ನಮಸ್ಕಾರ. ನಮ್ಮ ಕುಡ್ಲ ವಾಹಿನಿದ ಸಮಸ್ತ ವೀಕ್ಷಕರಿಗ್ಲ ಆಯ್ತು ಒಟ್ಟಿಗೆ ತುಳುನಾಡದ ಸಮಸ್ತ ಬಂಧುಲೆಗ್ಲ ಇನ್ನಿತ ಎಂಕ್ಲ ಪ್ರೈಮ್ ಟೈಮ್ ಕಾರ್ಯಕ್ರಮಕ್ಕೆ ಮೋಖ್ಯದ ಸ್ವಾಗತ ಮಂತಂದುಲ್ಲ. ದಸರಾ ಬತ್ತಂಡು ದಸರಾ ಆಂಡ್ ಆ ಖುಷಿ ಗೌಜಿ ಗಮ್ಮತ್ತದ ನಡುಟು ಒಂಜಾತ್ ನಮ ಪಿರ ಅವಲೋಕನ ಮಲ್ಪುನಂಚಿನ ಸಂದರ್ಭ ಅಂತ ಪನ್ಲಿ ದಬರಗ ದುಂಬುಡ್ದಿಂಚ ನಮ್ಮ ಒಂಜಿ ತುಳುವೆರ್ನ ಈ ಒಂಜಿ ಕೋರಿಕೆ ಈ ಒಂಜಿ ಬೇಡಿಕೆ ಈ ಒಂಜಿ ಪೊರಂಬಾಟ ಈ ಒಂಜಿ ವಿನಂತಿ ಮಸ್ತ್ ವರ್ಷದಿಂಚೊಂಡು ಅಡ ನೆಕ್ ಇಡೆ ಮುಟ್ಟಲ ಸರಿಯಾದ ಕೋಡಿ ಎತ್ತಿದಜಿ ಸರಿಯಾದ ನೆಕ್ ಒಂಜಿ ತೀರ್ಪು ಪನ್ಪನ ರಿಸಲ್ಟ್ ಪನ್ಪನ ನಮಕ್ ತಿಕ್ಕದಜಿ ಪನ್ಪನಂಚಿನ ಬಾರಿ ಮಲ್ಲ ಮಟ್ಟದ ಬೇಜಾರ್ ಆ ಬೇಜಾರ್ಡ್ ಪ್ರತಿಯೊರಿಯ ತುಳುವೆರ್ನ ಸ್ವಾಭಿಮಾನಗ ಬೋಡಾದ ಮಲ್ಪುನಂಚಿನ ಪೊರಂಬಾಟ ಆ ಪೊರಂಬಾಟದ ಬಗ್ಗೆ ನೀ ಪಾತ್ರರೊಂದುಲ್ಲ ದಯಪನಗ ಪಾತ್ರೊಡೆ ಆಪುನಂಚಿನ ಪರಿಸ್ಥಿತಿ ನಮ್ಮ ಉಲ್ಲಾ ಪನ್ಪುನಂಚಿನ ಅವೇ ಸತ್ಯದ ವಿಚಾರ. ದಯಪನಗ ಪ್ರತಿ ಬಾರಿ ನಮಗೇನೊಂದು ಪುನಃ ವಿಚಾರ ನಮ್ಮ ಅಪ್ಪ ಭಾಷೆ ನಮ್ಮ ತುಳು ಭಾಷೆಗೆ ಏಪ ಅಧಿಕೃತವಾದ ಸ್ಥಾನಮಾನ ತಿಕ್ಕೊಂಡು ರಾಜ್ಯದ ಸ್ಥಾನಮಾನ ತಿಕ್ಕುನಂಚಿನ ಭಾಷೆ ಏಪ ಆಪುಂಡು ಪನ್ಪುನಂಚಿನ ಪಾತ್ರ ಒಂಜಾಂಡ ಎನ್ಮನೆ ಪರಿಚಯದಾಗಿ ಏಪ ನಮ್ಮ ತುಳು ಭಾಷೆ ಅಪ್ಪ ಭಾಷೆ ಸೇರುಂಡು ಪನ್ಪುನಂಚಿನ ಮಲ್ಲ ಪ್ರಶ್ನೆ ಆ ಪ್ರಶ್ನೆ ನಲ್ಲರಾತ ಪ್ರಶ್ನೆ ಆದೇ ಹೊರಿದುಂಡು ಕೆಲವೊಂದು ದಾಯಿ ನಿತ ಪ್ರೈಮ್ ಟೈಮ್ ಕಾರ್ಯಕ್ರಮ ಪಿರ ತುಳು ಭಾಷೆದ ಬಗ್ಗೆ ಪಾತ್ರೊಂದುಲ್ಲಾರ ಪಿರ ಅಧಿಕೃತ ರಾಜ್ಯ ಭಾಷೆದ ಸ್ಥಾನಮಾನದ ಬಗ್ಗೆ ಪಾತ್ರೊಂದುಲ್ಲಾರ ಅಥವಾ ಎನ್ಮನೆ ಪರಿಚಯದ ಬಗ್ಗೆ ದಾಯೇ ನನ್ನ ಪಾತ್ರೊಂದುಲ್ಲಾರ ಕೆಲವು ಜನ ಕಾದುಪ್ಪು ಅದನ್ನ ಮುರಣಿ ಮುಟ್ಟ ಪಾತ್ರೊಂದು ಇತ್ತ ಮಲ್ಲ ಮಟ್ಟದ ಸುದ್ದಿ ಮಲ್ದಿತ್ತು ನನ್ನೆಲ್ಲ ಎನ್ಮನೆ ಪರಿಚಯದಾಗ ಸೇರಿದ ಜಾ ಪನ್ಪುನಂಚಿನ ಪ್ರಶ್ನೆ ತುಳುವೆರಡ ಉಂಡು ಪಿರೋರ ಒತ್ತುದು ಪನ್ನೊಂದಿಲ್ಲ ಅಪಗ ಆಯ್ನಂಚಿನ ಹೋರಾಟ ಪ್ರತಿಭಟನೆ ಆದಿತ್ತು ಮಲ್ಲ ಮಟ್ಟದ ಇತ್ತು ನಮ್ಮ ತುಳುನಾಡದ ಜವನಿಯರು ಸೇರಿದ ಪ್ರಾಮಾಣಿಕವಾದ ಹೋರಾಟ ಮಲ್ದಿತ್ತೇರು ಅಂಚನೆ ಓಲಾ ನಮ್ಮ ತುಳು ಭಾಷೆಗೆ ಸ್ಥಾನಮಾನ ತಿಕ್ಕೊಂಡು ಪನ್ಪುನಂಚಿನ ಎಲ್ಲಿಯ ಆಸೆ ಆ ಸಂದರ್ಭದ ಬೈದಿತ್ತು ಅಂಡ ಆ ಆಸೆ ಅದೇ ಇಡೆಮುಟಲ ಒರಿದಿನ ಪನ್ಪುನಂಚಿನ ವಿಪರ್ಯಾಸದ ಸಂಗತಿ ದಯಪನಗ ನಮ್ಮ ತುಳು ಭಾಷೆಗೆ ಇಡೆಮುಟಲ ಅಧಿಕೃತ ರಾಜ್ಯದ ಸ್ಥಾನಮಾನ ತಿಕ್ಕದಿಜಿ ಆಯ್ತು ಒಟ್ಟಿಗೆ ಎನ್ಮನೆ ಪರಿಚಯದಾಗ ಸೇರಿನಂಚಿನ ನಮ್ಮ ಆಸೆ ಕನಸಾದೇ ಒರಿದಿನ ಪನ್ಪುನಂಚಿನ ಬೇಜರದ ಸಂಗತಿದ ಒಟ್ಟಿಗೆ ಇನ್ನಿತ ಕಾರ್ಯಕ್ರಮ ಶುರು ಮಾಡ್ತಂದಿಲ್ಲ. ಇನ್ನಿತ ಕಾರ್ಯಕ್ರಮ ತುಳುತ ಪೊರಂಬಾಟ. ಈ ತುಳುತ ಪೊರಂಬಾಟ ನಮ್ಮ ತುಳುವೆರ್ನ ಸ್ವಾಭಿಮಾನದ ಸಂಕೇತ ಐಕ್ಯಬೋರ್ಡದ ಇನ್ನಿತ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಯಾನ್ ನಿತಿನ್ ಸಾಲ್ಯ. ಎಲ್ಲೇ ಮೀರಿದಂತಹ ದಾಯಿ ನಮ್ಮ ಅಪ್ಪೆ ಭಾಷೆ ತುಳು ಭಾಷೆಗೆ ಸ್ಥಾನಮಾನ ತಿಕ್ಕುಜಿ ಪನ್ಪುನಂಚಿನ ಪ್ರಶ್ನೆ ದಯಪನಗ ರಡ್ಡರೆ ಸಾರ ಇತಿಹಾಸ ಉಪ್ಪುನಂಚಿನ ವರ್ಷ ಇತಿಹಾಸ ಉಪ್ಪುನಂಚಿನ ನಮ್ಮ ತುಳು ಭಾಷೆ ರಡ್ಡು ಕೋಟಿಗಳ ಅಧಿಕ ಜನ ಈ ನಮ್ಮ ತುಳು ಭಾಷೆನ ಪಾತೆರ್ನ ಕುಳ್ಳೇರು ಆಂಡ್ಲ ದಾಯನೆಕ್ ಅಧಿಕೃತ ಸ್ಥಾನಮಾನ ತಿಕ್ಕುಜಿ ಪನ್ನಗ ಗೊತ್ತುಪುನಂಚಿನ ವಿಚಾರ ನಮ್ಮ ರಾಜಕೀಯ ಹಿತಾಸಕ್ತಿದಾದೊಂಡು ರಾಜಕೀಯ ಇಚ್ಛಾಶಕ್ತಿದಾದೊಂಡು ರಾಜಕಾರಣಿನಕಲ್ನ ಐಟ ಆಯ್ನಂಚಿನ ಕೆಲವು ಲೋಪದೋಷ ಐತ ಒಟ್ಟಿಗೆ ನಮ್ಮ ಕುಲ್ಲ ಮಲ್ದಿನಂಚಿನ ಕೆಲವು ಲೋಪದೋಷಲ ಕಾರಣವಾದುಂಡು ಆಂಡ ನಮ್ಮ ತುಳುನಾಡದ ಜವನ್ಯರು ಮಾತ್ರ ಈ ಒಂಜಿ ವಿಚಾರಡ್ ಪ್ರತಿ ಬಾರಿ ದುಮ್ಮು ಬತ್ತದ ಬೇಲೆ ಮಂತಂದುಲ್ಲೇರು ನಮ್ಮ ಅಪ್ಪೆ ಭಾಷೆಗೆ ಸ್ಥಾನಮಾನ ತಿಕ್ಕೊಡಪಂತ ಈ ವಿಚಾರಡು ತುಳುತ ಪೊರಂಬಾಟ ಬರಿಮಲ್ಲ ಮಟ್ಟದ ಒಂಜಿ ಪ್ರತಿಭಟನಾ ಸಭೆ ನಮಕಾಯ್ನಂಚಿನ ಅನ್ಯಾಯದ ವಿರುದ್ಧ ಪಾತಿರ್ನಂಚಿನ ಒಂಜಿ ಸಭೆ ನಡಪೆರ ಉಂಡು ಒಂದುವೇ ಸೋಮವಾರ ಐಕ್ಯಬೋರ್ಡದಿನಿತ ವಿಶೇಷ ಕಾರ್ಯಕ್ರಮ ಆ ಒಂಜಿ ಕಾರ್ಯಕ್ರಮ ಮಲ್ಪುನಕುಲು ನಮ್ಮ ಅಪ್ಪೆ ಭಾಷೆ ಪೊರಂಬಾಟ ತುಳುವೇರು ಸಂಘಟನೆ ಐತೊಟ್ಟಿಗೆ ಮಾತಾ ಸಂಘಟನೆದಕುಲು ಮಾತೆರ್ಲ ಒಟ್ಟು ಸೇರಿಯರುಳ್ಳೇರು ಸೋಮವಾರದಾನಿ ಅಕಲ ಉದ್ದೇಶದಾದ ದಾಯಿಗ ಬೋರ್ಡಾದ ಈ ಒಂಜಿ ಪೊರಂಬಾಟ ಮಂತದುಲ್ಲ ನೆತ್ತ ಬಗ್ಗೆ ಸಂಕ್ಷಿಪ್ತವಾಯಿನ ಚಿತ್ರಣ ಬರೋದುಂಡು ದಯಪನಗಿಂದ ಹೊರ ನಮತ್ತು ಓಡಾಪುಂಡು ದಯಪನಗ ಪ್ರತಿ ಬಾರಿಕೆ ಏನೊಂದಿಲ್ಲ ತುಳು ಭಾಷೆಗೆ ಸ್ಥಾನಮಾನ ಬೋರ್ಡು ಬಂದು ಪ್ರತಿ ರಾಜಕಾರಣಿ ವೇದಿಕೆದ ಮಿತ್ತು ಬರ್ಪೇರು ಈ ಸಲ ತುಳು ಭಾಷೆಗೆ ಸ್ಥಾನಮಾನ ಕೊರ್ಪ ಈ ಸಲ ಎನ್ಮನೆ ಪರಿಚಯದಾಗ ಸೇರ್ಪಾವ ಈ ಸಲ ನಮ್ಮ ಎನ್ನಿನ ನಿಕಲ ಪಾತ್ರ ನಮ್ಮ ಈಡೇರಿಸುವ ಅಂಡ ಓಲ ಆ ಒಂದಿಜ್ಜಿ ನೆತ್ತ ಮೂಲ ಕಾರಣದಾದ ಉಂಡು ನೆತ್ತ ಬಗ್ಗೆ ಕಂಪ್ಲೀಟ್ ಡೀಟೇಲ್ಸ್ ಬರೋದುಂಡು ಹೊರತು ಒಂದು ರೆಡ್ಡು ಕೋಟಿಡ್ದಲ ಹೆಚ್ಚಿನ ಜನಸಂಖ್ಯೆ ಒಪ್ಪುನ ತುಳು ಭಾಷೆಗೂ ಸಂವಿಧಾನದ ಆರ್ಟಿಕಲ್ 347 ಪ್ರಕಾರ ಅಧಿಕೃತ ಸ್ಥಾನಮಾನ ಕರ್ನಾಟಕ ಸರ್ಕಾರ ದಾನೆ ಕೊರೊಂದಿಜ್ಜೆ ಅವೇ ಬೇತೆ ರಾಜ್ಯಡು ಒಂಜೇರ್ದು ಜಾಸ್ತಿ ಬಾಸಿಲು ಅಧಿಕೃತ ಆತಂಡು ಕರ್ನಾಟಕಡು ದಾನೆ ಸಾಧ್ಯ ಇಜ್ಜೆ ಇತ್ತ ಕರ್ನಾಟಕ ರಾಜ್ಯಡು ಕನ್ನಡನೇ ಸಾರ್ವಭೌಮಾಪನೊಂದುಲ್ಲೇರು ಅಂಚಾಂಡ ತುಳು ಭಾಷೆಗೂ ದಾಲ ಮಾನಾದಿಗೆ ಇಜ್ಜ ಕನ್ನಡ ಕಡ್ಡಾಯ ವಿಧೇಯಕ ಮಂಡನೆ ಮಲ್ದೆರು ನೆತ್ತ ನಿರ್ಧಾರಡು ದುಂಬುಪೋಂಡ ತುಳುನಾಡು ತುಳು ಭಾಷೆನು ಕೆರ್ಪಿನ ಬೇಲೆನ ತುಳುನಾಡು ಕೆಲವು ಶಾಸಕರು ಕಾರ್ಯಕ್ರಮಲಿಡು ತುಳುಟೆ ಭಾಷಣನು ಮಲ್ಪುವೆರು ಪರ್ಬಾಪಂದು ಬನ್ನಕ ನಮ್ಮ ಮುಖ್ಯಮಂತ್ರಿ ನಕಲು ತುಳುನಾಡದ ಸಂಸದರು ಶಾಸಕರು ಮಾತ
ತುಳುಟೆ ಟ್ವೀಟ್ ಪೋಸ್ಟರ್ ಮಾತಾ ಮಲ್ಪುವೆರು. ಅಂಚನೆ ನನ್ನ ಕನ್ನಡ ಕಡ್ಡಾಯ ವಿಧೇಯಕದ ಪ್ರಕಾರ ತುಳುತ ಈ ಮಾತ ವಿಷಯಲು ಮದಕ್ಕೆ ಪೋಪುಂಡ 2010 ಇಸವಿಡು ಉಜಿರೆಡು ನಡತಿನ ವಿಶ್ವ ತುಳು ಸಮ್ಮೇಳನಡು ಆನಿದ ಮುಖ್ಯಮಂತ್ರಿಲು ಆಯಿನ ಸನ್ಮಾನ್ಯ ಯಡಿಯೂರಪ್ಪರು ತುಳುನು ಕರ್ನಾಟಕಡು ಅಧಿಕೃತ ಮಲ್ಪುವೆ ಪಂದಿತ್ತೆರು. ಆಯ್ದು ಬೊಕ್ಕ ನಮ್ಮ ಸಂಸದರು ಶಾಸಕರ್ಲ ವರ್ಷ ಬೆಲ್ಲ ನಕ್ಕ ಒಂದೇ ಉಲ್ಲೆರು. ಒಂದು ಮಾತಾ ಸುಳ್ಳ. ಮಾನ್ಯ ಅರವಿಂದ್ ಲಿಂಬಾವಳಿ ಕನ್ನಡ ಸಂಸ್ಕೃತಿ ಇಲಾಖೆ ಸಚಿವರಾದುಪ್ಪುನ ಪೊರ್ತುಗು ತುಳು ಯುನಿಕೋಡ್ ಮಲ್ಪೆರೆ ಇತ್ತೆ ಸರ್ಕಾರಡು ಪಣವಿಜ್ಜಿ ತುಳು ಯುನಿಕೋಡ್ ಬೇಲೆ ಬೇಗೊಡೆ ಸುರು ಆಪುಂಡು ಪಂಡಿರು. ಐದು ಬೊಕ್ಕ ಸಚಿವ ಸಂಪುಟ ಬದಲಿ ಆಯಿ ಬೊಕ್ಕ ಆ ವಿಷಯನು ದಾಯಿಗ್ ನೀರಡು ಬುಡಿಯರು. ತುಳು ಸಿನಿಮಾ ರಂಗುಡು ಸಿನಿಮಾಲಿಗ್ ಬೋರ್ಡಾಯಿನ ಲೈಸೆನ್ಸ್ ಆತಂಡು. ಐಕ್ ಆವುಡೈನ ಒವ್ವೆ ಅಪ್ರೂವಲ್ಗ್ ಸಂಬಂಧಪಟ್ಟಿನ ಬೇಲೆಗ್ ಬೆಂಗಳೂರಿಗೆ ಪೋವಡು. ಅಂಚನೆ ಅಲ್ಪ ಕನ್ನಡ ಸಿನಿಮಾಲಿಗ್ ಕಟ್ಟುನಾತೆ ಪಣವನು ನಮ್ಮ ಕಮ್ಮಿ ಬಜೆಟ್ದ ತುಳು ಸಿನಿಮಾದಕ್ಕಲು ಕಟ್ಟುಡು. ಅವೇ ತುಳು ಸಿನಿಮಾಲೆಗ್ ಕನ್ನಡ ಸಿನಿಮಾಲೆಗ್ ತಿಕ್ಕುನ ಒವ್ವೇ ಸರ್ಕಾರದ ಸೌಲಭ್ಯಲು ದಾಯಿಗಿಜ್ಜಿ 2000 ಇರುವ ಫೆಬ್ರವರಿಡ್ ಅಪಗ ಕನ್ನಡ ಸಂಸ್ಕೃತಿ ಇಲಾಖೆದ ಸಚಿವರಾದುಪ್ಪುನ ಸಿಟಿ ರವಿ ಮೇರೆಗ್ ನಮ್ಮ ತುಳುನಾಡಿದ ಶಾಸಕರ್ನಕಲು ತುಳು ಭಾಷೆದ ಮಾನದಿಗಿದ ಬಗೆಟ್ ಮನವಿ ಕೊಡ್ತಿತ್ತೇರು. ಐತ ವಿಚಾರ ದಾದಾಂಡು ಸಾಮಾನ್ಯ ತುಳುವೆರ್ನ ಭಿನ್ನಪ್ಪು ಬುಡ್ಲೆ ಶಾಸಕರ್ನಕಲ್ನ ಮನವಿಲ್ಲ ನೀರಗು ಬುಡಿಯರ 2022 ನಮ್ಮ ದೇಶದ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಯರು ಪಂತೆರು ನಮ್ಮ ಅಪ್ಪೆ ಬಾಸಿನು ಪಾತಿರುಡು ಅಪ್ಪೆ ಬಾಸಿನು ಒರಿಪಾವುಡು ಪಂದ್. ಈ ನಮ್ಮ ಕರ್ನಾಟಕ ಸರ್ಕಾರ ಪ್ರಧಾನಮಂತ್ರಿಲೆನ ಪಾತಿರುಗ್ಲ ಬೆಲೆ ಕೊರ್ಪುಚ ಖಾಲಿ ಕನ್ನಡ ಪಾತಿರುನ ಪ್ರದೇಶಡು ಮಾತ್ರ ಸರ್ಕಾರದ ತೆರಿಗೆ ಬರ್ಪಿನ ತುಳುನಾಡುಡು ತೆರಿಗೆ ಕಟ್ಟುಚೆರ ಬಾಸಿದ ವಿಷಯಡು ಬನ್ನಕ ದಾಯೆ ಈ ಸರ್ಕಾರದ ತರಭೇದ. ಕರ್ನಾಟಕ ರಾಜ್ಯಡು ತುಳುನಾಡದ ಕುಡ್ಲ ಬೊಕ್ಕ ಒಡಿಪು ಜಿಲ್ಲೆಡು 2 ಸಂಸದರು 14 ಶಾಸಕರು ಇತ್ತುಂಡಲ ಒರಿಲ ತುಳು ಬಾಸಿದ ಬುಲೆಚ್ಚಿಲುಗು ದುಂಬು ಪೋವಂದೆ ಕೇನಕ ತಾಂತ್ರಿಕ ದೋಷ ಪನೊಂದುಲ್ಲೆರು. ಕಡೆಕಾದು ಎಂಕುಲು ಇತ್ತೆ ತುಳು ರಾಜ್ಯಕ್ಕೇನೊಂದಿಜ್ಜ ತುಳು ಭಾಷೆ ಎಡ್ಮನೆ ಪರಿಚ್ಛೇದ ಬಗೆಟ್ ಕೇನೊಂದಿಜ್ಜ ಎಂಕುಲು ಕೇನುನ ಭಾರತದ ಸಂವಿಧಾನದ 347 ಆರ್ಟಿಕಲ್ದ ಪ್ರಕಾರ ಕರ್ನಾಟಕ ರಾಜ್ಯದ ಅಧಿಕೃತ ಭಾಷಾ ಸ್ಥಾನಮಾನದ ಮಾನಾದಿಗೆನ. ಒಂದು ಸಂಪೂರ್ಣವಾಯಿನಂಚಿನ ವಿಚಾರ ನೆತ್ತ ಒಟ್ಟಿಗೆ ಮುಕ್ಲಿಕೇನುದುಪ್ಪುನ ವಿಚಾರ ನಮ್ಮ ತುಳು ಭಾಷೆಗೆ ಅಧಿಕೃತವಾಯಿನಂಚಿನ ಸ್ಥಾನಮಾನ ಕೊರಡು ಪನ್ಪುನಂಚಿನ ಒಂಜಿ ಅಕಲ್ನ ಕೋರಿಕೆ ಅಕಲ್ನ ಬೇಡಿಕೆ ಐತ ಪಿರಾವುಡು ಪುನಂಚಿನ ಸಂಕ್ಷಿಪ್ತವಾಗಿರುವ ವಿಚಾರ ನಿಕಲ್ ತೂವೊಂದು ಬರ್ತಾರೆ. ದಾಯಗ್ ಇಡೇ ಮುಟ್ಟಲು ನಮ್ಮ ತುಳು ಭಾಷೆ ಅಪ್ಪೆ ಭಾಷೆ ಅಧಿಕೃತವಾದ ನಮ್ಮ ರಾಜ್ಯದ ಸ್ಥಾನಮಾನ ತಿಕ್ಕುನಂಚಿನ ಭಾಷೆ ಆತ್ ಜಿ ಪನ್ಪುನಂಚಿನ ಪ್ರಶ್ನೆ ಒಂಜ್ ಕಡೆ ಅನ್ನಾಗ ದಾಯಿ ನಮ್ಮ ಅಪ್ಪೆ ಭಾಷೆಗೆ ಇಡೇ ಮುಟ್ಟಲ ಸರಿಯಾದ ಸ್ಥಾನಮಾನ ತಿಕ್ಕಿಜಿ ದಾಯಪನಾಗ ಮುರುಣಿ ಕನ್ನಡ ಭಾಷೆದಾದ ಉಂಡು ಪನ ಕರ್ನಾಟಕದ ನಾಡಿನ ಭಾಷೆ ಈ ಭಾಷೆದಾದುಂಡು ಅಧಿಕೃತವಾದ ಕಡ್ಡಾಯ ಮಲ್ಪುನಂಚಿನ ವಿಚಾರ ಅನಾಗ ನನ್ನ ತುಳುತ ಕಥೆದಾದ ತುಳು ಭಾಷೆದ ಕಥೆದಾದ ಪನ್ಪುನಂಚಿನ ತುಳುವೆರ್ನ ಒಂಜಿ ಬರಿಮಲ್ಲ ಬೇಜರದ ಸಂಗತಿ ಆಯ್ತು. ಒಟ್ಟಿಗೆ ಈ ಜವನಿಯರ್ ದುಂಬುಡ್ದಿಂಚಲ ತುಳು ಭಾಷೆಗೆ ಸ್ಥಾನಮಾನ ತಿಕ್ಕೋಡು ಬಂದು ಪ್ರಾಮಾಣಿಕವಾದ ಕೆಲಸ ಅಂತಂದ್ರೆ ಈ ಸಲ ಸೋಮವಾರದಾನಿ ಒಂಜಿ ಪೊರಂಬಾಟನ ದಿವೊಂದೇರು ದಾದ ವಿಚಾರ ದಾದ ಕತೆ ಇಂಥ ಬಗ್ಗೆ ಮಾತ ಪಾತಿರೋಡು ಎಂಕಲೊಟ್ಟಿಗೆ ಇನ್ನಿತ ಕಾರ್ಯಕ್ರಮದ 2 ಜನ ಜವನಿರುಲೇರು ಅಕ್ಷಯ್ ಪೇಜ್ ಅವರ ಅಂಚನೆ ಸುದರ್ಶನ್ ಸುರತ್ಕಲ್ ಅಪ್ಪೆ ಭಾಷೆ ಪೊರಂಬಾಟ ಕೂಟ ತುಳುನಾಡದ 2 ಜನ ಜವನಿರು ಮೋಕೆಡಿನಿತ ಕಾರ್ಯಕ್ರಮಕ್ಕೆ ನಾನು ಸ್ವಾಗತ ಮಾತಂದುಲ್ಲ 2 ಜನಕ್ಲ ದಾಯಪನಾಗ ನಮ್ಮ ತುಳುವೇರು ಸಂದರ್ಭ ಇತ್ತ ಸಂದರ್ಭ ಜಪ್ಪುನ್ ಜಾಸ್ತಿಯಿಂದ ಆತನ್ ದಾಯಪನಾಗ ಪ್ರತಿ ಸಲ ಕೇನೊಂದುಪ್ಪ ನಮ್ಮ ತುಳು ಭಾಷೆಗೆ ಒಂಜಿ ಸ್ಥಾನಮಾನ ತಿಕ್ಕೋಡು ಒರ ಕೂಗು ಮಲ್ಲ ಮಟ್ಟಡು ಲಕ್ಕದುಂತುಂಡು ಆಂಡ್ ಎಂಕ್ಲೆಗಿತ್ತ ತಿಕ್ಕೊಂಡು ಪನ್ಪಂಚಿನ ಪರಿಸ್ಥಿತಿ ಡುಪ್ಪುಂಡು ಆಂಡ ಹಿಡಿದು ಬೊಕ್ಕ ಓಟೆ ಪೋಪುಂಡು ದಾದ ಆಪುಂಡು ಇಜ್ಜಿ ನಮ್ಮ ತುಳು ಭಾಷೆಗೆ ಸ್ಥಾನಮಾನ ಪನ್ಪಂಚಿ ಇತ್ತೆ ಲಕ ಮರಿಚಿಕೆ ಅದು ಬಹುಶಃ ಇತ್ತೆ ಕೆಲವು ಜನ ಟಿವಿ ತೂನಾಗ ನನ್ನ ತುಳು ಭಾಷೆಗೆ ಮರ್ಯಾದೆ ತಿಕ್ಕಿದ್ಜ ಇನ್ನೇನು ಪಾತ್ರ ನಕ್ಕಲ್ಲ ಉಲ್ಲೇರ್ ದಾದ ಬನ್ಪರ ಸುದರ್ಶನ ನೇರವಾದ ಈ ವಿಚಾರಕ್ಕೆ ಬರ್ಪ ದಾದ ಬನ್ಪರ ದಾನೆ ಕತೆ ದಾಯಿಗಿಂಚ ಒಂದುಂಡು ಫಸ್ಟ್ ರಿಕ್ಷನ್ ಒಂದು ಇತ್ತೆ ಎಂಚಾತನ್ ಪಂಡ ತುಳು ಭಾಷೆ ಒಂಜಿ ನಮ್ಮ ಮಾತೇರನಲ್ಲ ಅಪ್ಪ ಭಾಷೆ ಒಂಜಾತು ಜನಕ್ಕಲ್ಲ ಮನಸ್ಸುದಾದೊಂಡು ಪಂಡ ಒಂದಕ್ಕೆ ಬೇಲೆ ಮಲ್ತದು ಐಕ್ ಬೋಡು ರಾಜ್ಯದ ಅಧಿಕೃತ ಸ್ಥಾನಮಾನ ಬೋಡು ಐಕ್ ಬೋಡಾಯಿನಂಚಿನ ವ್ಯವಸ್ಥೆನ ಮಲ್ಪುನಂಚಿನ ಕೆಲಸನು ಎಂಕುಲೇ ಮಲ್ಪೋಡು ಬಾಕಿದಕ್ಕಲು ಅಕಲ್ನಾತಿಗೆ ಅಕಲ್ನ ಬೇಲೆ ಅಂತ ಉಂಡೆ ಯಾವ ಪನ್ಪುನಂಚಿನ ಮನಸ್ಸುಡು ಒಂಜಿ ಅಕಲ್ನ
ಒಂಜಿ ಮನಸ್ಸು ಒಂಜಿ ಅವು ಒಂಜಿ ರೀತಿ ಅಕಲ್ ನೋಡು ಉಂಡು ಅಂಚ ದಿನಾರ್ದ ಹತ್ರ ಇನಿ ತುಳುವೇರು ಮಾತೆರ್ಲ ಒಟ್ಟ ಬಂದನೆ ಇತ್ತೆ ನಮ್ಮ ತುಳುವ ನಾಡು ಎತೋ ವಿಚಾರಗಳಿಗೂ ವಿಚಾರಗಳು ಮಾತೆರ್ಲ ಒಟ್ಟಾಪೇರು ಇಟ್ ಒಟ್ಟಾಪುನೆಟ್ಟು ದಾಲ ಮಲ್ಲ ಸಂಗತಿ ಏಜ್ ಆಂಡ ಮೂಲದಾತನ ಬಂಡ ತುಳು ಭಾಷೆ ಒಂಜಿ ವರ್ಗಗ್ ಮಾತ್ರ ಬಂದಾತನು ಬಾಕಿದ ಒಂಜಿ ವರ್ಗಗ್ ಅವು ದಾಲ ಮಲ್ಲ ವಿಷಯ ಹತ್ತು ಬಂದಾತನು ಐಕ್ ಒಂಜಿ ರಡ್ಡು ಕಾರಣ ಉಪ್ಪು ಒಂಜಿನೇತ ತುಳು ಇದ ಮುಟ್ಟ ವೋಟ್ ಬ್ಯಾಂಕ್ ಆತಜಿ ರಾಜಕಾರಣ ಉಂದೆತ ಬಗೆಟ್ ಆತ ಅಸಡ್ಡ ತೂಪಾರ ಕಾರಣ ತುಳು ಭಾಷೆ ಒಂಜಿ ವೋಟ್ ಬ್ಯಾಂಕ್ ಆತು ತುಳುವೇರ್ನ ಕಲ್ನ ನಡುಟು ತುಳು ಭಾಷೆ ಅಕುಲು ಅವು ಇಲ್ಲಡ್ ಪಾತೆರ್ನ ಭಾಷೆ ಮಾತ್ರ ಯಾಪ ತುಳು ಭಾಷೆ ಒಂಜಿ ವೋಟ್ ಬ್ಯಾಂಕ್ ದ ಮುಖೇನ ಜನಕಲ್ನ ಜನಪ್ರತಿನಿಧಿಲೆಗ ಒಂಜಿ ವೋಟ್ ಬ್ಯಾಂಕ್ ಬಂದು ಆಪುಂಡು ಅಪಗ ತುಳು ಭಾಷೆಗೆ ಮಾನಾದಿಗೆ ಸುಲಭ ಆಪುಂಡು ಒಂದೇ ಕೊಂಚ ಕಾರಣ ಈ ಪಾತೆರ ಪನೆರ ಕಾರಣ ಒಂಜುಂಡು ಇತ್ತ ಎಂಚ ಕನ್ನಡ ವಿಧೇಯಕ ಮಲ್ತೇರು ನಮ್ಮ ಕರ್ನಾಟಕ ಸರ್ಕಾರ ಒಂದೆಟ್ಟು ದಾದ ಉಂಡು ಕನ್ನಡನೇ ಸಾರ್ವಭೌಮ ಪನ್ಪುನಂಚಿನ ಪಾತೆರನ್ನು ಕೊರಿಯರು ಐಕೊಂಜಿ ರೀಸನ್ ಉಂಡು ದಯಪಂಡ ಕನ್ನಡ ಒಂಜಿ ವೋಟ್ ಬ್ಯಾಂಕ್ ಐಗೋಸ್ಕರ ತುಳು ವೋಟ್ ಬ್ಯಾಂಕ್ ಆತ್ ಒಂದು ಈ ರೀತಿ ಬರ್ರ ಕಾರಣದಾದ ಪಂಡ ನಮ್ಮ ತುಳುವೇರ್ನಕಲ್ ನಮ್ಮ ಮಂಡೆಗೊಂಜಿ ದುಮ್ಮೂರ್ದಿಂಚಿ ಹಿರಿಯಕುಲು ಒಂಜಿ ಪಾತೆರ ಬಂತೇರು ತುಳುವೇರ್ನಕುಲು ತುಳುವೆ ಪೆಲಕೈದಲಕ ಮೆತ್ತನೆದಕುಲು ಬಂದು ಒಂದೇನ ನಮ್ಮ ಅಕುಲು ಸೀರಿಯಸ್ ಆದ್ಯತೆ ಒಂದೇರು ಒಂದು ಮೆತ್ತನೆ ಎಂಚ ನಮ್ಮ ಆಚಾರ ವಿಚಾರ ಸಂಸ್ಕೃತಿ ಮಾತದಾದುಂಡು ಅವು ಮಾತೆರೆಗಳ ಇಷ್ಟಾಪುನಂಚಿನ ವಿಚಾರ ಐಗೋಸ್ಕರ ತುಳುವ ಮನಸ್ಸು ತುಳುವೇರ್ನಕಲ ಮನಸ್ಸು ಒಂಜಿ ತುಳುವ ಪೆಲಕೈದಲಕ ಮೆತ್ತನೆ ಬಂದು ಬನ್ನುತ್ತೇವೆ ಒಂದು ಎಂಚಾತನ ಬಂಡ ಈ ತುಳುತ ಭಾಷೆದ ವಿಚಾರ ಬನ್ನಪಗ ಎಂಕಲೆಗೆ ದಾದಾಯರುಂಡು ಕನ್ನಡ ಇತ್ತು ನಾಂಡತ ದಾದಾಯರುಂಡು ಎಂಕಲೆ ಕನ್ನಡ ಉಂಡತ ಯಾವ ಪನ್ ಆಂಡ ತುಳು ಪಾತೇರಿ ಜಂದನೆ ತುಳು ಭಾಷೆಗೆ ಮಾನದಿಗೆ ತಿಕ್ಕಿಜ ಬಂದಂಡ ನನದುಂಬುಗ ಆಪುನಂಚಿನ ಒಂಜಿ ಮಲ್ಲ ಮಟ್ಟದ ತುಳುಕುಪ್ಪುನ ಅಪಾಯದಾದ ಬಂದು ಏರ್ಲ ಆಲೋಚನೆ ಮಲ್ತೊಂದಿಜ್ಜೇರು ಒಂಜಿ ಕಾರಣ ಕೊರ್ಪ ಇತ್ತ ಮಾತೆರ್ಲ ಪನ್ಪೇರು ಎಂಕಲ್ಲು ಇತ್ತ ಪೊರಂಬಾಟ ಮಲ್ಪುನ ಎಂಕಲೆ ಮಸ್ತ್ ಜನ ಬಂತೇರು ನಿಕಲೆ ದಾಯಗುಂದು ಮಾತ ಕನ್ನಡ ಉಂಡತ ನಮ್ಮ ಕನ್ನಡ ಕಲ್ತದ ಮಾತ ಮಲ್ತದ ಬಕ್ಕ ದಾದಾಯರುಂಡು ಇತ್ತ ಯಾನ್ ಅವೇ ಎಕ್ಸಾಂಪಲ್ ಕೊರ್ಪ ನಮ್ಮ ಕನ್ನಡ ಮಾತ ಕಲ್ತದ ಅಪಗ ಕಲ್ಪುನ ಅಪಗ ಶಾಲೆಡು ತುಳು ಪಾತೆರ್ನ ಫೈನ್ ಪಂದು ಕಟ್ಟೊಂದಿತ್ತ ಎತೋ ಜನ ಕಟ್ಟದಿನ ಪೆಟ್ಟು ತಿಂತಿನಲು ಉಂಡು ಒಂದೊಂಜಿ ಕಾರಣ ನನ್ನ ದುಮ್ಮುದ ಜೋಕುಲೆಗೆ ಆ ಭಂಗ ಬರ್ರ ಬಲ್ಲಿ ದಾಯಪಂಡ ಮಾತೃಭಾಷೆ ಪನ್ಪುನವು ನಮ್ಮ ಉಡಲ್ಡುಪ್ಪುನ ಭಾಷೆ ಅವೇನ ನಮ್ಮ ಪಾತೆರ ಏರ್ಲ ಕಟ್ಟುಪಾಡರ ಬಲ್ಲಿ ಇತ್ತ ಕುಡಂಜಿ ಪಾತೆರ ದಾದ ಪಂಡ ತುಳು ಭಾಷೆ ದೈವ ಭಾಷೆ ಪನ್ಪುನಲ್ಲ ಒಂಜಿ ಪಾತ್ರ ಉಂಡು ದಾಯ ಪಂಡ ದೈವದ ನುಡಿ ಕೊರ್ಪುನು ತುಳುಟು ಮಾತ್ರ ಬಕ ಓಲ್ಲ ಕೊರ್ಪುಸಿ ಕೆಲವರು ಪನ್ಪೇರು ಮೂಲ ಐಕದಾಲ ತೊಂದರೆಜ್ಜಿ ಮೂಲ ಆಪುಂಡು ಕನ್ನಡ ಪಾತ್ರನಲ್ಲ ಬಾಕಿದ ಕೊಟ್ಟು ದೈವ ತುಳು ಪಾತ್ರನ ತಂದು ಒಂಜಿ ಉದಾಹರಣೆ ಖಾಲಿ ಕುಂದಾಪುರ ಸೈಡ್ಗೆ ಹೊರಪೋದು ಬಲೆ ಕುಂದಾಪುರದ ಕುಲು ದುಂಬು ತುಳುವನೆಲ್ಲತ ಮೂಲದ ಕುಲು ಬಂದುಲ್ಲೇರು ದಯಪಂಡ ನಮ್ಮ ತುಳುವ ರಾಜ್ಯ ಬಂದು ಪುನಪಗ ರಾಜಧಾನಿ ಆದಿತ್ತೀನಿ ಬಾರ್ಕೂರು ಇತ್ತೆ ಅವಳು ತುಳುತ್ತ ಪರಿಸ್ಥಿತಿ ದಾದ ಉಂಡು ತುಳುವ ಸಂಸ್ಕೃತಿದ ಪರಿಸ್ಥಿತಿ ದಾದ ಉಂಡು ಬಂದು ಹೊರ ತೂದು ಬರೋಡು ಮಾತೆರ್ಲ ಅಪಗ ಆಲೋಚನೆ ಅಪುಂಡು ಎಸ್ ನಮ್ಮ ತುಳು ಭಾಷೆ ನಮ್ಮ ಒರಿ ಪೌಡು ಪಂಪನಂಚಿನ ಪ್ರಶ್ನೆ ಐತೊಟ್ಟಿಗೆ ಇರೋಂಜಿ ಪನ್ನ ಪಾತ್ರ ಕನ್ನಡ ಉಂಡು ದಾಯ ನಮಗೆ ಸಬ್ಸ್ಟಿಟ್ಯೂಷನ್ ಪಂಪನಂಚಿನ ಒಂಜಿ ಉಂಡು ಸೊ ಎಂಕ್ಲೆಗೆ ಯಾವ ಪಂಪನಂಚಿನ ಮನಸ್ಥಿತಿಲ ಉಂಡು ಬಂದು ಪನ್ಪಾರು ಎಸ್ ಒಂದು ಇತ್ತಿದ ಪರಿಸ್ಥಿತಿ ನೆತ್ತ ಬಗ್ಗೆ ಪಾತ್ರ ಉಂಡು ಅನ್ಕೇನು ಅಂಚಿನ ಐತೊಟ್ಟಿಗೆ ಅಕ್ಷಯ್ ಪೇಜರುಳ್ಳೇರು ಅವೇತೋ ಜನಕ್ ನಮ್ಮ ತುಳು ಲಿಪಿಯನ್ನು ಕಲ್ಪಾದ ಕೊರ್ತಿನಾರಲ್ಲ ಇರು ಬೊಕ್ಕ ತುಳುಟು ಕೆಲವು ಸಾಹಿತ್ಯ ನಮ್ಮ ತುಳು ಭಾಷೆಗೆ ಒಂಜಿ ಕೊಡುಗೆ ಕೊರ್ಪಿನ ಜವಾನಿ ಎಲ್ಲ ಅಂದ ದಾದ ಪನ್ಪರ್ ಅಕ್ಷಯ್ ಪೇಜವ್ರೆ ದಪ್ಪಣ ಪ್ರತಿ ಸಲ ಕೇನೊಂದಿಲ್ಲ ತುಳು ಭಾಷೆಗೆ ಒಂಜಿ ಸ್ಥಾನ ಮನ ತಿಕ್ಕೋಡು ಪಂಡದು ನಮ್ಮ ಪಡ್ಲಕ ರಡ್ಡರೆ ಸಾರ ವರ್ಷ ಇತಿಹಾಸ ಉಪ್ಪುನಂಚಿನ ತುಳು ಭಾಷೆ ಹಿಡಿದ ರಡ್ಡು ಕೋಟಿದ ಜಾಸ್ತಿ ಜನ ತುಳು ಭಾಷೆ ಪಾತೇರುವೇರು ಮಲಮಲ್ಲ ಸ್ಥಾನಮಾನ ಉಪ್ಪುನಕ್ಲೆ ತುಳುವೇರು ಪಣ್ಣಾಗ ಆಡ ತುಳು ಭಾಷೆಗೆ ಸ್ಥಾನಮಾನ ಇಡೇ ಮುಟ್ಟ ತಿಕ್ಕಿದೆಜಿ ಒಂಜಿ ರಾಜ್ಯಡ್ ಒಂಜಿ ಅತ್ತನ ರಡ್ಡು ಭಾಷೆಗೆ ಸ್ಥಾನಮಾನ ಕೊಡ್ತೀನಲ್ಲ ಉಂಡು ಆಂಡ ನಮ್ಮ ರಾಜ್ಯಡ ಆ ಒಂದಿಚ್ಚಿ ದಾದ ಪಂಪ ಅಕ್ಷೇಪೇಶ ಫಸ್ಟ್ ಎಕ್ಷನ್ ತುಳು ಭಾಷೆದ ಮಾನಾಜಿಗೆ ವಿಚಾರಡು ಆಯ್ತು ನಮ್ಮ ಮನವಿ ಮಲ್ಪುನವು ಸರ್ಕಾರಕ್ಕೆ ಇನಿಕೊಡದತ್ತು ಎತ್ತೋ ವರ್ಷದಿಂಚಿ ನಮ್ಮ ಹಿರಿಯಕುಲು ಐತ ಬಗೆಟ್ ಮನವಿ ಮಲ್ತೊಂದುಲ್ಲೇರು ನಮ್ಮ ಸರ್ಕಾರಕ್ಕೆ ನಮ್ಮ ಸಂಸದರಿಗೆ ಮಾತೆರೆಗ್ಲ ಐತ ಬಗೆಟ್ ವಿಚಾರ ತೆರಿಪೊಂದುಲ್ಲೇರು ಅಂಡ ಈ ಮಲ್ತಿನ ಮನವಿದ ದಾದ ಅಂಡ ಐತ ಪ್ರತಿಫಲ ಇದೋ ಮುಟ್ಟ ದಾಲ ತೆಗಿದುಜಿ ನಮಕ್ ಖಾಲಿ ಇನಿ ಮಲ್ಪ ಎಲ್ಲ ಮಲ್ಪೆ ಬಂದು ನಮ್ಮ ರಾಜಕಾರಣಿಯಕುಲು ಬೆಲ್ಲ ನಕ್ಕುನ ವಿಚಾರ ಪಾತಿರೊಂದುಲ್ಲರ ತಂದೆ ನಮ್ಮ ತುಳು ಭಾಷೆದ ವಿಚಾರಡು ದಾಲಕುಲು ಬೇಲ ಮಲ್ತೊಂದಿಜ್ಜೇರು ಇತ್ತೆ ಕನ್ನಡ ಕಡ್ಡಾಯ ಪನ್ಪಿನ ಒಂಜಿ ವಿಧೇಯಕನ್ ಮಂಡನ ಮಲ್ದೇರು ನಮ್ಮ ಸಂಸ್ಕೃತಿ ಸಚಿವೇರು ಆರು ಉರಿ ತುಳುವೇರಾದ್ ಕನ್ನಡ ಭಾಷೆನು ಕಡ್ಡಾಯ ಮಲ್ಪಡು ಪಂಪಿನ ಒಂಜಿ ವಿಚಾರ ಮಂಡನೆ ಆತುಂಡು ನೆತ್ತ ವಿಚಾರ ಬಂದಾಗ ನಮ್ಮ ತುಳು ಭಾಷೆದ ವಿಚಾರದಾದ ನಮ್ಮ ತುಳುನಾಡು ಕನ್ನಡ ಭಾಷೆ ಕಡ್ಡಾಯ ಆಂಡ ತುಳು ಭಾಷೆ ನನ್ನ ದುಂಬು ನಮ್ಮ ಸ್ವಲ್ಪ ಸಾರ್ವಜನಿಕ ಪ್ರದೇಶಡು ಪಾತೇರ್ನಂಚಿನ ಒಂಜಿ ನಮಕ್ ಹಕ್ಕುಂಡ ನೆತ್ತ ಬಗೆಟ್ ನಮ್ಮ ಈ ಪೊರಂಬಾಟದಿ ಒಂದುಲ್ಲ ಸೋಮವಾರ ಕರೆಕ್ಟ್ ಅಕ್ಷಯ್ ಪೇಜ್ ಅವ್ರಲ್ಲೇ ಬರ್ಪೆ ಆಯ್ತೊಟ್ಟಿಗೆ ಸುದರ್ಶನ ಡಕ್ಕೆ ನೋಡು ಅವೇತೋ ಜನಕ್ಕೆ ಈ ವಿಚಾರ ಗೊತ್ತುಜಿ ನಮ್ಮ ಸರ್ಕಾರ ರಾಜ್ಯ ಸರ್ಕಾರ
ಮುರಣಿ ಕನ್ನಡ ವಿಧೇಯಕ ಜಾರಿಗೆ ಮಲ್ದನ್ ಮಂಡನೆ ಮಲ್ದನ್ ಜಾರಿಗೆ ಬೈದನ್ ಈ ಒಂಜಿ ವಿಚಾರ ತುಳುವೇರೆಗ್ ಏತ್ ಎಫೆಕ್ಟ್ ಆಪುಂಡು ಏತ್ ಎಫೆಕ್ಟ್ ಆವು ಬಂದ ಒಂಜಿ ಜ್ಞಾನಲ ಬಹುಶಃ ಇತ್ತ ಮುಟ ಇಜ್ಜಿ ತುಳುವೇರೆಗ್ ಏನ ಪ್ರಕಾರ ಅಂದ ಆವಡ್ ದಾದಾಯರು ಉಂಡು ಪಂಚನಕಲು ಉಳ್ಳೇರು ಐಕೆ ಬೋಡಾದ ಯಾನ ಇರಡ ಕೇನುಡು ಹೌ ಏತೊಂದು ಡೇಂಜರ್ ಆಪುಂಡು ಅಥವಾ ಏತೊಂದು ಪರಿಣಾಮ ಬರುಡು ತುಳು ಭಾಷೆಗೆ ಅಂದ್ರೆ ಬಿಫೋರ್ ದಟ್ ಯಾನೊಂಜಿ ಕಾಲ್ ಬರೋದು ಜನಕ್ಲೆನ ಒಂಜಿ ಅಭಿಪ್ರಾಯ ಎಲ್ಲ ಈ ವಿಚಾರ ಸಂಗ್ರಹ ಮಾಡ್ಕೊಡ್ದು ಅಪ್ರಾಗ ಒಂದು ಎಂಕುಲ್ ಪಾತಿರ್ನ ಅಥವಾ ಎಂಕಲ ವಿಚಾರ ಆತ ನಿಕ್ಲೆಗ್ ಮಾತಾರೆಗ್ಲ ನಮ್ಮ ಸ್ವಾಭಿಮಾನಿ ತುಳುವೇರೆಗೆ ಸಂಬಂಧಪಟ್ಟ ವಿಚಾರ ನಿಖಲ ಅಭಿಪ್ರಾಯ ನಿಖಲ ಅಭಿವ್ಯಕ್ತಿ ಸ್ವಾತಂತ್ರ್ಯ ಪ್ರಮುಖವಾದ ಬೋರ್ಡ್ ನಂಚಿನ ವಿಚಾರ ಸುರತ ಕಾಲ್ ಉಳ್ಳೇರು. ಹಲೋ ಸರ್ ನಮಸ್ತೆ. ಸರ್ ನಮಸ್ತೆ. ಹಲೋ ಸರ್ ನಮಸ್ತೆ. ನಮಸ್ಕಾರ. ನಮಸ್ತೆ ನಮಸ್ತೆ ಸರ್ ಗಂಗಾಧರ್ ಪೂಜಾರ್ಲು ಮುಂಜಿಂದ ಪಾತ್ರಲಿ ಸರ್ ನಮ್ಮ ಕೆಲವು ಕ್ವಶನ್ ಉಂಟು ತುಳುತೆಗಿತ್ತ ತುಳುಳು ದೆತ್ತಿನಿ ತುಳುವೇರಿ ಸುರ್ಕಾದ ಬಂದ್ಪಂಡ ತುಳುಳು ದೆತ್ತಿನಿ ತುಳುವೇರಿ ದಾರಿಗೆ ಪಂಡ ಒಂಜಿ ತುಳು ಪಾತ್ರನ ಆಯ್ಬೋದು ಇಂಗ್ಲಿಷ್ ವಾಚರ್ನಿ ತುಳುನಾಡಿದ ಇಂಗ್ಲಿಷ್ ಕನ್ನಡ ಅದೇನು ವಾಚರ್ನಿ ತುಳು ಆಯ್ತು ನಾಳೆ ಮಗುರ್ನಿ ಅವೇ ಮರ್ಯಾದಕ್ಕಳು ದಾಳ వచ్చింದ అక్కడ భాషనే వచ్చినప్పుడు అక్కడ చంద్రలోకి పోండాల పాలనకు పోండాల మూడిస్తున్నా ఓలా అర్థం పడత వస్తుండాల మాట్లాడినప్పుడు అవే అక్కడ అవి భాష ఉండు అక్కడికి అభిమానం ఉంది అక్కడికి ತುಳುವೇರಿಗೆ ಅಭಿಮಾನ ಜಿಂಗ ಜನಕ್ಕೆ ಒಂತ ಜನಕ್ಕೂ ತಮ್ಮಕುಲ್ಲಕ ಬೇಜಾವರ ಆರ್ಪುರೊಳ್ಳೆಡು ಅಂಚಿನ ಕೆಲವು ಜನಕ್ಕಲೆ ಮಾತ್ರ ಬೊಕ್ಕೊಂಜಿ ತುಳು ಅಭಿವೃದ್ಧಿ ಅವರುಂಡ ತುಳು ರಾಜಕೀಯಗಳ ಮುಟ್ಟೊಂಡ ಒಂದು ರಾಜಕೀಯ ಅವರು ತುಳು ರಾಜಕೀಯ ಪಂಡದಲಕ ಅವರು ಕನ್ನಡ ಸಾಹಿತ್ಯ ಹೆಂಚಂದು ಕನ್ನಡದ ಕೂಡ ಹೆಂಚ ಪ್ರತಿಭಟನೆ ಮಾಡ್ತೀರಿ ಅಂಚೆನೆ ಮಕ್ಕಳು ಬೆಚ್ಚ ಬಿಟ್ಟೊಂಡು ಇಚ್ಚಿನ ಈತು ವರ್ಷೋಡು ಈ ಕನ್ನಡ ಕುಳ್ಳೇರಿ ಸ್ವತಂತ್ರ ಸಿಗ್ನೇರ್ ರೊಕ್ಕ ಎತ್ತ ಬಗ್ಗೆ ಒಂಜಿ ಚಿಂತನೆ ಮಾಡ್ಬೇಡ ಎಂಕರು ತುಳುವೇರಿ ಹಿಡಿದು ಬೈತೀನಿ ಈತು ಸೀತು ಆನೆ ದಿನಿ ಮುಟ್ಟಾರ ಎತ್ತ ಬಗ್ಗೆ ಒಂದು ಚೂರನ್ನ ಚಿಂತನೆ ಆಗ್ಬೇಡ ಕಾಳು ಬಂತೇಳಿ ತುಳು ಸೇರ್ಸವ ಲಿಪಿಕ್ ಸೇರ್ಸವ ನೇನೇ ಮಂಚಿನತ್ತ ಅಂದೆ ಭರವಸೆನೆ ಗೊತ್ತಿನತ್ತಾನೆ ಬಂದ ತುಳುವಿನ ಸೀಕ್ರೆಟ್ ಅಕಲೇ ಗೊತ್ತುಂಡು ತುಳುವಿನ ಖಾಲಿ ನೆಕ್ ಮಾತ್ರ ಎಪ್ಪುನಿ ಬೇತ ನೆತ್ತಕ್ಕೆ ಬರ್ಪು ಜನ ರಾಜಕೀಯ ಎಂಟ್ರಿ ಅಂಡಿ ಅಪಗ ತುಳುವನ್ನು ಒಂದು ಗೊತ್ತುಂಡು రాజకీయ బిల్కూల్ వెచ్చ పుట్టుజి అప్పుడు సులువే అండల అప్పుడు అక్కడ రాజకీయ కూడా అప్పుడు పొలిపోయి ಗಂಗಾಧರ್ ಪೂಜಾರ್ಲೆ ಅಂಚನ ನೆಕ್ಕೊಂಜಿ ಸರಿಯಾಗಿ ನೆಂಚಿನ ಒಂಜಿ ವಿಚಾರ ಆತ ನ್ಯಾಯ ಏಪತಿಕ್ಕುಡು ಬಂದಾಗ ತುಳು ಭಾಷೆ ರಾಜಕೀಯವಾದ ಆವಡು ಪನ್ಪುಣ ಇದು ರಾಜಕೀಯ ಅವಳ ಆಪುಡು ಪನ್ಪುಣ ವಿಚಾರ ಆತೆ ತುಳುವೇರೆ ಒಂಜಿ ರಾಜಕೀಯ ಮಾಡ್ಬೋದು ಅಪಾಕ ಬೆಚ್ಚ ಹುಟ್ಟುದು ಆ ಪಕ್ಷ ಆ ಪಕ್ಷ ಈ ಪಕ್ಷ ಹೊಂಟಿದ್ದಾರೆ ಆ ಪಕ್ಷದ ತುಳುವೇರು ವ್ಯಕ್ತಿಗೆ ಅವಳು ಬೆಚ್ಚ ಹುಟ್ಟುದು ಆ ತುಳುವೇರು ನಕ್ಕು ಬೇರೆ ಇತ್ತಲೇ ಬೆಚ್ಚ ಹುಟ್ಟುದು ಸರ್ ಗಂಗಾಧರ್ ಪೂಜಾರಿ ಸೊಲ್ಮೇಲು ಇಸ್ ಇಟ್ ಪಾಸಿಬಲ್ ಪಂಪಿನ ಪ್ರಶ್ನೆ ಕೇನುಡು ಒಂದು ಕೇನ್ವೇರು ಇಸ್ ಇಟ್ ಪಾಸಿಬಲ್ ಪಂಪಿನ ಪ್ರಶ್ನೆ ಬಿಫೋರ್ ದಟ್ ಯಾನ ಎಕಡೆ ಪಾತ್ರ ಹೊಂದಿತ್ತೆ ಕನ್ನಡ ವಿಧೇಯಕ ಜಾರಿ ಆಗ್ತದೆ ಇಂದು ಏತ್ ಎಫೆಕ್ಟ್ ಆಪುಂಡು ತುಳು ಭಾಷೆಗೆ ಜನಕ್ಕೆ ಗೊಂಚೂರು ಮಾಹಿತಿ ತುಲೆ ಕನ್ನಡ ವಿಧೇಯಕ ಏನಿತ್ತೆ ಒಂಜಿ ವಿಷಯ ಸುರುಡ್ದು ಪತ್ತೊಂದು ಈರ್ನ ಎದುರ್ಕಂತ ಅಪ್ಪಗ ಒಂಜಿ 10-16 ವರ್ಷದ ದುಂಬು ಯುನೆಸ್ಕೋ ಪನ್ಪುನ ಒಂಜಿ ಸಂಸ್ಥೆ ಒಂಜಿ ಈ ಗೂಗಲ್ ಒಂಜಿ ನ್ಯೂಸ್ ಕೊರ್ಪುಂಡು ಅಲ್ಲಿವಿನಂಚಿನ ಭಾಷೆ ತುಳು ಭಾಷೆ ಉಂಡು ಬಂದು ಅಪ್ಪಗ ದಾದ ಕಾರಣ ಆದಿತ್ತನು ಬಂದಾಂಡ ನಮ್ಮ ಅಪ್ಪಗ ಒಂಜಿ 16 ವರ್ಷದ ದುಂಬು ಈ ನಮ್ಮ ಮಾತ ಓವರ್ ಆಲ್ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಕಾಸರಗೋಡು ಈ ಮಾತ ಜಿಲ್ಲೆ ಕನ್ನಡ ಪ್ರಾಮುಖ್ಯತೆ ಇಡಿತ್ತನು ಅಂಚ ಅದು ಮಾತಗಡೆಟ್ಲ ಕನ್ನಡ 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 ಬಂದುಪ್ಪುನಪಗ ತುಳು ಭಾಷೆ ನನ್ನ ಇಜ್ಜಿ ಪನ್ಪುನಂಚಿನ ಸ್ಥಿತಿ ಬರ್ತನು ಆ ಟೈಮಡು ಮಾತ ತುಳುವೆರುವರ ಒಟ್ಟಾಯರು ತುಳು ಭಾಷೆನ ಬುಲೆಪಾಯರು ಭಾಷೆನ ಬುಲಿಪಾಯರು ತುಳು ಸಂಸ್ಕೃತಿನ ಬುಲೆಪಾಯರು ಆಂಡ ಮೂಲ ಆಪುನಂಚಿನ ಬೇಲದಾದ ಹೊಡಿತ್ತನು ಬಂದಂಡ ಐತ ಒಟ್ಟಿಗೆ ತುಳು ಭಾಷೆಗೆ ಬೋಡಾಪುನಂಚಿನ ವ್ಯವಸ್ಥೆ ದಾದುಂಡು ಆ ವ್ಯವಸ್ಥೆನ ನಮ್ಮ ಎಂಚ ಒರಿ ಪಾವೊಲಿ ಪನ್ಪುನನ್ ಏರ್ಲ ಆಲೋಚನೆ ಮಲ್ತುಜೇರು ಇತ್ತೆ ಕನ್ನಡ ವಿಧೇಯಕದ ವಿಚಾರ ಪಾತೆರ್ನ ಬಗ್ಗೆ ಯಾನ್ ಪನ್ಪ ಇತ್ತೆ ಸುರುಕಾದ ನಮಕ ಪಂತಿನಿದೆ ಕನ್ನಡ ಕಡ್ಡಾಯ ಮಾತಗಡೆಟ್ಲ ಕನ್ನಡ ಕಡ್ಡಾಯ ಕನ್ನಡನೇ ಸಾರ್ವಭೌಮ ಒಂದು ಪಾತೆರ ಪನ್ಪುನೆರ್ದು ದುಂಬು ಒಂದೇ ಅಕಾಡೆಮಿದ ತುಳು ಸಾಹಿತ್ಯ ಅಕಾಡೆಮಿಡು ಒಂಜಿ ಗೌರವ ಪ್ರಶಸ್ತಿ ಪ್ರದಾನ ಪನ್ಪುನ ಕಾರ್ಯಕ್ರಮ ಇತ್ತು ಆ ವೇದಿಕೆಡು ಈ ಕನ್ನಡ ವಿಧೇಯಕಡು ದಾದ ಮಾತ ವಿಚಾರ ಬೈದಂಡು ಐತ ಬಗೆಟ್ ಒಂಜಿ ಪತ್ರಿಕೆದ ಕುಲು ಸುನೀಲ್ ಕುಮಾರ್ಡ ಒಂಜಿ ಪ್ರೆಸ್ ರಿಪೋರ್ಟ್ ಮಲ್ತುಪ್ಪನಪಗ ಅಕಲ್ ಆರ್ಡ ಒಂಜಿ ಪೋದ್ ಸಂದರ್ಶನ ಮಲ್ಪುನಪಗ ಆರ್ ಒಂಜಿ ಪಾತೆರ ಬಂತೇರು ಕರ್ನಾಟಕಡು ಕನ್ನಡ ಸಾರ್ವಭೌಮ ಬೇತ ಓ ಭಾಷೆಗ್ಲ ಎಂಕುಲು ಸ್ಥಾನಮಾನ ಕೊರ್ಪುಜ ಆ ನ್ಯೂಸ್ ಬರ್ಪುನೆತ್ತ ದುಮ್ಮುನಾನಿ
ಮೇರ್ ಒಂದೇ ಒಂಜಿ ವೇದಿಕೆಡ್ ಅಕಾಡೆಮಿದ ಒಂಜಿ ಫಂಕ್ಷನ್ ಟೌನ್ ಹಾಲ್ ಹತ್ತಿನ ಒಂಜಿನ ಫಂಕ್ಷನ್ ಪನ್ಪೇರು ಎಂಕುಲು ತುಳು ಭಾಷೆಗೆ ಮಾನಾದಿಗೆ ಕೊರ್ರೆ ಎಂಕಲ್ನ ಕೈಡ್ದು ಮಲ್ಪುನ ಬೇಲೆ ಮಲ್ಪುವ ಪನ್ ಒಂದು ದುಂಬುದಿನ ದಿನ ಒಂದು ಸಂದರ್ಶನ ದುಂಬೆ ಕೊರ್ದಾತನಾರು ಕಾರ್ಯಕ್ರಮ ಬರ್ಪುನ ಹಿಡ್ದು ಸಂದರ್ಶನಗ್ ಈ ಪಾತೆರ ಕೊರ್ದಾತದು ಮನದಾನಿ ಬತ್ತದ ಸಂದರ್ಶನ ಈ ಕಾರ್ಯಕ್ರಮ ಈ ಪಾತೆರ ಪನ್ಪೇರು ಆ ಕಾರ್ಯಕ್ರಮ ಆಯ್ನ ಮನದಾನಿ ಪೇಪರ್ ಬರ್ಪುಂಡು ಸುನೀಲ್ ಕುಮಾರ್ ಇಂಚ ಪನ್ಪೇರು ಪನ್ ಅಪಂಡ ಮುಕ್ಕಲ್ನ ವಾಪಾತೆರ ನಮ್ಮ ನಂಬುದು ನನ್ನಲ ನಮಕ್ ಮಾನಾದಿಗೆ ತಿಕ್ಕುನು ಪನ್ಪುನಂಚಿನ ಈ ಬೆಲ್ಲನಕ್ಕವನ ಬೇಲೆದಾದ ಮಲ್ತೊಂದುಲೇರು ಅವೇ ನಮ್ಮ ಎಂಚ ನಂಬೋಡು ಇತ್ತ ತುಳು ಭಾಷೆ ವಿಧೇಯಕದ ಮುಖೇನ ಆಪುನಂಚಿನ ಬೇಲೆನೆ ಅನ್ಪನ್ಪ ಕನ್ನಡ ಇತ್ತ ವಿಧೇಯಕದ ಆದ ಉಂಡು ಐತ ಮುಖೇನ ಬರ್ಪುನಂಚಿನ ವಿಚಾರ ಒಂದೊಂದು ಮೆನ್ಷನ್ ಮಾಡ್ತಾರೆ ದಾಯಿಗ ಆಪುಜಿ ಬಂದಾಗ ಪ್ರತಿ ಸಲ ಮಾತಾಡ್ಲ ಪತ್ರ ನಮ್ಮ ಪಾಲಿಟಿಕ್ಸ್ ಸರಿಜ್ಜಿ ನಮ್ಮ ರಾಜಕೀಯ ವ್ಯವಸ್ಥೆ ಸರಿಜ್ಜಿ ನಮ್ಮ ರಾಜಕಾರಣಕ್ಕೂ ಸರಿಜ್ಜಿ ಪಂದಿನೇ ವಿಚಾರನ ಪಂಡಿದ್ದೆ ಪನಾಗ ನಮ್ಮ ಸಚಿವರು ಪಂದಿತ್ತಿರಿಗೆ ಆಯ್ತು ಪಂತೇರು ಎಂಚ ಬಂದಾಗ ನಮ್ಮ ತುಳು ಭಾಷೆಗೆ ಅಧಿಕೃತವಾದ ಸ್ಥಾನಮಾನ ಕೊರ್ಪಾ ಪಂಡದು ಅಡ ಕುಡೊಂದ್ಸಲ ಪನ್ಪೇರು ಆ ಪುಜಿ ದಯಪಡ ಕನ್ನಡನೇ ಸಾರ್ವಭೌಮ ಪಂದ್ ಅಡ ಕುಡೊಂದ್ಸಲ ಪನ್ಪೇರು ಇಜ್ಜಿ ತುಳು ಭಾಷೆಗೆ ಅಧಿಕೃತ ಸ್ಥಾನಮಾನ ಕೊರ್ಪಾ ಪಂದ್ ಇನ್ನೇನ್ ತುನಾಗ ಆಪಿನ ಮನಾಗ ನಮ್ಮ ತುಳು ಬೇರೆ ಕೆಬಿಕದಾಲ ದಿವೊಂದನ ಪಂಡದು ಯಾನ್ ಮಾತ್ರ ನಿಕುಲ್ಲ ಟಿವಿ ತುಪ್ಪ ಕೆಬಿಕದಾಲ ದಿವೊಂದರ ನಿಕ್ಲೆ ತಗೋಣ ಆಪುಂಡು ದಯಪನಾಗ ಪ್ರತಿ ಸಲ ಪಂದಿತ್ತಾರೆ ಪ್ರತಿ ಸಲ ಇದೇನೆ ನಮ್ಮ ಪನೊಂದಿಲ್ಲ ಎರವರಿಗೆ ಬರ್ಪೇರ್ ಪನ್ನಾಗ ಎರವಂಜಿ ಮಿನಿಸ್ಟರ್ ಆಪೇರ್ ಪನ್ನಾಗ ಪ್ರತಿ ಸಲ 6 ಬತ್ತೇರು ದಾಲ ಆಪುಂಡು ಈ ಸಲ ದಾಲ ಆಪುಚಿ ನಮಕ್ ತಿಕ್ಕುನು ಚೊಂಬು ಮಾತ್ರ ಇನ್ನು ಒಂಜಿನ ನೆಪ್ಪದಿಲ್ಲ ನಿಕುಲು ಅಂಡ್ ನಿಜವಾದಲ್ಲ ಕೆಲವರಿಗೆ ಮಸ್ತ್ ದೋಷ ಪುರ ಬರ್ಪುಂಡು ನಮ್ಮ ತುಳು ಭಾಷೆಗೆ ಒಂದು ಸ್ಥಾನಮಾನ ಕೊಡು ಪನ್ನಾಗ ಒಂದು ನಮ್ಮ ಪರಿಸ್ಥಿತಿ ಉಪ್ಪು ದಾಲ ಮನ್ಪರ್ಲಾಪುಜಿ ವಿಧಾಯಕ ಒಂದು ಮಂಡನೆ ಆತನು ಕನ್ನಡ ಭಾಷೆದ ನೆತ್ತ ಬಾಗಿಲಪ್ಪ ಒಂದು ಎಂಚ ಆತನು ಪಂಡ ನಮ್ಮ ಅವಲಿ ಜಿಲ್ಲೆನು ಒಡಿಪು ಬಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲೆನು ಬುದ್ಧಿವಂತರ ಜಿಲ್ಲೆ ಪನ್ಪುನ ಹನಪಟ್ಟಿ ನಮ್ಮ ತಾರೆ ಕಟ್ಟದಾತೇರು ನಮ್ಮ ಬುದ್ಧಿವಂತರ ಜಿಲ್ಲದ ಹನಪಟ್ಟಿ ಪತ್ತೊಂದಿನ ಅವಿದ್ಯಾವಂತೇರು ಮಾತೇರ್ಲ ಖಂಡಿತವಾದ ದಾಯ ಈ ಪಾತೆರ ಬುದ್ಧಿವಂತೆ ಆತನಿತ್ತ ನಮಕ್ ದಾಯ ಪನೊಂದುಲ್ಲ ಪಂದಂಡ ನಮಕ್ ಒಂಜಿ ಒಂದೇ ದಕ್ಷಿಣ ಕನ್ನಡದ ಜೀವನದಿ ನಮ್ಮ ಪನ್ಪ ಅಪಾಗ ಒಂಜಿ ಸರ್ಕಾರ ಬತ್ತಂಡು ಒಂಜಿ ಮಲ್ಲ ತಪ್ಪುನು ಮಲ್ತನು ನೇತ್ರಾವತಿ ತಿರುವು ಯೋಜನೆ ಪನ್ಪುನೇನ್ ಕನತನು ಆ ನೇತ್ರಾವತಿ ತಿರುವು ಯೋಜನೆ ಪಂದು ಕನತಿನೆಪ್ಪಗ ಐತ ಮೂಲ ಪೆಟ್ಟಿ ಏರಿಗೆತ್ತಿನ ಬಂಡ ನಮ್ಮ ತುಳುವನಾಡದ ತುಳುವ ಜನಕುಲೆಗೆ ಮಾತ್ರ ಎತ್ತೀನಿ ಇನಿ ನಮ್ಮ ಪ್ರಾಕೃತಿಕವಾದ ದಾದ ಮಾತ ವಿಕೋಪನ ಅನುಭವಿಸೊಂದುಲ್ಲ ಐಕ ಮೂಲ ಕಾರಣ ಅವು ಐಕ ಪಾರ್ದಿನ ಕಾಸನು ಒಂಜಿ ತಜ್ಞರು ಒಂಜಿ ಪಾತೆರ ಬಂದಿತ್ತರು ಒಂಜಿ ದಿನ ಪೇಪರ್ ಬತ್ತಿತ್ತನು ಐಕ ಬೈದಿನ ಕಾಸನು ಅವಳು ಕಾಸು ಪಾಡ್ನ ಬದಲು ಒಂದೇ ಕುಡ್ಲರ್ದು ನೀರು 19 ಬೆಂಗಳೂರಿಗೆ ದಿನಕ್ಕೆ 4 ಸಲ ಕುಡ್ದು ಬೈದೊಲಿ ಬಂದು ಆತ ಕಾಸನ ಐಕ ಪಾಡ್ದಾರೆ ಆಂಡ ಇನಿ ಕಾಯಿರ್ದು ಏತ ನೀರು ಪೋಂದುಂಡು ಇಜ್ಜಿ ಆ ನೇತ್ರಾವತಿ ತಿರುವು ಯೋಜನೆ ಆನಪ್ಪಗ ಮೂಲು ಮಲ್ಲ ಮಟ್ಟಡು ಪ್ರತಿಭಟನೆ ಆಂಡು ಮಾತಾಂಡು ಅಡೇಗ್ ಅವೇನು ಬೇತನೆ ಪುದಾರು ಮಲ್ತೇರು ಐಕೊಂಜಿ ಬೇತನೆ ಪುದಾರು ಕೊರಿಯರು ಐಕ್ ಎತ್ತಿನ ಹೊಲೆ ಪನ್ಪುನಂಚಿನ ಪುದರ್ಗಂತೂ ಕೊರಿಯರು ಅಪ್ಪಗ ಜನಕುಲ್ದಾದ ಎನ್ಯರು ಒಂದು ನಮ್ಮ ತುದೇನ್ ತಿರ್ಗವನತ್ ಒಂದು ಎತ್ತಿನ ಹೊಲೆ ಒಂದು ನಮಕ್ ದಾಲ ಆಯರ ಇಜ್ಜಿ ಒಂದೇಟ್ ಪಂಡೇರು ಮನಿ ಪಂದೆ ಕೊಲ್ಲೇರು ಇತ್ತ ಕನ್ನಡ ವಿಧೇಯಕಲ ಆತೆ ಕನ್ನಡ ಕಡ್ಡಾಯ ಪಂದು ಪನೊಂದುಲ್ಲೇರು ಈ ಕನ್ನಡ ಕಡ್ಡಾಯದ ಪ್ರಕಾರ ಇತ್ತ ದಾದಾಪುನ ಮಂಡ ನೆಕ್ಸ್ಟ್ ಒಂಜಿ ರೂಲ್ಸ್ ಬರ್ಪುಂಡು ಇತ್ತ ಅಕಲ್ನ ಪ್ರಕಾರ ಮಾತಾ ಕಡ್ಡೆಟ್ಲ ಕನ್ನಡ ಕಡ್ಡಾಯವಾದ ಉಪ್ಪೋಡು ಇತ್ತ ಎಂಗುಲು ಮುರಣಿಕೆ ಎನ್ನಪಗ ಪನ್ನೇರು ಕನ್ನಡ ಕಡ್ಡಾಯ ಮಾತ್ರ ಪಂತೀನಿ ತುಳುನೋಲ್ಲ ದೆಪ್ಪರ ಪಂತುಜೇರು ಬೇತವೋ ಇಲ್ಲ ದೆಪ್ಪರ ಪಂತುಜೇರು ಪಂದು ಪನ್ಪೇರು ನನ್ನ ದುಂಬು ಗೊಂಜಿ ಪಾತರ ಬರ್ಪುಂಡು ಕನ್ನಡ ಕಡ್ಡಾಯ ಪಂತ ಬಸ್ಟ್ ಓಲ ಭಾಷೆ ಪಾಡ್ರ ಬಲ್ಲಿ ಬೇತ ಕನ್ನಡ ಮಾತ್ರ ಒಪ್ಪುಡು ಕನ್ನಡ ಕಡ್ಡಾಯ ರೂಲ್ಸ್ ಪ್ರಕಾರ ಒಂಜಿ ರೂಲ್ಸ್ ಹಾಪುನು ಒಂಜಿ ಹಾಪುನು ಐದು ಬಕ್ಕ ಸಾರ್ವಜನಿಕ ಸ್ಥಳ ಗೌರ್ಮೆಂಟ್ ಆಫೀಷಿಯಲ್ ಓಲ್ ವರ್ಕ್ ಆಪೇರು ಅಲ್ಪ ಐದಕ್ಕ ಸರ್ಕಾರಿ ಆಸ್ಪತ್ರೆ ಆದುಪ್ಪು ಇಜಿನ ಸರ್ಕಾರದ ಅಧೀನೋಡು ಬರ್ಪುನ ಓ ಒಂಜಿ ಸಂಘ ಸಂಸ್ಥೆ ಆದುಪ್ಪಡು ಇಜಿನ ದೇವಸ್ಥಾನ ಆದುಪ್ಪಡು ಮೂಲು ಮಾತ ಕನ್ನಡ ಕಡ್ಡಾಯ ಮಲ್ಪೇರು ನಮ್ಮ ಬಟ್ರೆಡ ಪೋದು ತೀರ್ಥಯಾತ್ರನ ಪಕ್ಕ ತುಳುಟು ಪಾತೆರೋನ ಕನ್ನಡ ಪಾತೆರೋನ ನಮ್ಮ ಪಾತೆರೋನ ತುಳುವೆ ಅಪ್ಪ ಭಾಷೆ ಅವು ಹಾಕೊಂಡೆ ಅವಳು ದೇವಸ್ಥಾನ ಇತ್ತ ಪನ್ಪಿನ್ ಧಾರ್ಮಿಕ ದತ್ತ ಇಲಾಖೆ ದಂಡ ಬರ್ಪುನಂಚಿ ಎತೋಮಲ್ಲ ಮಲ್ಲ ದೇವಸ್ಥಾನ ಉಂಡು ಅವಳ ಕನ್ನಡ ಕಡ್ಡಾಯ ಹಾಪುಂಡು ಅಪ್ಪಗ ತುಳುವೇರಿಗೆ ಏತು ಭಂಗ ಹಾಪುಂಡು ಇತ್ತೆ ಅವು ಒಂಜಿ ವಿಚಾರ ರೆಡ್ಡನೇ ಎತ್ತ ನನ್ನ ದುಂಬುಗು ಬತ್ತು ಪನ್ಪೇರು ಧಾರ್ಮಿಕ ದತ್ತ ಇಲಾಖೆ ಬರ್ಪುನಂಚಿನ ಮಾತಾ ದೇವಸ್ಥಾನ ಕನ್ನಡನೇ ಪಾತೆರೋಡು ಐದಕ್ಕ ಸಾರ್ವಜನಿಕ ಸ್ಥಳ ಕನ್ನಡ ಪಾತೆರೋಡು ಬಂದು ಅಪ್ಪಂಡ ನಮ್ಮೊಂದು ಬೈದಿನ ದೈವ ದೇವೇರ್ನ ಜಾಗಡ್ಲ ಪೋದು ನಮ್ಮ ಕನ್ನಡ ಪಾತಾರ ಹಾಪುಂಡೆ ಒಂದಿಲ್ಲ ಪ್ರಶ್ನೆ ಹಾಪುನು ಅಪ್ಪಂಡ ನಮ್ಮ ನನ್ನಡ್ದ ಬಕ್ಕ ಎಂಚ ಹಾಪುನು ಮಂಡ ತುಳು ನಮ್ಮ ಇಲ್ಲದ ಉಲೈಡ್ ಮಾತ್ರ ಪಾತರ ಅವಕಾಶ ಹಾಪುನು ಕೆಲವರು ಪನ್ನಪಗ ಪನ್ಪೇರು ಅವು ಎಂಚ ಹಾಪುಂಡು ಎಂಕಲ್ನ ಭಾಷೆ ಎಂಕಲ್ ಓಲ್ಲ ಪಾತೆರು ಓಲ್ಲ ಪಾತ್ರ ಎಲ್ಲಂಜಿ ಬತ್ತದ ಐಕ್ ಒಂಜಿ ಮೆನ್ಷನ್ ಮಲ್ದೇರು ವಿಷಯ ಕನ್ನಡ ವಿಧೇಯಕದ ರೂಲ್ಸ್ ಏರ ಫಾಲೋ ಮಲ್ಪುಜೇರು ಅಕಲೇನು ದಂಡನೆ ಮಲ್ಪರ ಒಂಜಿ ಪ್ರಾಧಿಕಾರ ಉಂಟು ಇತ್ತ ಮುಕುಲು ಪನೊಂದುಪ್ಪುನು ಅವು ಬೆಂಗಳೂರು ದಕ್ಕಲೆ ಬೆಂಗಳೂರು ಕನ್ನಡ ಪಾತೆರು ರೈಕ್ ಬಂದು ಬೆಂಗಳೂರು ಬೇತ ಭಾಷೆ ದಕ್ಕಲು ಪಾತೆರ್ನ ಪಗ ಅಕುಲು ಬೆಂಗಳೂರು ದಕ್ಕಲೆ ಫೈನ್ ಪಾಡ್ನ ಮೂಲ ಪಾತೆರ ಪನ್ ಪೂಜಾರ
ಅವಳು ಪಾತೆರೊಂದಿಲ್ಲ ರೌಲ್ ದಾಯ ಮಲ್ತೊಂದಿಜ್ಜರು ಮೂಲ ಮಾತ್ರ ದಾಯ್ ಆ ಪ್ರಶ್ನೆ ಬನ್ನಪಗ ಮೂಲ ತುಳು ಸೈಯೊಂದೇ ಬೋಪುನ್ ಕೆಲವರು ಬನ್ನಾರು ಉಳ್ಳೇರು ಭಾಷೆ ಹಿಡ್ದು ಮಲ್ಲ ಸಂಸ್ಕೃತಿ ನಮ್ಮ ಭಾಷೆ ಒರಿನ ಹಿಡ್ದು ಸಂಸ್ಕೃತಿನ ಒರಿಪಾವಡು ಸಂಸ್ಕೃತಿದ ಬಗ್ಗೆ ಬೇಲೆ ಮಲ್ಪೋಡು ಭಾಷೆದಾಲ ಹತ್ತು ಅವು ಒಂದು ಮಾತ ಬಂದ್ಪೇರು ಯಾನ ಒಂಜಿ ವಿಚಾರಕ್ಕೆ ಏನ್ವೆ ಇತ್ತ ಸಂಸ್ಕೃತಿ ಒರಿಯೋಡು ಬಂದು ಅವೇತೋ ಕಾರ್ಯಕ್ರಮ ಹಾಪುನ್ ಆಯ್ತು ಒಂಜಿ ಕೆಸರಡು ಒಂಜಿ ದಿನ ಆಟಿಡ್ ಒಂಜಿ ದಿನ ಬಂದು ಬಂದ್ಪೇರು ಕೆಸರಡು ಒಂಜಿ ದಿನದ ಕಾರ್ಯಕ್ರಮಕ್ಕೆ ಇರುಪೋಲಿ ನಿರೂಪಕರು ಒಂಜಿ ತುಳುಟು ಪಾತ್ರೊಂದು ಉಪ್ಪೇರು ಕನ್ನಡ ಬಲ್ತಂದಿತ್ತಿನ ಜೋಕುಲು ಮಾತ ಇಂಗ್ಲಿಷ್ ಮೀಡಿಯಂದ ಜೋಕುಲು ಇಂಗ್ಲಿಷ್ ಪಾತ್ರೊಂದು ಉಪ್ಪೇರು ಅಪ್ಪಂಡು ಅವಳು ಆ ಕಾರ್ಯಕ್ರಮ ದಾದ ಪ್ರಯೋಜನ ಅಂಡ್ ಜೋಕುಲೆಗ್ ಐತ ಮಹತ್ವನ ತೆರಿಪ ಒಂದಿಜ್ಜರು ಅವೊಂಜಿ ಮನರಂಜನೆ ಆದುಂಡು ಆ ಜೋಕುಲು ಕನ್ನಡ ಬಲಿಪುನ ಇಂಗ್ಲಿಷಿಡೆ ಪಾತ್ರೊಂದು ಬಲಿಪೇರು ಪಾತ್ರ ಬಲ್ಲಿ ಬಂದು ಬಂದ್ಪುಜ್ ಆಂಡ ನಮ್ಮ ನಡುಟ್ಲ ಅವೇನು ಒರಿಪಾಯ್ಜ ಬಂದನ ನನ್ನ ದುಂಬದ ಪೀಳಿಗೆಗೆ ನಾನೊಂದಿನ ಬರ್ಪುಂಡು ತುಲೆ ದೈವದ ಮೊಗ ಈಗ ಚಾವಡಿಗೆಲ್ಲ ತೊಂಪಣ್ಣಪ್ಪಗ ಜೋಕುಲೆಗ್ ಪನರುಂಡು ಎಂಕಲ್ನ ಕಾಲೋಡು ಇಂಚ ಒಂದಿತ್ತುಂಡು ದೈವದ ಕೊಡಿಯಡಿಟ್ಟು ಇಜಿನ ದೈವದ ನುಡಿಗಟ್ಟು ಇಂಚ ಇತ್ತುಂಡು ಇತ್ತ ಕಾಲ ಕಾಪ ಟೈಮ್ ಕಾಲ ಬದಲಾದುಪ್ಪುಂಡು ಅಪ್ಪಗ ನಮ್ಮ ಆಲೋಚನೆ ಮಲ್ತದ ಪ್ರಯೋಜನ ಇಜ್ಜಿ ದಾಯ್ ಪಂಡ ಇತ್ತದ ಅವೇತೋ ಜವನಿರಿಗೆ ಇತ್ತ ಆಲೋಚನೆ ಬೈದನು ದುಮ್ಮುದ ಕಾಲದ ನಮ್ಮ ಸಂಸ್ಕೃತಿ ಆಚರಣೆ ಪರಂಪರೆ ಎಂಚ ಎತ್ತಂಡು ಅವೇನು ನಮ್ಮ ಹಿರಿಯ ಕಲೆ ಒರಿಪರ ಒಂದನ್ನು ಈ ಕಷ್ಟೋಗಿ ಬೈದೇರು ನಾನು ಇದೇ ಬೈದಿನ ನಾನೆಲ್ಲ ಒರಿಪಾಗ ಬಂದ್ಪುನೊಂಜಿ ಆಸೆ ಮಾತ್ರ ಓಕೆ ಓಕೆ ಎಸ್ ಸರ್ ಬಾರಿ ಪೊರ್ಲುದ ಪಾತ್ರ ಸುದರ್ಶನ್ ಸುರತ್ಕಲ್ ದಯಪನಾಗ ತುಳು ಭಾಷೆ ಬನ್ನಾಗ ನೆತ್ತ ಬಗ್ಗೆ ಒಂಜಿ ಮಾಹಿತಿ ಪಂಪುನಂಚಿನ ವಿಚಾರಡೆ ಬೊಕ್ಕ ಈ ದುಂಬುದ ಇತಿಹಾಸದ ಆದೊಂಡು ಆಯ್ತು ಒಟ್ಟಿಗೆ ನಮ್ಮ ದುಂಬಾಗ ಇಂಚೆನೆ ನಮ್ಮ ಜೊತ್ತೊಂದು ಇತ್ತಾಡ ನಮ್ಮ ಓ ಕಷ್ಟಪುರ ನನ್ನ ದುಂಬಗ ನಮ್ಮ ಫೇಸ್ ಮನ್ಪರೆ ಉಂಡು ಆ ವಿಚಾರ ಬಾರಿ ಪೊರ್ಲುಡು ಪಾತಿರ ಸುದರ್ಶನ್ ಆಯ್ತು ಒಟ್ಟಿಗೆ ನಮ್ಮ ತುಳು ಭಾಷೆಗೆ ನಮ್ಮ ಇತ್ತ ಲಕ್ಕದ ನಮ್ಮ ಪೊರಂಬಾಟ ಮಂತಜಿನ ನಮ್ಮ ಭಾಷೆಗೆ ಬಾರಿ ಮಲ್ಲ ಕಷ್ಟ ಉಂಡು ದಾಯಿ ಕಷ್ಟ ಉಂಡು ಪನ್ನಾಗ ನಮ್ಮ ಪಾತಿರ್ನ ಅತ್ ಬೇಲೆ ಮನ್ಪುನ ಸಂಬಳದೆತ್ತುನ್ನ ಈ ವಿಷಯಗತ್ತ ನಮ್ಮ ಸಂಸ್ಕಾರ ಆಚಾರ ವಿಚಾರ ಒರಿಯೋಡು ಪನ್ನಾಗ ನಮ್ಮ ನಂಬುನಂಚಿನ ದೈವಲನ ಒಂಜಿ ಆಚರಣೆ ಐಟುಪುನಂಚಿನ ಕಾರಣಿಕ ಈ ಕನ್ನಡ ವಿಧೇಯಕ ಅದು ಪಡು ಇತ್ತ ಆಯ್ನಂಚಿನ ಕನ್ನಡ ಭಾಷೆ ಕಡ್ಡಾಯ ಪಂಪುನಂಚಿನ ವಿಚಾರ ಒಂದು ತುಳು ಭಾಷೆಗೆ ಏತು ಮಲ್ಲ ಪೆಟ್ಟು ಕೊರ್ಪುಡು ಪಂಪುನಂಚಿನ ವಿಚಾರನ ಸುದರ್ಶನ್ ಪಂಡೇರು ಜೊತೆಗೆ ಕುಡರಾಡು ಕಾಲರ್ ಉಳ್ಳೇರ ಹಲೋ ಸರ್ ನಮಸ್ತೆ ನಮಸ್ಕಾರ ಸರ್ ಹಲೋ ಸರ್ ನಮಸ್ಕಾರ ಕುಡಂಜಿ ಕಾಲ್ ಕೊರ್ಲೆ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ನಮಸ್ತೆ ಸರ್ ನಮಸ್ತೆ ಸರ್ ಇದನ್ನ ಪುದರ್ ಓಲ್ಪಡ್ದೆ ಸರ್ ಸರ್ ನಮಸ್ತೆ ಇದನ್ನ ಪುದರ್ ಓಲ್ಪಡ್ದೆ ಸರ್ ಅಲೋಕಿತ್ ಅಲೋಕಿತ್ ಅಣ್ಣ ಪನ್ಲೆ ಪಾತೆರ್ಲೆ ನಮಸ್ಕಾರ ಸುಧರ್ನಾಗ ಕಕ್ಷೆಗೆ ನಮಸ್ಕಾರ ಇತ್ತ ನಮ್ಮೊಂಜಿ ಅಪ್ಪ ಭಾಷೆ ಪೊರಂಬಾಟ ಕೂಟ ಹನುಮಂತ ನಿರ್ದದುಂಬುಲ ಒಂಜಿ ಪ್ರತಿಭಟನೆ ಜತ್ತ ಎಷ್ಟು ಜನ ಸೇರಿರಿ ತುಳುವೇರು ಮಾತ್ರ ಪ್ರತಿಭಟನೆ ಪನ್ಪುಂಡು ಬಂದ ಏರ್ಲ ಜಾಲಿಗೆ ಜಪ್ಪುದೇರು ನಿಜ ಇಂಚಿನ ಇತ್ತ ಅವೇ ಒಂಜಿ ಸಂಘಟನೆದ ಒಂಜಿ ಬ್ಯಾನರ್ ಇತ್ತು ಕಾಲಿ ಅಪ್ಪ ಭಾಷೆ ಪೊರಂಬಾಟ ಕೂಟ ನೆಕ್ಕಾಂಡಲ ಒಂಜಿ ತುಳುವೇರು ಜಾಗದಲ್ಲಿ ಪೊರಂಬಾಟ ಸೇರಿಯರಿಂದ ನಮಕ್ಕೊಂಜಿ ನಮ್ಮ ಮಾನದಿಗೆ ತಿಕ್ಕೊಂಡು ಅವು ಕೂಡುದು ನಮ್ಮ ಟ್ವಿಟ್ಟರ್ ಐದು ನೆರೆದು ಸುಧಾರಣೆ ಬಂದೇರು ತುಳುವೆ ಬೆಳಕಾಯ್ದಲಕ್ಕ ಮೆತ್ತಾನೆ ಬಂದವು ನಮ್ಮ ತೂಪ ಆಯ್ತು ಈ ಟ್ವಿಟ್ಟರ್ ಕ್ಯಾಂಪೇನ್ ಅಂತ ಮಾತಂತ ನಮ್ಮ ಮೆತ್ತನಲ್ಲಿ ತೂಪ ಒಂದು ಪೂರೈಲ್ಲ ಅಂದ್ರೆ ಊರು ಎಲ್ಲ ನಮಕ್ ಬೋಡ ನಾವೊಂದಿ ಐಕಿತ್ತು ಜಾಲಿಗೆ ಜೈತ ನಮ್ಮ ಇತ್ತ ಕೂಡಿಯಲ್ಲ ತುಳುವೇರು ಬರ್ತದೆ ನೆಕ್ಸ್ಟ್ ಸೇರೋಂಡ ಮಾಡಿದ್ರೆ ನಮ್ಮ ಅಪ್ಪ ಭಾಷೆಗೆ ಮಾನದಿಗೆ ತಿಕ್ಕೊಂಡು ಬಂದ ಒಕ್ಕ ನಮಗೆ ದಾಲ ತಿಕ್ಕು ನಮ್ಮ ಓಟು ಬಂದಾಗ ಅರ್ಣ ಓನೆ ತೂದು ಓಟು ಬಾಗ್ಲಿ ಮೆರ್ನ ಓನೆ ತೂದು ಓಟು ಬಾಗ್ಲಿ ಬಂದು ನಮ್ಮ ಎಲ್ಲರಿಗೂ ನಾವು ನಮಕ್ ಬೋಡ ಕೇಳಿಂದ ಮಾತ್ರ ನಮಗ್ ತಿಕ್ಕೊಂಡ್ಕೊಂಡ ಇದನ್ನ ತಿಕ್ಕು ನಿಜ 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 ಐತೆ ಅಲೋಕಿತ ನೈರೊಂಜಿ ಪಾತ್ರ ಪಡ ಪ್ರತಿ ಸಲ ಇಂಚಿನ ಒಂಜಿ ಪೊರಂಬಾಟ ಪುನತ್ರ ಪ್ರೊಟೆಸ್ಟ್ ಪ್ರತಿಭಟನೆ ಇಂಚಿನ ಬೋರ್ಡ್ ಪ್ರತಿಯೊಂದಿಲ್ಲ ಆತಡ ಒಂಜಿ ಟ್ವಿಟ್ಟರ್ ಅಭಿಯಾನ ಹ್ಯಾಶ್ ಟ್ಯಾಗ್ ಅಭಿಯಾನ ಇಂಚಿನ ಪುರ ಕೆಲವು ಸೋಷಿಯಲ್ ಮೀಡಿಯಾದ ಆಪುನಂಚಿನ ಒಂಜಿ ಅಭಿಯಾನ ಆಡ ತುಳು ಭಾಷೆದ ಒಂಜಿ ಸ್ಥಾನಮಾನ ತಿಕ್ಕುನಂಚಿನ ವಿಚಾರ ವಡೆಗೆ ಉಂಟು ದಾದ ಕಾರಣ ಅದು ಪುಣ ಬರ್ಪರ ಅಲೋಕಿತನ ಅವೇ ಕಾರಣ ಬಂದಿರೋದು ಸುಧಾರಣೆ ವೋಟ್ ಬ್ಯಾಂಕ್ ಆಗ್ತಿತ್ತು ನಮ್ಮ ಬ್ಯಾಂಕ್ ಆಗ್ತದೆ ನಮ್ಮ ಬಂದ ಟ್ಯಾನ್ ನಮ್ಮ ಅಪ್ಪನ ದುಡ್ಡು ಓಟ್ ಬಾಗ್ಲಿ ಮೆರ್ನಮ್ಮನ ದುಡ್ಡು ಓಟ್ ಬಾಗ್ಲಿ ನಮ್ಮ ದುಮ್ಮು ಗೋಬಿ ಆಗ್ತಂದೆ ನಮಗ್ ಬೋಡನೆ ನಮಗೇನು ನಮ್ಮ ಟ್ವಿಟ್ಟರ್ ನಮ್ಮ ಮನ್ಪುನಾಗ ಹಾಕಲ್ಲ ನಮ್ಮ ಒಟ್ಟಿಗೆ ಸೇರ್ನು ನಮ್ಮ ಸರ್ಕಾರ ಬೇಡಿಕೆ ದೀಪ ನಮ್ಮ ಮನವಿಂದ ತೋನುವ ಅವ್ರು ಇಷ್ಟು ಮನವಿಂದ 2000 ಬದಲಾಗಿ ಬರ್ತಾ ಇರ್ತೀವಿ ಮನವಿದಾನೆ ಒಂಜಿ ಗೋಡ್ರೆಗಿನ ಮನವಿ ಅದು ಇಷ್ಟ ಮನವಿಗೆ ಸ್ಥಿರ ಬಂದ್ಕರ್ ನಿಖಿಲ ರಿಕ್ವೆಸ್ಟ್ ಕೊಡ್ಲಿ ನಿಖಿಲ ಡಾಕ್ಯುಮೆಂಟ್ ಬರ್ಲಿ ಅದನ್ನ ದುಂಬಿನ ಡಾಕ್ಯುಮೆಂಟ್ ತಗೊಂಡು ನಮ್ಮ ಓಕೆ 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 ಸರಿ ಸ್ವಲ್ಪ ಅಲೋಕಿತಣ್ಣ ಇರ್ಪನ್ಪುನಲ್ಲಕ ಒಂದು ರಾಜಕೀಯವಾದ ನಮ್ಮ ತುಳು ಭಾಷೆ ನಮ್ಮ ಬಳಕೆ ಮಾಡ್ಕೊಡು ಅಪ್ಪಗ ಮಾತ್ರ ಆಯ್ತು ಒಂಜಿ
ಒಂಜಿ ಕದರ್ ಪನ್ಪುನಂಚಿನ ಐತೆ ಒಂಜಿ ವ್ಯಾಲ್ಯೂ ಪನ್ಪುನಂಚಿನ ಗೊತ್ತಾಪುಂಡು ನಮ್ಮ ಜನಪ್ರತಿನಿಧಿಗಳಿಗೆ ಕುಡುಂಜಿ ಕಾಲರ್. ಹಲೋ ಸರ್, ನಮಸ್ತೆ. ನಮಸ್ತೆ ನಿತಿನ್ ರೇ, ಉದಯಾಚಾರ್ ಪಾತ್ರೆ. ಉದಯಾಚಾರ್ಯಲು ನಮಸ್ತೆ ಸರ್. ನಮಸ್ತೆ ಪಾತಲೆ ಸರ್. ಅಚ್ಚಾ ನಮಸ್ತೆ. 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 ಎಂತ ವಿಚಾರ ಡಿಸ್ಕಷನ್ ನಡ್ಕೊಂಡು ಅಂಡ ಒಂಜಿ ವಿಪರ್ಯಾಸದಾದ ಪಂಡಿತರು ಸುಲೆ ಈ ಒಡೆಮುಟ್ಟ ಈ ಕೇಸರಿ ರಾಜಕಾರಣ ಸೋಪುಜ ಅಡೆಮುಟ್ಟ ನಮ್ಮ ಈ ಕೆಂಪು ಬಾವುಟ ಏರುದು ಸರ್ ಒಂಜಿ ವಾಸ್ತವವಾಯಿನ ವಿಚಾರ ದಯಪಡದುಲ್ಲೆ ಪಂಡ ಸುಲೆ ಇತ್ತೆ ಕಡಿಮೆ ಸಣ್ಣ ನಮ್ಮ ಸುಮಾರು ಪರಮಾಟಲ್ ಪುರ ಮಲ್ದಿತ್ತ ಅಂಡ ಐಕ್ ಸೇರುನಂಚಿನ ಜನಕುಲು ಬಾರಿ ಕಮ್ಮಿ ಅವೇ ಒಂದು ಧರ್ಮದ ವಿಚಾರೋಡು ಯಾಕಂದಲ ಸೇರೋಡು ಒಂದು ಪಂಡೇಡ ಜನಕುಲು ಬೋಡಾಯಿನ ಜನಕುಲು ಸೇರಿದೆ ಅವನು ಎಂತಾತನ ಪಂಡಿತ ನಮ್ಮ ಒಂದು ಕರಾವಳಿ ಜಿಲ್ಲೆ ಒಂದು ಕೋಮು ಪ್ರಸ್ತುತವಾಯಿನ ಒಂದು ಜಿಲ್ಲೆ ಆಯ್ನ ಕಾರಣ ಜಾಸ್ತಿ ಜನಕ್ಕೆ ನಮ್ಮ ಇಷ್ಟೇ ತುಳು ಭಾಷೆ ಅವು ಹಿಂದೆ ಕಂಡದ್ದು ಏರ್ತಿ ಬೀಜ ಅಂದಲ್ಲ ಜನಕ್ಕೆ ಕರೆಕ್ಟ್ ತೋರಿಸಿದ್ದಾರೆ. ಆ ಒಂದು ಕೋಮುವಾದದ ಒಂದು ಭಾವನೆ ಅದೇ ಜಪ್ಪುನ ಮುಟ್ಟ ಉಂಟು ನಮ್ಮ ಮೂಲು ಕೆಲವೊಂದು ಏರ್ತು ನಮ್ಮ ಪ್ರಯತ್ನ ಮಲ್ಕಂಡಲ್ಲ ಅಷ್ಟೇ ಪ್ರಯತ್ನ ಜವನರ್ನ ಅದಕ್ಕೆ ನಮ್ಮ ಏಪಾಗ್ಲ ಕೊಡ್ತ ನಮ್ಮ ಗುಂಬುಗಳ ಪರಮಾತ ಮಲ್ಕೊಂಡು ಬೇಡ ನಮ್ಮ ಹಿರಿಯ ತುಲ್ಲಪುರ ಮತ್ತು ಜನ ತುಳುಕೋಸ್ಕರ ಬಾರಿ ಪರಮಾತ ಮಲ್ತಿದ್ದೇವೆ. ಆಗ ವಿಷಯದ ತಪ್ಪಿಕೊಂಡ ಈ ಕೋಮು ಪಂಚಿನ ಒಂದು ತರಬೇತಿ ಜಪ್ಪಂದು ನಮ್ಮ ಹೆಚ್ಚಿನ ವಿಚಾರವನ್ನು ನಮ್ಮ ಜವನರ್ನ ತರಬೇತಿ ಇಂಡಿಯಾದ ಹೋರಾಡುತ್ತದೆ ಅವು ಹೋಗುದಿದ್ದಾರೆ ವೇಸ್ಟ್ ಅವು ದಯಪಂದಲ್ಲಿ ನಮ್ಮ ಮೂಲು ಭಾಷೆ ಶುರುವ ಅದು ನಮ್ಮ ಧರ್ಮ ಶುರುವಾಗಿ ಕೇಂದ್ರ ಕರಾಖಂಡಿತವಾದ ಪಂಚ ಭಾಷೆ ಶುರುವುದು ದಯಪಂಡ ನರಮಣಿ ಹುಟ್ಟಿನ ಸುರುಟು ಸರ್ ಹಾಗೆ ಈ ಧರ್ಮದ ಎಂದು ಗೊತ್ತಿದ್ದು ಪುಟ್ಟಿನದ್ದು ಸುರುಕು ಪುಟ್ಟಿನ ಸುರುಕು ಹಾಗೆ ಕಲ್ತಿದ್ದೀನಿ ಭಾಷೆ ಕಲ್ತಿದ್ದು ಭಕ್ತ ನಮ್ಮ ಗುಳ್ಳೆದು ಧರ್ಮ ಆ ಧರ್ಮ ಯಾನ್ ಈ ಧರ್ಮ ಅಂತ ಬಂದಿದ್ದು ನಮ್ಮನೆ ಪತ್ತೊಂದು ಪೋಯಿನತ್ತಂದ್ರೆ ಭಾಷೆಗೆ ಇಷ್ಟ ಧರ್ಮಕ್ಕೂ ಜೀವ ಹೋಗ್ಬಿಟ್ರೆ ರೆಡಿ ಇಲ್ಲ ದಿನ ಭಾಷೆಗೆ ಜೀವ ಹೋಗ್ಬಿಟ್ರೆ ಏರ್ನ ರೆಡಿ ಇತ್ತು ಒಂದು ರಡ್ನೆ ಪಂಚ ನಮ್ಮ ಉಲೈಗೆ ಒಗ್ಗಟ್ಟಿದ್ದಾರೆ ಇಂಥ ಬೋರ್ಡೈನಷ್ಟು ಸಂಘಟನೆಯೂ ಇಲ್ಲ ಅಖಿಲ ಬೋರ್ಡ್ಸ್ಕಿಲಕ್ಕ ಪ್ರತಿಭಟನೆಯನ್ನು ಮಾಡ್ಕೊಂಡು ಹೋಗ್ತೀರಿ. ಒಟ್ಟಿಗೆ ಸೂರ್ಯರ್ನ ಒಟ್ಟಿಗೆ ಸೇರಿದ್ದು ಒಂದೇ ಸೋರ್ದ ಅಡೀತು ಒಂದು ಒಟ್ಟಿಗೆ ಸೇರಿದ್ದು ನಮ್ಮ ಒಂದು ಗುರ್ಕಾರನ ಅಡೀತು ನಮ್ಮ ಪೊರಂಬಾಟ ಮಲ್ಕೊಂಡ ಖಂಡಿತವಾಗಲೂ ಒಂದಕ್ಕೆ ಒಂದು ತಕ್ಷಣ ಸಿಕ್ಕೊಡಿ ಪೂರ್ಯನ ನೀಡ ಮಸ್ಲಿ. ಓಕೆ ಓಕೆ ಸರ್ ಉದಯಾಚಾರ್ಲೆ ಸರ್ ಈತ ಈರ್ಪಣ್ಣ ಪ್ರಕಾರ ಒಂದು ನಮ್ಮ ಕೆಂಪು ಬಾವುಟ ದಾಯಿ ಏರೊಂದು ಇಜ್ಜಿ ಪನ್ನಾಗ ಕೇಸರಿ ಬಾವುಟ ಏರ್ರೆ ಬುಡೊಂದು ಇಜ್ಜಿ ಪನ್ನ ಪಾತ್ರ ಪನ್ನೊಂದುಲ್ಲರಿ ಪರಂಬಾಟ ಮಲ್ಪನಾಗ ನಡು ಏರವರಿ ಅವಳು ಏರವರಿ ಬ್ಯಾರಿನ ಇಂದುಲ್ನ ಲಡಾಯಿ ಒಂದು ಪಂದೇಡ ಮುಲ್ ಪ್ರತಿಭಟನೆ ಇಡಿಸಿದಾಗ ಪೂರ ಆಮೇಲೆ ಅಪ್ಪ ಮೂಲ ನಮ್ಮ ತುಳುಕು ಗತಿ ಇದ್ದೀರಲ್ಲ. ಓಕೆ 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 ಸರಿ ಸರಿ ಓಕೆ ಓಕೆ ಉದಯಣ್ಣ ಓಕೆ ಉದಯಣ್ಣ ಧನ್ಯವಾದ. ಸುಲ್ಮೇಲ್ ಕುಡುಂಜಿ ಕಾಲರ್. ಹಲೋ ಸರ್, ನಮಸ್ತೆ. ಓಕೆ ಕರೆ ಮಾಡಿದಾಗ ದಯಮಾಲ್ತದೆ ನಿಕಲ್ನ ಟಿ ವಾಲ್ಯೂಮ್ ಒಂಚೂರು ಮ್ಯೂಟ್ ಮಾಲ್ತೆ ಪಾತ್ರ ದಿನ ಕಾಲ್ ಕಟ್ ಮಲ್ಪ ಅಂಡ್ ಸಾರಿ. ಎಸ್ ಸುದರ್ಶನರೇ ಇತ್ತೆ ಪನ್ಪುಣಂಚಿನ ಪಾತ್ರ ಪ್ರತಿಯೊರಿಯಲ್ಲಿಕ್ಕೆ ಪನ್ಪುಣೀತೆ ಒಂದು ರಾಜಕೀಯವಾದ ಇಚ್ಛಾಶಕ್ತಿ ಕೊರತೆ ಮಾಲಿ ಮಲ್ಲ ಮಟ್ಟುಂಡು ಇಜಿನ ಏಪನೆ ನಮ್ಮ ಭಾಷೆಗೆ ಸ್ಥಾನಮಾನ ತೆಗೆದು ಬಂದ. ಎಸ್ ದಾದಾ ತುಲೆ ಯಾನ್ ರಾಜಕೀಯ ಇಚ್ಛಾಶಕ್ತಿ ಪನ್ಪುನ ಹಿಡ್ದುಂಬು ಒಂಜಿ ವಿಚಾರ ನಮ್ಮ ಆಲೋಚನೆ ಮಲ್ಪೋಡು. ಈ ರಾಜಕೀಯ ಇಚ್ಛಾಶಕ್ತಿ ಕೊರತೆ ಆಯರ ಕಾರಣದಾದ ಪಂದು ನಮ್ಮ ಆಲೋಚನೆ ಮಲ್ಪೋಡು. ಮುಲು ಕೊರತೆ ಆಯರ ಕಾರಣ ಉಪ್ಪುಲ್ನ ನಮ್ಮಗಲೆ ಇತ್ತೆ ಉದಯನ ಎಂಚ ಪಂಡೇರು ಮುಲು ರಾಜಕೀಯ ಬನ್ನಪಗ ಒಂಜಿ ಆರ್ ಪಾತೆರ ಪಂಡೇರು ಮುಲು ಕೋಮು ಒಂಚೂರುದ ವಿಷಯಡು ಮೂಲು ಮಾತ ವಿಚಾರಗಳೊಂದು ಆಪುನ ಯಾನ್ ಆ ಪಾತೆರನ್ನು ಒತ್ತೋನ್ವೆ ಅಂಡ್ ಯಾನ್ ಆ ಪಾತೆರನ್ನು ಎಂಚ ಒತ್ತೋನ್ವೆ ಬಂಡ ಈ ಜಾತಿ ಧರ್ಮದ ನಡುಟು ಬುಲ್ತೊಂದುಪ್ಪುನು ತುಳುವೆಪ್ಪ ಮೂಲು ಜಾತಿ ಧರ್ಮದ ನಡುಟು ಮಾತ್ರ ತುಳುವೆಪ್ಪ ಬುಲ್ತೊಂದುಪ್ಪುನು ಮೂಲಿತ್ತೆ ತುಳು ಪನ್ಪುನವು ಹಿಂದುಲು ಪಾತೆರ್ನಲ್ಲ ಭಾಷೆ ಅಂದು ಮುಸ್ಲಿಂ ದಕ್ಕುಲು ಪಾತೆರ್ನಲ್ಲ ಭಾಷೆ ಅಂದು ಕ್ರಿಶ್ಚಿಯನರ್ಲ ಪಾತೆರ್ನ ಭಾಷೆ ಅಂದು ಕೊಂಕರ್ನರ್ಲ ಪಾತೆರ್ ಬೇರೆ ಒಂದು ನಮ್ಮ ಆಡು ಭಾಷೆ ನಮ್ಮ ಮಾತೆರ್ಲ ಒಟ್ಟಾದು ಸೇರಿದ ಪಾತೆರ್ನ ಭಾಷೆ ಇತ ಒಂಜಿ ನಮ್ಮ ಇತ ಒಂಜಿ ಮಾರ್ಕೆಟ್ ಪೋಯ ಬಂದಾಂಡ ಇತ ಮಾತೆರ್ಲ ಪಾತೆರ್ನ ಅವ್ಲು ತುಳುವೆ ಅತ್ತಂದೇನೆ ಬೇತವುಲ ಭಾಷೆ ಪಾತೆರುಚಿ ಅಂಚಿನ ಭಾಷೆ ಒಪ್ಪುನಪ್ಪ ಒಂದು ಮಾತೆರ್ನಲ್ಲ ಭಾಷೆ ಒಂದಕ್ಕೆ ನಮ್ಮ ಒಂಜಿ ಧರ್ಮದಕ್ಕುಲು ಕುಡಂಜಿ ಧರ್ಮದಕ್ಕುಲು ಮಾತ್ರ ಸಪೋರ್ಟ್ ಮಾಡ್ಕೊಡು ಬಂದದ್ದು ಒಂದಕ್ಕೆ ಮಾತ ಧರ್ಮದಕ್ಕುಲ ಸಪೋರ್ಟ್ ಮಾಡ್ಕೊಡು ಐತೊಟ್ಟಿಗೆ ಮಾತ ಸಂಘಟನೆಲು ಒಟ್ಟಾಡು
ಇತ ಎಲ್ಲದ ದಿನಟ್ ಎಂಕುಲು ಮಲ್ತೊಂದು ಪೂನಲ ಕಾರ್ಯಕ್ರಮ ಅಂಚೆನೆ ಎಂಕುಲು ಇನ್ನಿತ ದಿನ ಮಾಡಿಡು ಮಾತ ತುಳು ಸಂಘಟನೆದ ಕಲೆಗೆ ಕಾಲ್ ಮಲ್ತದ ಸಂಘಟನೆದ ಗುರ್ಕಾಳ್ಳ ಪಾತೆರ್ದ ಅಕುಲು ಬರ್ಪ ಬಂತೆ ಒಂದು ಈ ಪನ್ಪುನ ವಿಷಯ ಅಪ್ಪೆ ಭಾಷೆ ಮಾನಾದಿಗೆಗೆ ಪ್ರತಿಭಟನೆ ಅತೆ ಸೋಮವಾರ ನಡಪುನ ಕಾರ್ಯಕ್ರಮ ಸೋಮವಾರ ನಡಪು ಈ ಒಂಜಿ ಪ್ರತಿಭಟನೆ ಐದು ದುಂಬು ಇಡ ಒಂಜಿ ಪಾತ್ರಕ್ಕೆ ನಡೆ ದುಂಬುಡು ದಿಂಚ ಮಸ್ತ್ ಪ್ರತಿಭಟನೆ ಪುರ ಅಂಡೆ ಹ್ಯಾಶ್ಟ್ಯಾಗ್ ಪ್ರತಿಭಟನೆ ಅತಡ ಟ್ವಿಟ್ಟರ್ ಅಭಿಯಾನ ಅತಡ ಫೇಸ್ಬುಕ್ ಅಭಿಯಾನ ಇಂಚಿನ ಕೆಲವು ತುಯ್ಯ ಪ್ಲೇ ಕಾರ್ಡ್ಸ್ ಇನ್ನೇನು ಪುರ 11 ನಿಕುಲ್ ಮಂದಿನ ಪ್ರತಿಭಟನೆ ದಾಯಿ ಪ್ರತಿಭಟನೆ ಒಂಚೂರ್ಲ ಕೊಡಿ ಎತ್ತು ಜೀವನ ಒಂಜಿ ವಿಚಾರ ಸಮಸ್ಯೆ ಈರ್ ಪನ್ನ ಪಾತೆರಗು ಪ್ರತಿಭಟನೆ ಆತಂಡು ಪ್ರತಿಭಟನೆ ಪಂಡ ಜನಕ್ಕುಲೆಗ್ ನಮ್ಮ ಜಾಲ್ ಜತ್ತದ ಪಂಡ ರೋಡ್ ಜತ್ತದ ಇದ ಮಟ್ಟ ಓರ್ಲ ಪ್ರತಿಭಟನೆ ಆತಜ್ ಒಂಜಿ ಸಲ ಪ್ರತಿಭಟನೆ ಮಲ್ಪಡು ಒಂದು ಮಾತ ತುಳು ಸಂಘಟನೆಗಳು ಒಟ್ಟಾದಿತ್ತೇರು ಆ ಟೈಮ್ ಕೊರೋನಾ ಇಪ್ಪುನ ಟೈಮ್ ಪರ್ಮಿಷನ್ ವಿಚಾರೋಡು ಆ ಒಂಜಿ ದಾದ ಪ್ರತಿಭಟನೆ ಅವೇನೆ ಎಂಕುಲು ಪ್ರೆಸ್ ಮೀಟ್ ಮಲ್ತದ ಮುಗಿಪುನಂಚಿನ ವ್ಯವಸ್ಥೆ ಬತ್ತಿತ್ತು ಅಪ್ಪಗ ಮಾತ ತುಳು ಎರ್ದಕ್ಕುಲು ಆ ವಿಚಾರೋಡು ಪಾತೆರ್ದಿತ್ತೇರು ಐದು ಬಕ್ಕ ಮಾತೇರ್ನಲ್ಲ ಒಂಜಿ ಮನಸ್ಸಿಡು ಒಂಜಿ ಆಸೆ ಬಿಟ್ಟುದಾದ ಬಂಡ ಇಂಧನ ಸಚಿವರಾದಿತ್ತಿನಾರು ಸಂಸ್ಕೃತಿ ಇಲಾಖೆ ಕನ್ನಡ ಸಂಸ್ಕೃತಿ ಇಲಾಖೆದ ಸಚಿವರಲ್ಲ ಆಯರು ಅವು ಏರ್ಲತ್ ನಮ್ಮ ಮಾನ್ಯ ಶಾಸಕಿಯರು ಆಯರು ಸುನೀಲ್ ಕುಮಾರ್ ಆಯರು ಅಪ್ಪ ಒಂಜಿ ಮಾತೇರ್ನಲ್ಲ ಮನಸ್ಸು ಒಂಜಿ ಆಸೆ ಬಿಟ್ಟುನ್ ಈ ಸರ್ತಿ ಒಂಜಿ ಆವು ಪನ್ಪುನಂಚಿನ ಉಮೇದ್ ಇತ್ತನ್ ಮುರಾನಿ ಆ ಉಮೇದಿಗ್ಲ ಆರು ನೀರು ಬುಡಿಯರು ದಾಲಮಲ್ ಪರ್ಲಾಯ್ಜಿ ಮಲ್ಲೇಜಿ ಆಂಡ ಈತ ಸಮಯ ದಾದ ಒಂದಿತ್ತನ್ ಮಂಡ ಈತ ಒಂದೆರಡು ದುಂಬೆ ನಮ್ಮನೆ ಒಂಜಿ ಕಾರ್ಯಕ್ರಮ ಒಟ್ಟು ಕುಲ್ದಿತ್ತ ಜೈತುಲ್ನಾಡು ಸಂಘಟನೆ 4 ಲಕ್ಷ ಟ್ವೀಟ್ ಮಲ್ತದ ಟ್ವಿಟರ್ ಅಭಿಯಾನ ಮಲ್ದಿತ್ತನು ಅಡ್ದಕ್ಕ ಕುಡಾರ ಕುಣಂಜಿ ಸಂಘಟನೆ ದಕ್ಕಲು ಒಟ್ಟು ಅದು ಟ್ವಿಟರ್ ಅಭಿಯಾನ ಮಲ್ತೇರು ಅಡ್ದಕ್ಕ ಸೋಷಿಯಲ್ ಮೀಡಿಯಾದ ಅವೇರ್ನೆಸ್ ಮಲ್ತೇರು ಒಂಜಾತ ಕಡಿಟ್ಟು ದೈವ ದೇವರನ್ನ ಎದುರ್ಬೋದು ಸುಗಿಪು ಮಲ್ತೇರು ಒಂದು ಮಾತ ಮಲ್ತ ಐದು ಬಕ್ಕ ಒಂಜಿ ಪಾತೆರ ಬತ್ತನ ತಾಂತ್ರಿಕ ದೋಷ ಬಂಡೇರು ಈ ತಾಂತ್ರಿಕ ದೋಷ ಬತ್ತನ ಇತ್ತ ಕನ್ನಡ ವಿಧೇಯಕ ಮಲ್ಪುನ ಪಕ್ಕ ತಾಂತ್ರಿಕ ದೋಷ ಓಲ ಮುಖಲೆ ಅಡ್ಡ ಬತ್ತಜಿ ತುಳುತ ವಿಚಾರ ಬಣ್ಣ ಬಗ ಮಾತ್ರ ತಾಂತ್ರಿಕ ದೋಷ ಬರೋದು ಪುನು ಒಂದೊಂದು ವಿಚಾರ ನಮ್ಮ ಯಾಪಾಗ್ಲ ನೆನಪುದಿಗೋಡು ದಾಯಪಂಡ ಮುರಾಣಿ ಮುಟ್ಟಲ ಒಂದು ವಿಚಾರನ ದುಂಬು ಕೊನ ಕೊನದು ಇತ ಒಂಜೇರ್ದೆ ಒಂಜಿ ಎಂಚ ಬಂಡೇರು ಒಂಜಿ ಕಡ್ಡಿ ತುಂಡು ಮಲ್ತಿಲಕ ಪಾತೆರ ಬಂಡೇರು ಸಾಧ್ಯನೇ ಇಜ್ಜಿ ನಮ್ಮ ಕರ್ನಾಟಕಡು ಬೇತರ ಭಾಷೆಗೆ ಸಾಧ್ಯನೇ ಈ ವಿಚಾರವನ್ನು ಮಾತ್ರ ನಮ್ಮ ಆಲೋಚನೆ ಮಲ್ಪುನ ಪಗ ಇತ ಉದಯನ ಬಂಡೇರು ಒಂದು ವೋಟ್ ಬ್ಯಾಂಕ್ ಆವೋಡು ಅವನು ಈ ಸಂಘಟನೆ ಪನ್ಪುನ ಒಂಜಿ ದಾದೊಂಡು ಗೊತ್ತೇನೆ ಒಂದಿನ ಒಟ್ಟು ಮಲ್ಪುನ ಭಾರಿ ಕಷ್ಟ ಆಂಡ ಇನಿ ಒಂಜಿ ಇನಿತ ಮಟ್ಟಿಗೆ ಯಾನ್ ಆಲೋಚನೆ ಮಲ್ತಿನ ಮಟ್ಟಿಗೆ ಇನಿ ಎಂಕುಲು ಒಂಜಿ ಪಾತೆರ್ದು ಬತ್ತಿನ ಮಾತ ವಿಚಾರೋಡು ತುಯಿನ ಮಟ್ಟಿಗೆ ಇನಿ ತುಳು ಸಂಘಟನೆಲ್ಲ ಒಟ್ಟುಗಾತ ಈ ವಿಚಾರೋಡು ಐತ ಒಟ್ಟಿಗೆ ಚಲನಚಿತ್ರದ ಏರು ತುಳು ಚಲನಚಿತ್ರ ಕಲಾವಿದರ್ನಕುಲು ಅಕುಲ್ಲ ಒಂದಕ್ಕೆ ಬೇರೆ ಬಲ ಅದು ಉಂತುದೇರು ಎಂಕುಲು ಕೊಡ ವಿಜಯ್ ಕುಮಾರ್ ಕೊಡಿಯಲ್ ಬೇಡಲ್ಲ ಪಾತೆರ್ದ ಆರ್ಲ ಎಂಕುಲು ಉಲ್ಲ ಬಂತೇರು ಐದಕ್ಕ ತುಳು ಕ್ಯಾಟ್ಕ ಬಂದೊಂಜಿ ಸಮಿತಿ ಉಂಡು ಅಕಲ್ಡ ಪಾತೆರ್ದ ಅಕುಲ ಎಂಕುಲು ನಿಕಲ್ನೊಟ್ಟಿಗೆ ಉಲ್ಲ ಬಂತೇರು ನಾಟಕ ರಂಗದ ಕಳ್ಳ ಪಾತೆರ್ದ ಅಕುಲ್ಲ ಎಂಕುಲು ನಿಕಲ್ನೊಟ್ಟಿಗೆ ಉಲ್ಲೇರು ಬಂತೇರು ಐದು ಬಕ್ಕ ಕರಾವಳಿ ಸಂಗೀತ ಒಕ್ಕೂಟ ಕಲಾವಿದರ ಎಂಚಿನ ಒಂಜುಂಡು ಅಕಳ್ಳ ಪಾತೇರು ಅಕುಲ್ಲ ಎಂಕುಲು ಮಾತೊಲ್ಲ ಬಂತ ಈ ಸರ್ತಿ ಎಂಚಾವೋಡು ಬಂದಾಂಡ ಎಂಕಲೆಗ್ ಇತ್ತೆ ನಮ್ಮ ಆಲೋಚನೆ ಮಲ್ಪೋಡು ಒಂದು ಒಂಜೊಂಜಿ ಸಂಘಟನೆ ಬಂದ ಆಲೋಚನೆ ಮಲ್ಪರ ಬಲ್ಲಿ ಮಾತೆರ್ಲ ಒಟ್ಟುಗಾದು ಮಲ್ಪುನ ಒಂದು ಆಲೋಚನೆ ಮಲ್ಪೋಡು ಒಂಜಿ ಸಲ ಪೇಟಾದ ಕೂಲು ಕಂಬುಲಾಗ ವಿರೋಧ ಮಲ್ತದು ಯಾಪ ಒಂಜಿ ಸುಪ್ರೀಂ ಕೋರ್ಟ್ ಹೊಡ್ದು ತಡೆ ಕನತ್ತೇರು ಕಂಬುಲ ಆಯರ ಬಲ್ಲಿ ಬಂದು ಆನಿ ಜ್ಯೋತಿ ಸರ್ಕಲ್ ಎಂಚ ಜನಕುಲು ಸೇರಿಯರು ಆನಿ ತುಳುವೇರೆಗ್ ಕಂಬುಲದ ಮಹತ್ವ ದಾದ ಬಂದ ಆನಿ ಗೊತ್ತಾಯ್ನು ಅದ ಮೊಟ್ಟ ಕಂಬುಲದ ವಿಚಾರ ಏರೆಗ್ಲ ತುಳುವೇಗ್ಲ ಆತ ಮಾಹಿತಿ ಇತ್ತಿಜಿ ಆನಿ ಗೊತ್ತಾನ್ ಅಂಚನೆ ಈ 10 ತಾರೀಕುಗಳು ನಡಪುನ ಕಾರ್ಯಕ್ರಮದ ಮುಖೇನ ತುಳುವೇರ್ನ ಅಗತ್ಯದಾದ ತುಳುವೇರೆಗ್ ತುಳು ಭಾಷೆದ ಮಾನದಿಗೆ ಅಗತ್ಯದಾದ ಪನ್ಪುನೇನು ತೆರಿಪ ಅವರ ಕೆಲಸ ನೆನ್ ಕುಳಿತ ಮಲ್ತೊಂದು ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ನಮಸ್ಕಾರ ಸರ್ ಹಲೋ ಪಾತಲೆ ಸರ್ ಕೇನುಡೆ ಇನ್ನ ಪುದರದೆ ಒಲ್ಪಡ್ದೆ ಸರ್ ಹಲೋ ಸರ್ ನಮಸ್ತೆ ಇನ್ನ ಪುದರು ಒಲ್ಪಡ್ದೆ ನಮಸ್ಕಾರ ಯಾನ್ ಶೈಲೇಶ್ ಆರ್ಜನ್ ಬೀಳ್ತಂಗಡಿ ಶೈಲೇಶ್ ಪಾತ್ರಲೆ ಸರ್ ಪಾತ್ರಲೆ ಒಂದು ಸುದರ್ಶನ್ ರೇ ಬೊಕ್ಕ ಅಕ್ಷಯ ನಮಸ್ಕಾರ ನಮಸ್ತೆ ಒಂಜಿ ಎಡ್ಡೆ ಪ್ರಯತ್ನ ಯಾಕೆ ಬಂದ ನಮ್ಮ ಸುಮಾರು ವರ್ಷದ ಬೊಕ್ಕ ತುಳು ಭಾಷೆದ ಮಾನದಿಗೆ ಅದು ಸುಮಾರು ಪರ್ಮಾಟ ಮಸ್ತ ಅಂಡ ನಮಸ್ತಿತ್ತ ಒಂಜಿ ಸುರುತ ಯಶಸ್ಸು ತಿಕ್ಕುದುಂಡು ಗೆಲ್ಮೆ ತಿಕ್ಕುದುಂಡು ಯಾಕೆ ಬಂದ ಗೆಲ್ಮೆದಾದ ಬಂದ ಈ ತ್ರೇಟ ನಮ್ಮನ ಮುಂಗಾಗಿ ಬೆಲ್ಲ ಮಟ್ಟ ಹಂಚೇರು ಜನ್ಮನೆ ಪರಿಚಯದ ಸೇರ್ಪಡ ರಾಜ್ಯ ಭಾಷೆ ಮಲ್ಪ ಅಂದು ಇತ್ತೆ ಕರೆಕ್ಟ್ ಸ್ಪಷ್ಟವಾದ ಬಂಡೇರು ಎಂಗ್ಳು ರಾಜ್ಯ ಭಾಷೆ ಅಧಿಕೃತ ಸ್ಥಾನಮಾನ ಕುರುಪು ಜವನ್ನು ಒಂದು ನಮ್ಮ ಹೋರಾಟದ ಸುರುತ ಗೆಲ್ಮೆ ಯಾಕೆ ಬಂಡ ಇತ್ತೆ ನಮಕ್ ಇದ್ರೆ ಆಟ ಒಂದು ಒಂಜಿ ನಮ್ಮನ ಹಿರಿಯಕ್ಕಲು ಒಂಜಿ ಗಾದೆ ಇತ್ತು ಒಂದು ಗೋನನ ಇಂತ ನೇಲ್ನ ಇಂಟುದು ಕುದಿಕೆ ಬೆರಿಯ ಹೋತು ಇಟ್ಟೆ ಬೋರ್ನು ಒಂದು ಅಂತ ನಮ್ಮ ಇತ್ರೇಟ ಈ ರಾಜ್ಯಕ್ಕೆ ಬೆರಿಯ ಎಂತ ಬಂದ ಆರು ಅಧಿಕಾರ ಬತ್ತನ ಸಿಕ್ಕುನು ಇಂಬೇರೆ ಅಧಿಕಾರ ಬತ್ತನ ಸಿಕ್ಕುನು ಒಂಜಿ ಆಸೆ ದಿತ್ತ ಇನಿ ನಮಕ್ ಸ್ಪಷ್ಟ ಆತಂದು ಮಕ್ಕಳು ಕೊರುಪು ಜೇರಲು ಮಕ್ಕಳು ಬಂಡ ನೆಕ್ ಕಾರಣದಾದ ಪಂಡ
ಸುತ್ತಾರ್ದ್ರ ಇನಿ ತುಳುವೇರು ಒಂಜಿ ಲಕ್ಕದೇರು ಹ್ಮ್ ಮಾತಿರ್ನತ್ತು ಒಂಜಿ 10 ಜನ ನಿಜ ಜವನಿಯರು ಐತೊಟ್ಟಿಗೆ ಒಂಜಿ 10 ಜನ ಹಿರಿಯಾಕ ಪೂರ ಸೇರ್ದು ಆ ಒಂಜಿ ಚಳುವಳಿ ದುಮ್ಮು ಪೋಪ್ನೆ ತೂದು ಒಂಜಿ ಅಂಕ್ಲೆ ದಾದ ಕಂಟ ಕಾಪ್ನ ಒಂಜಿ ರಾಜಕೀಯದ ಅಂಕ್ಲೆ ಸ್ಪಷ್ಟ ಹಿಡಿದಾರ ಇನಿ ಅಕ್ಲೆ ಸ್ಪಷ್ಟವಾದ ಬಂಡೇರಿ ಎಂಕ್ಲೆಗೆ ಎಂಕ್ಲು ಸ್ಥಾನಮಾನ ಕೊರಪು ಜಾಂದು ಒಂದು ನಮ್ಮನ ಹೋರಾಟ ಹೊಸ ದಿಕ್ಕು ಕೊರಲು ಓಕೆ ಓಕೆ ಒಂದು ನಮ್ಮನ ಈ ಹೊಸ ದಿಕ್ಕು ಕೊರನವೇ ನಮ್ಮ ಸುರು ತೆಗೆಲ್ಮೆ ಓಕೆ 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 ಎಸ್ ಎಸ್ ಸರ್ ವಾಯ್ಸ್ ಕೇನುಂಡೆ ಓಕೆ ಓಕೆ ಎಸ್ ಸರ್ ಪಲ್ಲೆ ಪಾತ್ರಲಿತ್ತೆ ಸೋಮವಾರ ಒಂಜಿ ಪೊರಂಬಾಟ ದಿವೊಂದೆ ಅಂಡ ಈ ಸಲ ಆಡಲ್ಲ ಒಂಜಿ ನಮಕೊಂಜಿ ಗೆಲುವು ತಿಕ್ಕುಡ ಪನ್ಪಂಚಿನ ಒಂಜಿ ಎಂಜಿನ ಪೇರು ಡೌಟ್ ಇನ್ ನೆಟ್ಟೆ ಉಲ್ಲ ನಮ್ಮ ತುಳುವೇರು ನೆಟ್ಟೆ ಉಲ್ಲ ಆ ಪುಡ ಈ ಸಲ ಆಡಲ್ಲ ಪನ್ಪನ ದಾದ ಪನ್ಪಾರ್ ದಾದ ಪಂಡ ನಮ್ಮ ಒಂಜಿ 10 ವರ್ಷದ ಬುಕ್ಕ ಈ ತುಳು ಚಲುವ ಇಡುಲ್ಲ ಸಕ್ರಿಯವಾದ ಬೇನೊಂದುಲ್ಲ ತುಳುಕಾದು ಆಂಡ 10 ವರ್ಷ ದುಮ್ಮೆ ಎಂಚೇತನ್ ಬಂಡ ಪರಿಸ್ಥಿತಿ ತುಳು ಬಂಡ ಮಕ್ಕಳ ಮಂಡ ಹೋಗ್ತೇರು ನಿಕ್ಕದಾದ ಮಾರ ಮರಲ ಅಂದು ಇನಿ ಬಂಡ ಈ ಅಂಚ ಪರಿಸ್ಥಿತಿ ಇನಿ ತುಳು ಬಂಡ ಇನಿ ಮಾತೆ ತುಳು ಗತ್ತಿಪ್ಪ ತುಳು ಹೋರಾಟ ಆಗಿದ್ದಾನೆ ಐತ ಬಗ್ಗೆ ಆಂಡ ಐತ ಬಗ್ಗೆ ಒಂಜಿ ಜಾಗೃತಿ ನಿಂತು ಮಾತಾ ತುಳು ಎಲ್ಲ ಕೊಟ್ಟೊಂದು ಇನ್ನಿತೆ ಯಾಂತ ಒಟ್ಟೆಕೊಂಡ ಏನಾರ ಸುಮಾರು ಜನ ಕೇಳಿವೆ ತುಳುತ ಬಗ್ಗೆನೇ ವಿಚಾರ ಮಾಡ್ತೇರು ಐತ ಬಗ್ಗೆ ಪ್ರಶ್ನೆ ಆಲ್ಪೇರು ದಾದ ವಿಚಾರಗಳು ತೆರೆಯುವ ಪ್ರಯತ್ನ ಆಲ್ಪೇರು ನಮ್ಮ ಅದು ಪಂಪನ ಇತ್ತೆ ಅಕಲಾದ ಜನಕ್ಕೂ ತೆರೆಯೊಂದುಲ್ಲೇರು ಒಂದು ನಮ್ಮ ಕೆಸಸ್ಸು ದ್ಯಾಗ್ ಬಂಡ ಚಳುವಳಿ ಒಂದೊಂದು ಚಳುವಳಿ ದ್ಯಾಗ್ ಬಂಡ ಒಂದು ಭಾಷಾ ಚಳುವಳಿ ಇನ್ನಿದ್ದೆಲ್ಲ ಗೊರನೆ ಎಂದು ನಮಕ್ ಒಂದು ದಿಕ್ಕುಜಿ ಎಂದಿನ ಕೆಸಸ್ ದಿಕ್ಕುಜಿ ಗೆಲ್ಮ ದಿಕ್ಕು ನಾಳೆ ಕೊಂಚ ನಮಕ್ ಕೊಂಚ ಆತ ಪ್ರಯತ್ನ ಬೋಡಾಕೊಂಡು ಇನಿ 10 ವರ್ಷದ ನೆನ್ನು ತೂನಾಗ ಎಂಕಿದು ಬಾರಿ ಖುಷಿ ಆಗುಂಡು ದ್ಯಾಗ್ ಬಂಡ ಈ ಆ ಒಂಜಿ ಆ ಚಳುವಳಿದ ವೇಗ ಜಾಸ್ತಿ ಆತಂದು ಐಕೊಂಜಿ ಒಂದು ದಿಕ್ಕೊಂದೊಂದು ಹೊಸ ಹೊಸ ಜವನೆ ಸೇರೊಂದುಲ್ಲೆ ಒಂದು ನಮಕ್ ಬಾರಿ ಎಡ್ಡ ವಿಚಾರ ದ್ಯಾಕೊಂಡ ಇಂದು ಈ ಭಾಷಾ ಚಳುವಳಿ ನಾಳೆಕ್ ನನಾತ್ ನಮ್ಮ ಒಂದು ಕೊರಿಯಂದ ಈತನ ಟೆಂಚ ಭಾಷಿಕ ಚಳುವಳಿ ಒಂಜಿ ಅವು ಚಳುವಳಿ ಆದಿತ್ತು ಇನ್ನು ಒಂದು ಚಳುವಳಿದ ಸ್ವರೂಪ ಬರೋದೊಂದು ಮಾತ ಹಳ್ಳಿ ಮಾತ ಪೇಟೆ ಎಲ್ಲ ತುಳುನಾಡದ ಜನಕ್ಕಳು ಜವನ ಓಕೆ ಎಸ್ ಸರ್ ಸ್ವಲ್ಪ ಸರ್ ಈತ ಅಂಚಿನ ಈ ಬರೋ ಪ್ರಕಾರ ಈತ ಟಾಯಿನ ಅಂಚಿನ ತುಳುತ ಒಂಜಿ ಭಾಷೆದ ಒಂಜಿ ಪೊರಂಬಾಟದ ಆದುಂಡು ಅವು ಚಳುವಳಿದ ರೀತಿಡ ಆತಜಿ ಅವು ಖಾಲಿ ಸೋಷಿಯಲ್ ಮೀಡಿಯಾಗೆ ಸೀಮಿತ ಆದಿತ್ತು ನಾನು ಚಳುವಳಿದ ರೀತಿಡ ಆಡ ಮಾತ್ರ ನಿಕ್ಕೊಂಜಿ ಗೆಲ್ಮೆ ತಿಕ್ಕೊಂಡು ಪ್ರಶ್ನೆ ವಿಚಾರ ಸೋಷಿಯಲ್ ಮೀಡಿಯಾ ಹತ್ತತ್ತು ಎಂಕ್ಲು ರೋಡ್ ಜತ್ತಲ ಸುಮಾರು ಹತ್ತು ಪೊರಂಬಾಟ ಮಾಡ್ತದೆ ಯಾಕೆ ಬಂದ ಈ ತುಳು ಕೊಡಿನ ಶುರು ಆಪದ ಎಂಕ್ಲೆ ಈಗ ಅದು ಪೊಲೀಸ್ ಅರೆಸ್ಟ್ ಮಾಡ್ತೀರಿ ಒಂದು ಕರ್ನಾಟಕ ಗವರ್ಮೆಂಟ್ ಈಗ ಅಡ್ಡಿ ಮಾಡ್ತಿತ್ತು ತುಳು ಕೊಡಿನ ರಾಪವರ ಒಂಜಾತ್ ರೋಡ್ ಜಾತದ ತಾಲೂಕು ಆಫೀಸ್ ಎದುರು ಹೋರಾಟ ಮಾಡ್ತಿತ್ತ ತುಳು ಕೆಲ ಒಂಜಾತ ಅನ್ಯಾಯ ಅನ್ನಾಗ ಒಂದು ಬಂಡ ಇಂಕ ಬಂಡ ಇಡೀ ಮಾತ ಕಡೆಟ್ಲ ತುಳು ಕೊಡಿ ರಾವನೊಂದು ಒಂದು ಹೋರಾಟದ ಯಶಸ್ಸು ಬ್ಯಾಕ್ ಬಂಡ ಇಂಕ ಹೋದ್ರೆ ಇದ್ದರಮ್ಮ ಕೆಲವು ಬಂದಿದ್ದಾರೆ ನೀವು ಸೇರ್ತೀರಿ ಆಂಡ ಅಲ್ಲಿ ಉರ್ಲಿರ ಅಕ್ಲೆ ನಮ್ಮ ಕ್ರಮೇಣ ಐತೆ ಖಂಡಿತ ಒಂಜಿ 2 ವರ್ಷ ನಮಕ್ ಒಂಜಿ ತುಳು ರಾಜ್ಯ ನಮ್ಮ ನಮಕ್ ಬಲ ಬರ್ಪುನು ಖಂಡಿತ ಸರ್ ಕುಡಂಜಿ ಕಾಲರ್ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ಸರ್ ನಮಸ್ತೆ ಸರ್ ಕೇನುಡೆ ಸರ್ ನಮಸ್ತೆ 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 ಸರ್ ಇನ್ನ ಪುದರ್ ಒಲ್ಪಡ್ದು ಸರ್ ಏನು ಸರ್ ಪೂವಪ್ಪೆ ಪಾಡದು ಪೂವಪ್ಪೆ ಒಲ್ಪಡ್ದು ಸರ್ ಸರ್ ಕರ್ಮಾರಡ್ದು ಪೊರಂಬಾಟ ಕಾರ್ಯಕ್ರಮ ನಡ್ತೊಂದು ಸರ್ ಮಸ್ತ್ ಖುಷಿ ಅಂಡ್ ನೆಟ್ಟು ಭಾಗವಹಿಸಿದ ನಾ ಅಕ್ಷಯ್ ಪೇಜ್ ಅವರು ಬಕ್ಕ ಮೇರೆ ಸುದರ್ಶನ್ ಬಕ್ಕ ಇರೇಗ್ಲ ವಿಚಾರಕ್ಲ ಸೊಲ್ಮೇಲೆ ಅನ್ನ ಬರೋದು ಸೊಲ್ಮೇಲೆ ಸರ್ ಪಲ್ಲೆ ಸರ್ ಸರ್ ಅವು ಬಾವುಟೋಡು ಒಂಜಿ ಸೂರ್ಯ ಚಂದ್ರ ಬೈದಂಡು ಅವು ನಿಜವಾದ ಸಂತೋಷದ ವಿಷಯ ಯಾಕೆ ಮಾಡಿದ ದೈವಾರಾಧನೆ ಇಡ್ಲ ಅವು ಧ್ವಜ ಉಂಡು ಮಾತ ದೈವದ ಒಂಜಿ ಅಣಿಯರ್ನಾಗ ಆ ಒಂಜಿ ಸೂರ್ಯ ಚಂದ್ರ ಬತ್ತದು ಆ ಒಂಜಿ ನೆಟ್ ಪಾಡ್ನ ಇನ್ನೆ ಬಾರಿ ಸಂತೋಷ ಆಡ ನೆಟ್ಟು ಒಂಜಿ ವಿಷಯ ಸರ್ ತುಳು ಭಾಷೆ ಬಂದ್ಕೊಂಡ ಈ ಕೆಲವೇ ಜನಕ್ಕೂ ಮಾತ್ರ ಪಾಪದಾಕಲು ಪಾತಿರತ್ತಾರೆ ಶ್ರೀಮಂತರ ತುಳುತ್ತ ಶಬ್ದನೇ ಬರ್ಪೂಜಿ ಅಕ್ಲೆ ಇಂಗ್ಲಿಷ್ ಮಾತ್ರ ಬಳಸೊಂದು ಕೆಲವೇರು ಪಾಪದಾಕಲು ಒಂದು ಕಲ್ಪದಿನಕ್ಕೂ ಮಾತ್ರ ತುಳು ಬಳಸ್ತಿರತ್ತಂದೆ ಎಷ್ಟು ಶ್ರೀಮಂತರ ಪಾತ್ರ ಅಂತ ಇರಪೂಜ ದೇಪಣ್ಣೆಂಗ್ಲ ಸ್ಥಳೀಯವಾದ ಕೈತಾರ ಒಂದು ಏರ್ಪೋರ್ಟ್ ಉಂಡು ಏರ್ಪೋರ್ಟ್ ಉಲಾಯ್ ಹೋಗ್ಕೊಂಡು ಅವ್ಳು ಇಂಗ್ಲಿಷ್ ನಡಪಡದ ತುಳು ಶಬ್ದನೇ ಅಲ್ಪ ಬಳಸೋದು ಭಾರಿ ಕಡಿಮೆ ಆಗ್ಬೋದು ದೇಪಣ್ಣ ಕಲ್ಪದಿನಕ್ಕೂ ಬೇಲೆ ಮಲ್ಪನಾಗ ಮಾತ್ರ ತುಳು ಪಾತಿರತ್ತಂದ್ರೆ ಬೇತ ಆಫೀಸರ್ ನಕ್ಕಲು ಪೂರ ಅವಳು ಇಂಗ್ಲಿಷ್ ಅಂತಂದ್ರೆ ಬೇತೆ ಶಬ್ದ ನಡಪು ಸ್ವಲ್ಪ ಭಾರಿ ಕಮ್ಮ ತುಳು ಸ್ವಲ್ಪ ವ್ಯಾಲ್ಯೂನೇ ನೆಚ್ಚಿ ಅಂಚಾರ ಬಲ್ಲಿ ಸರ್ ತುಳು ನಮ್ಕು ಶಾಶ್ವತ ತುಳುನಾಡು ಒರಿಯೋಡು ನಿಜ ನಿಜ ಸರ್ ಇಂಚಿನ ಕಾರ್ಯಕ್ರಮ ಮಲ್ಪನೆಕ್ ಮಸ್ತ್ ಎನ್ನ ನಮಸ್ಕಾರ ಪೋಪ ಸರ್ ಕೇನುಡು ದಾದ ಗೊತ್ತುಂಡೆ ಸರ್ ಉಲ್ಲರತ್ತೆ ಲೈನ್ ಉಲ್ಲರತ್ತೆ
ಬಾರಿ ಪೊರ್ಲದೊಂಜಿ ಎಕ್ಸಾಂಪಲ್ ಪಂಡ ಸರ್ ಏರ್ಪೋರ್ಟ್ ಪೋನಾಗ ಅಲ್ಪ ಮಾತ ಇಂಗ್ಲಿಷ್ ಪಾತ್ರ ದುಪ್ಪೇರು ಏರ್ಪೋರ್ಟ್ ಸರ್ ನಮ್ಮ ಆತ್ ಏರ್ಪೋರ್ಟ್ ಮಾತ್ರ ನಮ್ಮ ರೋಡ್ಗೆ ಪೋಡಲ್ಲ ಆತೆ ನಮ್ಮ ಸಾದಿಡ್ ಪೋನಾಗ ಒಂಜಿ ಪಾನಿಪುರಿ ಪೋಡ ಬನ್ನಾಗಲ್ಲ ಅಲ್ಪ ಮಿನಿ ಪಾನಿಪುರಿ ಬೋರ್ಡ್ ಅಕ್ಲೇಟ ನಮ್ಮ ಅಕ್ಲ ಭಾಷೆ ಬಯ್ಯ ಪಾನಿಪುರಿ ಕೊರ್ಲೆ ಬಂಡ ಮಿಚ್ಚ ಅಕ್ಲ ಭಾಷೆ ನಮ್ಮ ಪಾತಿರುವ ಹಿಂದಿಡೆ ಪಾತಿರುವ ಅತಡ ಬೇತ ಕೂಡ ಕೇರಳದ ಕ್ಲೇರಳ ತಿಕ್ಕೇಡ ಮಲಯಾಳಂ ಡೇ ಪಾತಿರುವ ನಮ್ಮ ಭಾಷೆ ನಮ್ಮ ಪಾತ್ರ ಭಾರಿ ಕಡಿಮೆ ಕರೆಕ್ಟ್ ಬೊಕೊಂಜಿ ಪಾತ್ರ ಪಡ ಶ್ರೀಮಂತರು ಈ ನಮ್ಮ ತುಳು ಭಾಷೆನ ಬಳಕೆ ಮಲ್ತೊಂದಿಜ್ಜೇರು ಬಂಡ ವಿಚಾರ ಎಸ್ ಸರ್ ಓಕೆ ಥ್ಯಾಂಕ್ ಯು ಸುಲ್ಮೇಲು ಸರ್ ಪೂವಪ್ಪೇರು ಸುಲ್ಮೇಲು ಕುಡಂಜಿ ಕಾಲರ್ ಹಲೋ ಸರ್ ನಮಸ್ತೆ ಓಕೆ ಈ ಒಂದು ವಿಚಾರ ಎಸ್ ಎಸ್ ಈ ವಿಚಾರ ಯಾನು ಪನೋಡು ಬಂದಿತ್ತೆ ಇತ್ತೆ ನಮ್ಮ ಬಲಸುನ ಭಾಷೆ ಬಲಸುನ ವಿಚಾರ ಒಂದು ಬಂದಿರ್ ಏರ್ಪೋರ್ಟ್ ಒಂದು ಮಾತು ಬಂದಿರ್ ಯಾನಿತ್ತ ಒಂದೇಟ್ ಒಂಜಿ ಕುಡಂಜಿ ಉದಾಹರಣೆ ಕೊರ್ಪ ಇತ್ತೆ ನಮ್ಮ ಈತ್ ಕೈಗಾರಿಕಾ ಉದ್ಯಮಗಳಿಗೆ ನಮ್ಮ ಜಾಗ ಕೊಡ್ತ ಒಂದು ನಮ್ಮ ಬೆನ್ನಿ ಬನೊಂದಿತ್ತೆ ನಂಚಿನ ಜಾಗ ಒಂದೇಟು ಬರ್ಪುನ ಟ್ಯಾಕ್ಸ್ ಅವಾರ್ಡ್ ಇಜನ ಐಟು ಬರ್ಪುನಂಚಿನ ದಾದ ಮಾತ ಲಾಭಾಂಶ ಉಂಡು ಒಂದು ಮಾತ ಸರ್ಕಾರಕ್ಕೆ ತೆರಿಗೆ ರೂಪಡಾವಡು ಇಜನ ಅಕಲೆಗ ಆಯ್ತು ಬರ್ಪುನಂಚ ಲಾಭಾಂಶ ಅದು ಮಾತ ತಿಕ್ಕೊಂದು ತುಳುವೆರೆಗೆ ಅವಳು ಏತ್ ಬೇಲೆ ಕೊಡ್ತೇರು ಒಂದೊಂಜಿ ಪ್ರಶ್ನೆ ತುಳುವೆರೆಗೆ ಏತು ಬೇಲೆ ಉಂಡು ಬಂದು ಕೊಡಂಜಿ ವಿಚಾರ ಇತ್ತೆ ಈ ನಮ್ಮ ಆಲ್ಮೋಸ್ಟ್ ಅಬ್ಸರ್ವ್ ಮಲ್ತೊಂಪೋಯಡ ಒಂದೊಂದು ವಿಚಾರ ಪನೊಂದು ಪೋಯ ಬಂದು ಒಂದೊಂದು ಮಲ್ಲ ವಿಚಾರ ಇತ್ತೆ ಇರು ಮುಲ್ತುರ್ದು ನಾರ್ತ್ ಕರ್ನಾಟಕ ಸೈಡ್ ಪೋಲೆ ನಾರ್ತ್ ಕರ್ನಾಟಕ ಸೈಡ್ ಪೋನಪ್ಪಗ ಅಲ್ಪಪ್ಪು ನಂಚಿನ ಸರ್ಕಾರಿ ಕಚೇರಿ ಜನ ಸರ್ಕಾರಿ ಆಫೀಸ್ ಒವ್ವೇ ಒಂದಕ್ಕೆ ಪೋಲೆ ಅವಳುಪ್ಪುನು ಅವೇ ಏರಿಯಾದಕ್ಕೂ ಮಾತ್ರ ಬೇಲೆಗೆ ಅವೇ ದಕ್ಷಿಣ ಉಡುಪಿ ಜಿಲ್ಲಾದ ಸರ್ಕಾರಿ ಕಚೇರಿ ಪೋಲೆ ಏರಿಯಾಗ ಜಾಸ್ತಿ ಬಂಡ 50% ಜನಕ್ಕೂ ಮಾತ್ರ ತುಳು ಹಿಡ್ದಿಕ್ಕೋರತ್ತಂದಿನ 50% ಜನಕ್ಕೂ ಜಾಸ್ತಿ ಅಂಚಿಡ್ದು ಬತ್ತಿನಕ್ಕೂ ಉಪ್ಪೇರು ದಾಯಿಗ್ ತುಳು ಪಾತಿರ್ನ ಕಲೆಗೆ ನಮ್ಮ ಊರುಡು ನಮ್ಮ ಸರ್ಕಾರದ ಕಚೇರಿಡು ಅವಕಾಶ ಕೊರ್ಜೇರು ಬಂದಾಂಡ ನಮ್ಮ ಮಕ್ಕಳು ಪಿದೇ ಪೋದು ಬೇನಾರು ಶುರು ಮಲ್ಪನವು ತಾತ್ಪರ್ಯ ಇತ್ತೆ ನಮ್ಮ ಮಕ್ಕಳು ಈತು ಪಿದೇವರು ಪೋತೇರಿ ಈತು ಮಾತ ಮಲ್ತೊಂದುಲ್ಲೇರು ಮಾತೆರ್ಲ ಬಂದ್ಪೇರು ಅಕ್ಕುಲು ಓಲ್ಪೊಂಡಲ್ಲ ಬದುಕುವಿರನ್ ಅಂಡ ಅಕ್ಕುಲು ಮುಲ್ಪರ್ದು ಪೋಯರ ಕಾರಣದಾದ ಎಷ್ಟೋ ಜನಕ್ಕಳು ಬೆಂಗಳೂರು ಬೋದು ಬೆನ್ಪೇರು ದಾಯಿಗೆ ಬೆನ್ಪೇರು ಮೂಲು ಸರಿಯಾಗಿ ನೆಂಚಿನ ಉದ್ಯೋಗ ತಿಕ್ಕುಜಿ ಮೂಲು ಉದ್ಯೋಗಗಳು ಮಾತ್ರ ಸರ್ಕಾರಿ ಉದ್ಯೋಗಗಳು ಮಾತ್ರ ಅಕ್ಕುಲೆ ಜಿಂಜಿದು ಬೋದು ಬೋತೇರು ಪಣ್ಣ ಅಂಚಿರ್ದು ಬತ್ತಿನ ಕಲೆಗೆ ಅವಕಾಶ ಉಂಟು ಈ ತುಳು ಒಂಜಿ ವೇಳೆ ಐತೆ ರಾಜ್ಯದ ಅಧಿಕೃತ ಮಾನಾದಿಗೆ ಭಾಷೆ ಆಂಡ್ ಬಂದಾಂಡ ಮೂಲು ತುಳುವೆರೆಗೆ ಬೇಲೆ ತಿಕ್ಕರ ಮಸ್ತ್ ಅವಕಾಶ ಉಂಟು ಒಂಜಿ ಭಾಷಾ ಮೀಸಲಾತಿಡ್ ಉದ್ಯೋಗ ಸೃಷ್ಟಿ ಆಪುನ ಸರ್ವೇ ಸಾಮಾನ್ಯ ಆರ್ ಪಂಡಿರ್ ನಮ್ಮ ಏರ್ಪೋರ್ಟ್ ಪೋಣ್ಣಪ್ಪಗ ಅವ್ಲು ಮಾತೆರ್ಲ ಇಂಗ್ಲಿಷ್ ಪಾತಿಯರು ನಮ್ಮ ಅವ್ಲು ಬೋದು ತುಳುಟು ಪಾತೇರಿಯ ಮಾತೆರ್ಲ ಬೋದು ತುಳುಟು ಪಾತೇರಿಯರು ಬಂದಾಂಡಪಗ ಆಯ್ಗ ತುಳು ಬರ್ಪುಜಿ ಬಂದಾನ ಒಂಜಿ ಆಯ್ ತುಳು ಪಾತೇರು ಎಜ್ಜಿಂದ ಒಂಜಿ ತುಳುವಾಗ ಬೇಲೆ ತಿಕ್ಕೊಂಡು ಒಂದೇನೆ ನಮ್ಮ ಸಾಧ್ಯತೆ ಮಲ್ಪ ಒಂದು ಪೋಡು ಅಪಗ ಖಂಡಿತವಾದ್ಲ ತುಳು ಭಾಷೆ ನನಾತು ಒರಿ ಒಂದು ಬೋಪುನು ಬಕ್ಕೊಂಜಿ ವಿಚಾರ ಏನಪ್ಪನಾರೆ ಬತ್ತಿನಗಲ ಭಾಷೆ ನಮ್ಮ ಕಲ್ಪ ನಮ್ಮ ಆಕಲೆ ಕಲ್ಪಾರ ಪೂಜ ಒಂದೊಂದು ವಿಚಾರ ಬಕ್ಕೊಂಜಿ ಏನು ವಿಚಾರ ಪನಾರ ಪೋಯನಿ ಬತ್ತಿನದಾದ ಪಂಡ ಇತ್ತ ಉದ್ಯೋಗದ ವಿಚಾರ ಬನ್ನಪಗ ಈ ಕೆಲವರು ಮಸ್ತ್ ಜನ ಎಂಕುಲು ಇಂಚೋಗ ಪೋಂಜಿ ವಿಷಯ ಮಾತ ತೆರೆಯೊಂದು ಬನ್ನಪಗ ಮಾತೆರ್ಲ ಪಂಡೇರು ಉದ್ಯೋಗದ ವಿಚಾರ ಬನ್ನಪಗ ಇಜ್ಜಿ ಮಾತ ಕಡೆಟ್ಲ ಉದ್ಯೋಗಡು ತುಳುವೆರ್ನಕ್ಲು ಉಲ್ಲೇರು ಅಂತ ಒಂದೊಂಜಿ ತಪ್ಪು ಮಾಹಿತಿ ಜನಕಲಿಗೆ ಉಪ್ಪುನವು ಉದ್ಯೋಗ MRP ಮತ್ತೆ ಉದ್ಯೋಗ ಉಪ್ಪುನವು ಅವು ಅಂಡರ್ ಕಾಂಟ್ರಾಕ್ಟೆಡ್ ಉಪ್ಪುನಕುಲು ಅವ್ರು ಕಾಂಟ್ರಾಕ್ಟ್ ಬೇಸ್ಡ್ ಮಾತ್ರ ತುಳುವೆರೆಗೆ ಬೇಲೆ ತಿಕ್ಕೊಂಡಂದಾನೆ ಮೂಲದಾದ ಕಂಪನಿ ಉಂಡು IT ಏರಿಯಾಗ್ಲು ತುಳುವೆರ್ನಕಲಿ ಬೇಲೆ ತಿಕ್ಕೊಂದಿಚ್ಚು 10% ಜನಕ್ಕೊಂಜಿ ಬೇಲೆ ಅವು ಬುರ್ದು ಬಕ್ ಅವಲ ಇಂಚ ಜಾಗ ಪೋತಿನ ಹಿಡ್ದ ಹತ್ರ ಅಕಲ್ನ ವೆಲ್ ಕ್ವಾಲಿಫಿಕೇಶನ್ ಇತ್ತಿನ ಹಿಡ್ದ ಹತ್ರ ಐತ ಮುಖ್ಯನ ಬೇಲೆ ತೆಗದನ್ ಬಾಕಿದ ಮಾತ ಬೇಲೆದಾದುಂಡು ಕ್ವಾಲಿಫಿಕೇಶನ್ ವೈಸ್ ತುಳುವೇರಿ ಎತ್ತೋ ಜನ ತುಳುವೇರ್ನಕುಲು ಎಕ್ಸಾಮ್ ಬರೆಪೇರು ಎತ್ತೋ ಜನ ಬರೆತಿನ ಉಂಡು ಅಂಡ ಓಲ್ ಅಕಲೆಗೆ ತಿಕ್ಕದಿಚ್ಚು ಒಂದು ದಾಯಗ ನಮ್ಮ ಜಾಗ ಬೋಡು ನಮ್ಮ ನೀರು ಬೋಡು ಮಾತ ನಮ್ಮ ಕೊರೋಡು ಅಂಡ ಅವ್ಲು ಉದ್ಯೋಗ ಬನ್ನಪಗ ನಮಗ ತಿಕ್ಕುನು ಶೂನ್ಯ ಮಾತ್ರ ಕರೆಕ್ಟ್ ಒಂದು ಗಂಭೀರವಾದ ಅಂಚಿನ ವಿಚಾರ ಒಂದು ಖಾಲಿ ಭಾಷೆದ ವಿಚಾರ ಅಂತ ಬರ್ಪುಜಿ ತುಳುವೆರೆ ಬದುಕುನ ವಿಚಾರದ ಮಿತ್ತಲ ಒಂದೊಂಜಿ ಗಂಭೀರವಾದ ಪರಿಣಾಮ ಬೋರು ಇದನ್ನೇ ಸುದರ್ಶನ ಪನ್ನಿ ಕುಡಂಜಿ ಕಾಲರ್ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ಸರ್ ನಮಸ್ತೆ ಸರ್ ನಮಸ್ತೆ ಸರ್ ಇರ್ನ ಪುತ್ರ ಒಲ್ಪಡ್ದೆ ಸರ್ ಯಾನು ರಾಜೇಶ್ ಸ್ಕೈಲಾರ್ಕ್ ನಮಸ್ತೆ ರಾಜೇಶ್ ಕ್ಯಾಟ್ಕದ ಕಾರ್ಯದರ್ಶಿ ಪ್ರಧಾನ ಕಾರ್ಯದರ್ಶಿ ನಮಸ್ಕಾರ ಸರ್ ಗೊತ್ತಾಂಡು ಪಲ್ಲೆ ಸರ್ ಪಾತೆರ್ಲೆ ಸರ್ ದಾದ ಪನ್ಪಾರೆ ಕಡೆ ಕಂಚೂರು ಒಂದೇನೋ ಬಿಸಿ ಅಂಡ ಕಡೆ ಸುದರ್ಶನ್ ಸರ್ ಕಲಿಗೆ ಕಾಲ್ ಮಾಡ್ತಿರ್ತೀವಿ ಸರ್ ಇಂಚೆ ಒಂದು ವ್ಯವಸ್ಥೆ ಮತ್ತೊಂದುಲ್ಲ ಜನಕ್ಕೆ ಮಾತೆಲ್ಲ ಹೊತ್ತದ್ದು ಬರಡು ಚಿತ್ರರಂಗಲ್ಲ ತುಳು ಚಿತ್ರರಂಗಲ್ಲ ಸಹಕಾರ ಕೊರಡು ದುಂಬಗ್ ತುಳು ಚಿತ್ರರಂಗಗಳ ನಡೆದು ಮಸ್ತ್ ಅವನತಿದ ಸಾದಿಗೆ ಫೋನ್ ಉಂಡು ಬಂದ ಕೆಲವೊಂದು ವಿಷಯ ಬಂದ ಕೆಲವು ವಿಷಯ ನಂಗೆ ಗೊತ್ತುಪ್ಪುಜಿ ತುಳೆ ನಮ್ಮ ಅಂಚ ಅವಿನ್ಪುರ ವಿಷಯ ಪಂಡ ಬಾರಿ ಮಾಡಿ ಅಂಚ ನಾವು ಮಾತ ನಮ್ಮ ಸಂಘಟನೆ ನಮ್ಮ ಒಂಜಿ ಕೋಸ್ಟಲ್ ಹುಡ್ದ ಕಲಾವಿದರು ತಂತ್ರಜ್ಞ ಮಾತೆರೆಗಳ ಈ ವಿಷಯದ ಬಗ್ಗೆ ನಮ್ಮ ಒಟ್ಟಾದ ಮಕ್ಕಳೊಟ್ಟಿಗೂ ಕೈ ಜೋಡಿಸೋಡು ಅಂತಿನ ಒಂದೆಟ್ಟು ಮಾತೆರೆಗಳ ಟೇಪ್ ಅದು ಕೊಡ್ತಾ ಅಂಚ ಎಲ್ಲಂಜಿದ ದಿನೊಟ್ಟು ನಡಪನಂಚಿನ
ಈ ನಮ್ಮ ತುಳುತ ಪೊರ್ಮಾಟೋಡು ಎಂಕುಲ್ಲ ಮಕ್ಕಳು ಗುಲ್ಲ ಪಂಪಿನ ಒಂಜಿ ಈ ಎನ್ನ ಅಂಜಿ ಏನು ಪಾತ್ರ ಕೊರಂದಲ್ಲ ಅಂಚೆನೆ ಕುಡಂಜಿ ನಿಜ ಎಡ್ಡ ವಿಷಯ ಬಂದ ಈ ತುಳುತ ಪೊರ್ಮಾಟೋಡು ನಮ್ಮ ತುಳುವಪ್ಪನ ಈ ಬೆಚ್ಚ ನೆತ್ತಿರದ ಲತ್ತು ಜವನಿಯರ ಲಕ್ಕದಿನ ಬಾರಿ ಖುಷಿತ ವಿಷಯ ಸುರುಕಾದಿ ಅಕ್ಕಳಿಗೆ ಸೊಲ್ಮೆ ಸಂದರ್ಭದಲ್ಲೇ ಇಂಚೆನೆ ಮಾತಿರಲ್ಲ ಪ್ರತಿವರಿ ತುಳುವೆಲ್ಲ ನೆಟ್ಟು ಒಂಜಾದು ಒಂದು ಆಯನ ವಿಷಯ ಒಂದು ಇಮೇನ ವಿಷಯ ಒಂದು ಎನ್ನ ವಿಷಯ ಎನ್ನ ಇಲ್ಲದ ವಿಷಯ ಬಂದು ತೇರಿ ಮಾತೆ ಜತ್ತೆಡ ಬಿದೈ ನೆಕ್ಕೆ ನೂದು ಫಲಿತಾಂಶ ನಂಗೆ ತಿಕ್ಕೊಂಡು ಬಂದಿನ ಒಂಜಿ ಎನ್ನ ಅಭಿಪ್ರಾಯ ಕಡೆಕ್ಕಾದು ಈ ಸರಿ ನಂಗೆ ಎಂಚಾಂಡಲ ತುಳುಕು ಸ್ಥಾನಮಾನ ಕರ್ನಾಟಕದ ರಾಜ್ಯ ಭಾಷೆ ಅದು ನಂಗೆ ಸ್ಥಾನಮಾನ ತಿಕ್ಕೋಡೆ ಬಂದಿನ ಒಂಜಿ ಸಾದಿ ನಮ್ಮ ದುಮ್ಮು ಬೋರ್ಡ್ ಬಂದಿನ ಒಂಜಿ ಎನ್ನ ಅನಿಸಿಕೆ ಈ ಸರಿ ತಿಕ್ಕಿದ ಬೊಕ್ಕ ತಿಕ್ಕದು ಬಂದಿನ ಒಂಜಿ ಎನ್ನ ಅಭಿಪ್ರಾಯ ತಿಕ್ಕೋಡೆ ಬಂದು ದುಮ್ಮು ಪೋಯಿ ಬಂದಿನ ಒಂಜಿ ರಾಜೇಶ್ ಸರ್ ಸೊಲ್ಮೇಲೆ ಇರೇಗಿದೆ ಐಪನಾಗ ನಿಖಲ್ನ ಒಂಜಿ ಸಹಕಾರ ಉಂಡು ಪನ್ಪನ ವಿಚಾರ ಪಂಡ್ರೆ ಇತ್ತನೆ ಸುದರ್ಶನ ಪಾತ್ರದ ಅವೇ ಪಂಡೇರಿ ಕ್ಯಾಟ್ಕದ ಕ್ಲಡ ಪಂತ ತುಳು ಚಲನಚಿತ್ರ ರಂಗ ಆಯ್ತೊಟ್ಟಿಗೆ ನಾಟಕ ರಂಗ ಮಾತಾಡಲ್ಲ ಪಂತ ಪಂದೆ ನಿಖಲ ಸಹಕಾರ ಉಂಡು ಪಂತಾರೆ ಅಂಡ್ ಸೊಲ್ಮೇಲೆ ಸರ್ ರಾಜೇಶರೇ ನಮ್ಮ ಒಂಜಿ ತುಳು ಭಾಷೆ ಒಂಜಿ ಇರ್ಲ ಒಂಜಿ ವಿಚಾರ ಪಂಡ ಒಂದ್ ವೇಳೆ ನಮ್ಮ ಈ ಸಂದರ್ಭಡ್ ಲಕ್ಕದು ಉಂತಿಜಿಡ ನಮ್ಮ ಪೊರಂಬಾಟ ಮಂತಿಜಿಡ ತುಳು ಭಾಷೆಗೆ ಮಾತ್ರ ತುಳು ನಾಟಕ ರಂಗ ತುಳು ಚಲನಚಿತ್ರದೊಂದು ಮಾತೆಕ್ಲ ಸಮಸ್ಯೆ ಆಪುನಂಚಿನ ವಿಚಾರ ಬರ್ಪುಂಡ ತುಂಬಾಗ ನಿಜ ನಿಜ ಎಂಕಲು ಯಾನು ಅವೇಟೋ ಎಂಕಲು ಓಡ್ಸೋದ್ నుంచి ಇಂಚಿನ ಒಂಜಿ ಸಂಘಟನೆದ ಸಮಸ್ಯೆ ಹಿರಿಯರ್ ಮಾತಿನಂಚಿನ ಕಜ್ಜಲೆಡ್ ಎಂಕಲು ಮಸ್ತ್ ಯೂನಿಟ್ ಭಾಗವಹಿಸಿದ ಆಂಡ ಇತ್ತೆ ಮಸ್ತ್ ಖುಷಿ ಮಂಡೆಂಕಿ ಲತ್ತು ಜವನೇರಿ ಪಂಡದ ಲತ್ತು ಬೆಚ್ಚ ನೆತ್ತರ ಲತ್ತು ಜವನೇರಿ ನೆಕ್ ನಮ್ಗೆ ವಿಶೇಷವಾದ ಈ ಸಲ ಫಲಿತಾಂಶ ತಿಕ್ಕೋಡೆ ಫಲಿತಾಂಶ ತಿಕ್ಕೋಡೆ ಬಂದಿನ ಒಂಜಿ ಅಭಿಪ್ರಾಯ ಸೋಲ್ಮೇಲೆ ರೆಗ್ಲ ನಮ್ಮ ರಾಜೇಶ್ ಸ್ಕೈಲಾರ್ಕ ಸರ್ ಅಂಚಿನ ಕುಡಂಜಿ ಕಾಲರ್ ಉಳ್ಳೇರ ಹಲೋ ಸರ್ ನಮಸ್ತೆ ನಮಸ್ತೆ ಸರ್ ಪ್ರತೀಕ್ ಅವರು ಪಂಡ ಮಸ್ತ್ ಖುಷಿ ಅಂಡ್ ಮನೆ ಮಡಿಕೇರಿ ಪಾತ್ರೆಂಡುಲ್ಲ ಯಾನ್ ಮಡಿಕೇರಿ ಹಿಡಿದು ಪಲ್ಲೆ ಸರ್ ಪಾತ್ರೆ ಚಾನೆಲ್ ಮಸ್ತ್ ಫಾಲೋ ಮಲ್ಪೆ ಅಂಚಾದ್ ಒಂತೆ ತುಳು ಬರ್ಪುಂಡು ಯಾನೊಂಜಿ ಕೊಡವ ಭಾಷೆದ ಹೋರಾಟಗಾರ ಓಕೆ ಬ್ಯೂಟಿಫುಲ್ ಪಲ್ಲೆ ಸರ್ ಇತ್ತೆ ಯಾನ್ ಕನ್ನಡ ಪಾತಿರುವೆ ಮಾತಾಡಿ ಸರ್ ಸರ್ ಈಗ ನಮ್ಮ ಕನ್ನಡ ಸಮಗ್ರ ಅಭಿವೃದ್ಧಿ ವಿಧೇಯಕ 2022 ಏನಿದೆ ಇದರಲ್ಲಿ 15 ವರ್ಷ ಕರ್ನಾಟಕದಲ್ಲಿ ಯಾರಿರ್ತಾರೆ ಅವರು ಕನ್ನಡ ಓದಕ್ಕೆ ಬರೀಲಿಕ್ಕೆ ಬಂದ್ರೆ ಅವರೆಲ್ಲ ಕನ್ನಡಿಗರು ಅಂತ ಘೋಷಣೆ ಮಾಡಿದ್ದಾರೆ ವಿಧೇಯಕ ಪ್ರಕಾರ. ಇದರಿಂದ ಏನಾಗ್ತದೆ ಅಂತ ಹೇಳಿದ್ರೆ ಇಲ್ಲಿಯೇ ಮೂಲ ನಿವಾಸಿಗಳಾಗಿರುವಂತಹ ಕೊಡವ ಮತ್ತು ತುಳು ಭಾಷಿಗರು ಯಾರು ಇರ್ತಾರೆ ಇವರ ಮೇಲೆ ಒಂಥರ ಅನ್ಯಾಯ ಆಗ್ತಿದೆ. ಇವತ್ತು ಗುಜರಾತ್ ಇಂದ ಒಬ್ರು ಬಂದು ಇಲ್ಲಿ 15 ವರ್ಷ ಇದ್ದು ಅವರು ಕನ್ನಡ ಓದ್ಲಿಕ್ಕೆ ಬರೀಲಿಕ್ಕೆ ಕಲ್ತರು ಅಂತ ಹೇಳಿದ್ರೆ ಅವರು ಕನ್ನಡಿಗರು ಅಂತ ಹೇಳಿ ವಿಧೇಯಕದ ಪ್ರಕಾರ ಆಗುತ್ತೆ. ಅವರನ್ನು ಮತ್ತು ಇಲ್ಲೇ ಹುಟ್ಟಿ ಬೆಳೆದಂತಹ ಭಾಷೆಯಾಗಿರುವಂತಹ ಕೊಡವ ಮತ್ತು ತುಳು ಭಾಷಿಗರನ್ನು ಒಂದೇ ರೀತಿ ಕಾಣುವಂತದ್ದು ಎಲ್ಲೋ ನ್ಯಾಯಯುತ ಇಲ್ಲ ಅಂತ ಹೇಳಿ ನನಗನ್ಸುತ್ತೆ. ಮೊದಲನೇದಾಗಿ ಸರ್ ಈಗ ನೋಡಿ ಈ ವಿಧೇಯಕ ಹೆಸರೇನಿದೆ, ಇದು ಕನ್ನಡ ಸಮಗ್ರ ಅಭಿವೃದ್ಧಿ ವಿಧೇಯಕ 2022. ಇದರಲ್ಲಿ ಕೊಡವ ಮತ್ತೆ ತುಳು ಭಾಷೆಗೆ ಯಾವುದೇ ಒಂದು ಆದ್ಯತೆಯನ್ನ ಕೊಟ್ಟಿಲ್ಲ. ಈ ವಿಚಾರದಲ್ಲಿ ನಮ್ಮ ಮಾನ್ಯ ಸಚಿವರು ಮೊನ್ನೆ ಏನ್ ಹೇಳಿದ್ರು, ಒಂದು ಪತ್ರಿಕಾ ಮಾಧ್ಯಮಕ್ಕೆ ಇಂಟರ್ವ್ಯೂ ಕೊಡ್ಬೇಕಾದ್ರೆ ಅವ್ರು ಹೇಳಿದ್ರು ಕನ್ನಡ ನಮ್ಮ ಕರ್ನಾಟಕದಲ್ಲಿ ಕನ್ನಡ ಭಾಷೆವೇ ಶ್ರೇಷ್ಠ ಭಾಷೆ, ಇದೊಂದೇ ಸರ್ವಭೌಮ, ಬೇರೆ ಭಾಷೆಗೆ ಅವಕಾಶ ಇಲ್ಲ ಅಂತ. ಆದ್ರೆ ಈಗ ಬೇರೆ ರಾಜ್ಯದಲ್ಲಿ ನೀವು ನೋಡಿಲ್ವ ಸರ್, ಈಗ ವೆಸ್ಟ್ ಬೆಂಗಾಲ್ ಅಲ್ಲಿ 8 ಭಾಷೆಗಳು ಅಧಿಕೃತವಾಗಿದೆ, ಜಾರ್ಖಂಡಿನಲ್ಲಿ 18 ಭಾಷೆಗಳು ಅಧಿಕೃತವಾಗಿದೆ. 345 ವಿಧಿಯಲ್ಲಿ ಸಂವಿಧಾನದಲ್ಲಿ ಕ್ಲಿಯರ್ ಆಗಿ ಹೇಳಿದ್ದಾರೆ ಒಂದು ರಾಜ್ಯ ಒಂದಕ್ಕಿಂತ ಹೆಚ್ಚು ಭಾಷೆಗಳನ್ನ ಅಧಿಕೃತ ಭಾಷೆ ಮಾಡಬಹುದು ಅಂತೇಳಿ. ಮತ್ತೆ ನಮ್ಮ ಸರ್ಕಾರ ಯಾಕೆ ಸರ್ ಕೊಡವ ಮತ್ತೆ ತುಳು ಭಾಷೆಯನ್ನ ಮಾನ್ಯತೆ ತಗೊಂಡು ಅಧಿಕೃತ ಭಾಷೆಯಾಗಿ ಘೋಷಣೆ ಮಾಡಬಾರದು 345 ಅಡಿಯಲ್ಲಿ? ನಿಜ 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 ನಿಜ. ಎಸ್ ಸರ್, ಪ್ರತೀಕ್ ಅವರೇ, ಇಲ್ಲ ಒಳ್ಳೆಯ ಮಾತನ್ನ ಒಳ್ಳೆಯ ವಿಚಾರವನ್ನ ಪ್ರಸ್ತಾಪ ಮಾಡಿದ್ರಿ. ಅಂಡ್ ಕೊಡವ ಭಾಷೆ ಜೊತೆಗೆ ತುಳು ಭಾಷೆ ನಿಜವಾಗ್ಲೂ ಕೂಡ ಬಹಳಷ್ಟು ಏನು ಶೋಷಣೆಗೆ ಒಳಗಾಗ್ತಾ ಇದೆ ಅನ್ನುವಂಥದ್ದು ಈ ಭಾಗದ ಜೊತೆಗೆ ತಮ್ಮ ಭಾಗದ ಮಡಿಕೇರಿ ಭಾಗದ ಜನರ ಒಂದು ಕೂಗು. ಆದ್ರೆ ಇದನ್ನ ಸರಿಯಾದ ರೀತಿಯಲ್ಲಿ ಎಲ್ಲಿಗೆ ಮುಟ್ಟಬೇಕು ಅಲ್ಲಿಗೆ ಮುಟ್ಟಬೇಕು ಅಂತ ಬಂದಾಗ ಅಲ್ಲಿ ಜನಪ್ರತಿನಿಧಿಗಳ ಪಾತ್ರ ಮಹತ್ವವಾಗಿರುವಂಥದ್ದು. ಆದ್ರೆ ಎರಡೂ ಕಡೆಗಳಲ್ಲೂ ಕೂಡ ಇಲ್ಲಿ ಜನಪ್ರತಿನಿಧಿಗಳ ತುಂಬಾ ದೊಡ್ಡ ಮಟ್ಟದ ಇಚ್ಛಾಶಕ್ತಿಯ ಕೊರತೆಯ ಜೊತೆಗೆ ಅವರ ಸ್ವಾರ್ಥವು ಕೂಡ ತುಂಬಿಕೊಂಡಿರುವಂಥ ತಾವು ಕೂಡ ವೆರಿ ಕ್ಲಿಯರ್ಲಿ ಮೆನ್ಷನ್ ಮಾಡಿದಿರಿ.
ಸಚಿವರು ಹೇಳಿದಂತ ನಮಗೆ ಸರ್ ನಿಮಗೆ ಗೊತ್ತಿರೋ ಹಾಗೆ 1963ರ ಕರ್ನಾಟಕ ಭಾಷಾ ನೀತಿ ಏನಿದೆ ಅಫಿಷಿಯಲ್ ಲ್ಯಾಂಗ್ವೇಜ್ ಆಕ್ಟ್ ಅದರಲ್ಲಿ ಒಂದು ಅಮೆಂಡ್ಮೆಂಟ್ ಅನ್ನ 1982ರಲ್ಲಿ ಮಾಡಲಾಯಿತು. ಈ ಅಮೆಂಡ್ಮೆಂಟ್ ಪ್ರಕಾರ ಕೊಡವ ಮತ್ತೆ ತುಳು ಭಾಷಿಗರು ಹೆಚ್ಚಿರೋ ಜಾಗದಲ್ಲಿ ಯಾವುದೇ ಲೋಕಲ್ ಬಾಡೀಸ್ ಹೇಳಿದ್ರೆ ನಮ್ಮ ಮುನ್ಸಿಪಾಲಿಟಿ, ಟೌನ್ ಕಾರ್ಪೊರೇಷನ್, ಜಿಲ್ಲಾ ಪಂಚಾಯತಿ ಇದರೆಲ್ಲರಲ್ಲಿಯೂ ತುಳು ಭಾಷೆಯಲ್ಲೂ ಮತ್ತು ಕೊಡವ ಭಾಷೆಯಲ್ಲಿ ಅಧಿಕೃತ ಮಾಹಿತಿಗಳನ್ನ ಹಾಕ್ಬೇಕು ಅಂತ ಹೇಳುವಂತ ಒಂದು ಆಕ್ಟ್ ನಮಗಿತ್ತು. ಆದ್ರೆ ಇವತ್ತು ಈ ಹೊಸ ವಿಧೇಯಕ ಇದೆಯಲ್ವಾ 2000 ಕನ್ನಡ ಸಮಗ್ರ ಅಭಿವೃದ್ಧಿ ವಿಧೇಯಕ, ಈ ವಿಧೇಯಕ ಬಂದ್ರೆ ಏನಾಗುತ್ತೆ ಅಂತ ಹೇಳಿದ್ರೆ ಈ ಭಾಷಾ ನೀತಿ 1963 ಮತ್ತೆ ಅಮೆಂಡ್ಮೆಂಟ್ ಏನಾಗಿತ್ತು 1982 ಇದು ಎರಡೂ ಹೋಗುತ್ತೆ ಸರ್. ಇದು ಹೋದ್ರೆ ನಮ್ಗೆ ಒಂಥರ ಪವರ್ ಇಲ್ಲದೆ ಇರೋ ಪರಿಸ್ಥಿತಿ ನಾವು ಬರ್ತೀವಿ ಅಲ್ವಾ? ಎಸ್ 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 ಓಕೆ ಸರ್, ಓಕೆ, ಧನ್ಯವಾದಗಳು ಸರ್ ಪ್ರತೀಕ್ ಅವರೇ. ಇದೆ ಕೂಗು ಒಂದ್ ಕಡೆ ಕೊಡವ ಭಾಷೆ ಬಗ್ಗೆ ಅವರಿಗಿರುವಂತಹ ಅಪಾರವಾಗಿರುವಂತಹ ಅಭಿಮಾನ, ಗೌರವ, ಯಾಕಂದ್ರೆ ತಾಯಿ ಭಾಷೆ, ಮಾತೃಭಾಷೆ ಅಂತ ಬಂದಾಗ ಇನ್ನು ಕಡೆ ಎಸ್ ನಾಡಿನ ಭಾಷೆ ಕನ್ನಡ ಭಾಷೆಯ ಮೇಲೆ ಗೌರವ ಇದೆ, ಅಭಿಮಾನ ಇದೆ. ಆದರೆ ನಮ್ಮ ಮಾತೃಭಾಷೆಗೂ ಕೂಡ ಗೌರವ ಸಿಗಬೇಕು ಅನ್ನುವಂಥದ್ದು ಇವರುಗಳ ಒಂದು ಕೋರಿಕೆ, ಇವರೊಂದು ಬೇಡಿಕೆ. ಯಾಕಂತ ಹೇಳಿದ್ರೆ ಇದೇ ರೀತಿ ಮುಂದುವರ್ತಾ ಹೋದ್ರೆ ಎಲ್ಲ ಕಡೆಗಳಲ್ಲೂ ಕಡ್ಡಾಯ ಅಂತ ಬರ್ತಾ ಹೋದ್ರೆ ನಮ್ಮ ಮಾತೃಭಾಷೆಗೆ ಬಹಳಷ್ಟು ತೊಂದರೆಯಾಗುತ್ತೆ ಅನ್ನೋದು ಇವ್ರುಗಳ ಒಂದು ಬೇಸರದ ಸಂಗತಿ, ಜೊತೆಗೆ ಇವರುಗಳ ಒಂದು ಅಪಾಯದ ಮುನ್ಸೂಚನೆ ನಮ್ಮ ಭಾಷೆಗೆ ಅನ್ನುವಂತಹ ಒಂದು ವಿಚಾರ. ಎಸ್ ಸರ್, ಅಂಚನೆ ಸುದರ್ಶನ ನನ್ನ ದುಂಬಾಗ ಸೋಮವಾರ ನಡಪನಂಚನೆ ಈ ಒಂಜಿ ಪೊರಂಬಾಟದ ಬಗ್ಗೆ ಎಂಕ್ ವಿವರಣ ಬೋರ್ಡ್ ದಾದಾ ಎಂಚ ಮಲ್ತೊಂದುಲ್ಲರ ಜೊತೆಗೆ ಆಯ್ತು ಒಟ್ಟಿಗೆ ಎಂಚಿನ ಸ್ಥಾನಮಾನ ಬೋರ್ಡು ನಿಕ್ಲೆಗ್ ಪನ್ಪುನಂಚಿನ ವಿಚಾರ ಬೋರ್ಡ್ ದಾಯಪ್ಪನಾಗ ನೆಡು ದುಂಬುಡು ದಿಂಚ ಕೆಲವು ದ್ವಂದ್ವ ನಿಲುವು ಉಂಡು. ಅಧಿಕೃತವಾಯಿನಂಚಿನ ಒಂಜಿ ರಾಜ್ಯ ಭಾಷಾ ಬೋರ್ಡು ರಾಜಕೀಯ ಸ್ಥಾನಮಾನ ತಿಕ್ಕೋಡು ಬಂದ ವಿಚಾರ ಕುಡುಂಜಿ ಕಡೆಟಾನಾಗ ಹೆಣ್ಮನೆ ಪರಿಚಯದ ವಿಚಾರ ಕುಡುಂಜಿ ಕಡೆಟಾನಾಗ ನಮಕ್ ಬೇತನೆ ಒಂಜಿ ರಾಜ್ಯ ಬೋರ್ಡು ತುಳು ರಾಜ್ಯ ಬೋರ್ಡು ಬಂದ ವಿಚಾರಲುಂಡು ನಿಕಲ್ಲ ಬೇಡಿಕೆ ದಾದ ಪರ್ಟಿಕ್ಯುಲರ್ಲಿ ಸೋಮವಾರ ನಡಪನಂಚಿನ ಈ ಒಂಜಿ ಪೊರಂಬಾಟದ ಕ್ಲಿಯರ್ಲಿ ಬೇಡಿಕೆ ದುಂಬು ಯಾನ್ ಪ್ರತಿಕೇರ್ ಫೋನ್ ಮಾಡ್ತಾರೆ ಪ್ರತಿ ಪೊನ್ನಪ್ಪ ಕೊಡವ ಕಡೆಟ್ ಕೊಡವ ಭಾಷೆನು ಒರಿಪಾವುಡು ಇತ್ತೆ ನಮ್ಮ ಎಂಚ ಮೂಲು ತುಳು ಭಾಷೆನು ಒರಿಪಾರ ಮಾತ ಸಂಘಟನೆದಕುಲು ಒಟ್ಟಾಕ ಅಂಡ ಅವಳು ಒಂಚೂರು ಜನಸಂಖ್ಯೆ ಎಲ್ಲ ಕಮ್ಮಿ ಇಲ್ಲ ನಮ್ಮ ಹಿಡಿದು ಕಮ್ಮಿ ಅಕುಲು ಆಂಡ ಅಕುಲು ನಿಜವಾದ ತುಯರ ಪೊಂಡ ಅಕ್ಕಲ್ನ ಒಂಜಿ ಭಾಷೆ ದಾದೊಂಡು ಅವೊಂಜಿ ಬಾರಿ ವಿಶೇಷವಾಯಿನಂಚಿನ ಒಂಜಿ ಭಾಷೆ ಬಕ್ಕ ಅಕ್ಕಲ್ನ ಸಂಸ್ಕೃತಿಗ್ಲ ನಮಕ್ಲ ಮಸ್ತ್ ಸಂಬಂಧಲು ಉಂಡು ಅಂಚ ಅದು ನಮ್ಮ ಭಾಷೆಲ ಅಕ್ಕಲ ಭಾಷೆಲ ಬಾರಿ ಅನ್ಯೋನ್ಯತೆ ಇತ್ತಿನಂಚಿನ ಅಕುಲ ಮಸ್ತ್ ರೀತಿಯ ಪೊರಮಾಟ ಮಲ್ತೊಂದಿತ್ತೇರು ಮಸ್ತ್ ವಿಚಾರಡು ಅಕುಲು ವಿಚಾರನ ಪನ್ನೊಂದಿತ್ತೇರು ಆಂಡ ಅಕಲೆಗ್ಲ ಐಟ ಅಕಲೆಗ್ ಅಕುಲ್ನ ಕುಡೊಂಜಿ ಮೆನ್ಷನ್ ಮಲ್ಪುನೊಂಜಿ ವಿಚಾರ ನಮ್ಮ ಆಲೋಚನೆ ಮಲ್ತ ಬಂದಂಡ ಒಂದು ಕರ್ನಾಟಕ ಸರ್ಕಾರಕ್ಕೆ ಒಂಜಿ ಮಲ್ಲ ಕಪ್ಪು ಚುಕ್ಕೆ ಹಾಪುನ್ ದಯಪಂಡ ಅಕಲ್ನ ಕೊಡವ ರೆಜಿಮೆಂಟ್ ಪನ್ಪುನ ದೇಶಕ್ಕೆ ಆಯುನಂಚಿನ ಯೋಧರ್ನ ಒಂದು ಎಟ್ಲ ಅಕುಲು ಬೆನ್ಪುನ ಅಕುಲು ಅಕಲ್ನ ಒಂಜಿ ಭಾಷೆಗಳ ಮರ್ಯಾದೆ ಕೊರ್ಪುನಂಚಿನ ವ್ಯವಸ್ಥೆ ಮಲ್ತೊಂದು ಕಡಿತಲ್ಲ ಅವು ಅಕುಲು ಮಸ್ತ್ ಬೇಜಾರ್ಡ್ ಪನ್ಪುನಂಚಿನ ವಿಚಾರ ಇತ್ತ ಎಂಕಲ್ನ ಪೊರಂಬಾಟ ಒಂಜಿ ಪೊರಂಬಾಟದ ಬಗ್ಗೆ ಪಾತ್ರ ದುಂಬು ಎಂಕಲೊಟ್ಟಿಗೆ ಸಾಮಾಜಿಕ ಕಾರ್ಯಕರ್ತರ ಒಟ್ಟಿಗೆ ತುಳು ಭಾಷೆಗೆ ಮೇರ್ಲ ಒಂಜಿ ಮೇರ್ನ ಕೊಡುಗೆ ಕೊರೋದ್ರೆ ನಮ್ಮ ತುಳುನಾಡು ದಿಲ್ರಾಜ್ ಆಳ್ವೇರ್ ದೂರವಾಣಿ ಸಂಪರ್ಕ ದಿಲ್ರಾಜ್ ಆಳ್ವೇರ್ ನಮಸ್ತೆ ಸರ್. ಸರ್ ನಮಸ್ತೆ. ಪ್ರತಿ ಸಲ ಅದು ಪ್ರತಿ ವರ್ಷನೇ ಪೊನೊಲಿಯಾನ ಪ್ರತಿ ವರ್ಷ ಈ ಒಂಜಿ ಕೂಗು ನಮ್ಮ ಅಪ್ಪೆ ಭಾಷೆ ತುಳು ಭಾಷೆಗೆ ಮಾತೃಭಾಷೆಗೆ ಒಂಜಿ ಸ್ಥಾನಮಾನ ತಿಕ್ಕೊಡು ಬಂದಿನ ಭಾಷೆ ಈ ಒಂಜಿ ಹೋರಾಟ ಈ ಒಂಜಿ ಪೊರಂಬಾಟ ಅದೇ ಉಂಡು ಅಡ ಒವೇ ರೀತಿಯ ಒಂಜಿ ಸ್ಥಾನಮಾನ ನಲ್ಲ ತಿಕ್ಕೊಂದಿಜ್ಜಿ ಏಪ ಕೋಡಿ ಎತ್ತಾವೇರು ನಮ್ಮ ತುಳುವೇರು ಪಂಪಿನಂಚಿನ ಪ್ರಶ್ನೆ ದಾ ಬನ್ಪರ್ ಸರ್ ತುಳು ನೆಟ್ಟಿನಕು ಫಸ್ಟ್ ದಾದನ್ ಕೇಂಡ ನಮ್ಮ ಕನ್ನಡಿಗರದ್ದು ಎಂಕುಲ್ ತುಳುವೇರು ಇನ್ನೀತೆ ದಾದ ಎಂಕಲ ಸಚಿವರು ಪಂತೇರಿ ಕರ್ನಾಟಕಡು ಕನ್ನಡನೇ ಗೌರವ ಸರಿ ಅದೇ ನಿಜ आणि ಎಂಕುಲ್ ಪನ್ಪುನ ಎಂಕುಲು ಕನ್ನಡಿಗರೇ ಎಂಕುಲ್ ತುಳುವೇರು ಎಂಕ್ಲಿಗ್ ರಾಜ್ಯನೇ ತಿಕ್ಕೊಡಿತ್ತು ರಾಜ್ಯ ತಿಕ್ಕಡಿ ಆ ಸಂದರ್ಭದ ದಾದನ ನಂಗೆ ಕೈ ತಾತದ್ದು ಇಡೀ ದೇಶದ ಒವೇ ರಾಜ್ಯ ಅಂತ ಉಂಡಲ್ಲ ಅವು ಭಾಷಾವಾರು ರಾಜ್ಯ ಹಾಕಿ ಇನಿ ತಮಿಳ್ ಪಾತ್ರನಾಗ ತಮಿಳ್ನಾಡು ತಿಕ್ಕದನ್ನು ಮಲಯಾಳಂ ಪಾತ್ರನಾಗ ಕೇರಳ ತಿಕ್ಕದನ್ನು ತುಳು ಪಾತ್ರನಾಗ ತಿಕ್ಕದಿ ಆಂಡ ಇನ್ನೆಂಕುಲು ಕರ್ನಾಟಕ ಇತ್ತನಲ್ಲ ಆಂಡ ಇಡೀ ಇತ್ತ ಸಂದರ್ಭ ದಾದ ಅಂತಂದುಲ್ಲೇರು ಪಂಡ ಇಂಕ್ಲೆ ಕನ್ನಡನು ಏರಿಕೆ ಬಂತಂದುಲ್ಲೇರು ಅವು ತಪ್ಪುಂದು ಬಂದ್ಪುನಿ ಅಂತ ಪಂಡ ತುಳು ಬತ್ಪುನ ತುಳು ಭಾಷೆಡು ಎಂಕುಲ ಒಂಜೋಳ ತುಳು ಭಾಷೆ ಪೋಣುಂದಾಂಡ ಐತೊಟ್ಟಿಗೆ ನಮ್ಮ ಇಡೀ ಸಂಸ್ಕೃತಿಯೇ ಪೋಣು ಇಡೀ ನಮ್ಮ ದೈವದೇವರನಾದ ಪುಡಿ ಒಂಜಿ ವಿಷಯ ನಮ್ಮ ಕುಡಿಯೋಡಂತಾಂಡ ಇನಿ ಕೇರಳ ಕರ್ನಾಟಕ ಕೇರಳ ಬಾರ್ಡರ್ ನಮ್ಮನೆ ನಮ್ಮ ಓಲು ತಲಪಾಡಿದ ಈ ಬಾರ್ಡರ್ ಇರು ತೋಣುಂದಾಂಡ ಇದು ಎಂಕ್ಲಿ ಲೂಪುಲ್ನ ಮಂಜೇಶ್ವರಡು ದುಮ್ಮು ಐಟೆ ಕನ್ನಡ ಪಾತ್ರ ನಿತ್ತೇರು ತುಳು ಪಾತ್ರ ನಿತ್ತೇರು ಇನಿ ದಾದ ಕ್ರಮೇಣವಾದ ಇನಿ ಕನ್ನಡ ಐಟೆ ಇಜ್ಜಿ ತುಳು ಅಂತ ಉಂಟು ಇನಿ ಮಲಯಾಳಂ ಶಾಲೆಲು ಬೈದ ಇತ್ತ ನಮ್ಮ ಸಂಬಂಧದನೇ ಜೋಕುಲು ಪೋಪುನು ಮಲಯಾಳಂ ಶಾಲೆ
ನಮೇಣ ಇನಿ ತುಳುಲ ಪೋನ್ ಬರ್ಪುಣು ಐತೊಟ್ಟಿಗೆ ದಾದಾಪುಣು ಐತೊಟ್ಟಿಗೆ ಅಕ್ಕಲ ಆಚಾರ ದಾದೊಂಡು ಆಚಾರ ವಿಚಾರ ಅವಲ ಬದಲಾಯಿರ ಸುರಾಪುಣು ಈ ಕಾಲಿಗೆ ಭಾಷೆ ಬಂದ್ಪುನ ಇನಿ ಕೆಲವರಿಗೆ ಅವು ಇತ್ತೆ ಒಂಜಿ ನಾಳೆ ನಮ್ಮಂಜಿ ನಾಳೆ ಸಂಘಟನೆ ಪಾತಿರ್ನಾಗ ಕೆಲವರಿಂದ ಅಲ್ಲ ಮಲ್ಲ ಸೀರಿಯಸ್ ಆದ ತೊನುಜಿರು ದಯಪಂಡ ಒಂದು ಅಗತ್ಯ ಉಂಡ ಅದಕ್ಕೆ ಏನು ಕರೆಕ್ಟ್ ಈಜೀಜಿ ದಿಲ್ಲಜ್ ಹೇಳಿದ್ರೆ ಒಂದೇನೇ ಪ್ರಶ್ನೆ ಮಸ್ಜಿನಕ್ಕೆ ಒಂದು ಪ್ರೀತದ ಕಾರ್ಯಕ್ರಮ ತುಪ್ಪು ನಾವು ವೇತ ಜನಕ ಒಂದು ಅಗತ್ಯ ಉಂಡ ನಮ್ಮ ತುಳುವೇರ ಬದುಕೊಂದಿಲ್ಲ ನಮ್ಮ ಇಲ್ಲಡೆ ನಮ್ಮ ತುಳು ಪಾತಿರೊಂದಿಲ್ಲ ನಮ್ಮ ಬೋಡಾಪ್ನಕ್ಲ ನಮ್ಮ ತುಳು ಪಾತಿರೊಂದಿಲ್ಲ ಅಗತ್ಯ ಉಂಡ ಈ ಪೊರಂಬಾಟ ಇಲ್ಲಿ ಕೊಡೊಂಜಿ ಎಕ್ಸಾಂಪಲ್ ಏನು ಕೊರಡುಂದಾಂಡ ನಮ್ಮ ಇನಿ ಜೋಕುಲು ಬಾಂಬೆಗೆ ಪೋಂದುಲ್ಲೇರು ಆ ಬಾಂಬೆಗೆ ಪೋಯಿ ಬೊಕ್ಕ ಇತ್ತೆ ಒಂಚೂರು ತುಳುದ ಒಂಚೂರು ಇದು ತುಂಬ ಒಂಜಿ ಲೆಕ್ಕ ಇದಕ್ಕೆ ಹಾಕಲು ದೈವದೇವರ ಬಗ್ಗೆ ಹಾಕ್ಲಿಕ್ಕೆ ದಾಲ ಒಂದು ಇಜ್ಜಾಂಡು ಹಾಕಲು ದೈವದೇವರ ಕಾರ್ಯಕ್ರಮ ಅನ್ನಾಗ ಬರೊಂದು ಇಜ್ಜಾಂಡು ಇತ್ತೆ ಏನೋ ಬೊಕ್ಕ ಎತೋ ಸಮಯದ ಬೊಕ್ಕ ಹಾಕ್ಲಿಕ್ಕೆ ದಾದನ ತೊಂದರೆ ಅನ್ನಾಗ ಬತ್ತದು ಮೂಲು ಬತ್ತದು ಮನ್ಪುರ ಬುಂಡ ಇನ್ನು ಇದಕ್ಕೆ ದಯಪಂಡ್ ಹಾಕ್ಲಿ ಭಾಷೆ ನಿಜ್ಜಿ ನಮ್ಮ ಊರ್ದಕ್ಕಳ ಪಾತ್ರೆ ಹಾಕ್ಲಿ ಗೊತ್ತಿಜ್ಜಿ ಅಂತ ದುಪ್ಪನ ಹಾಕ್ಲಿ ಇಡೀ ಆಚಾರ ವಿಚಾರ ಪೂರ ತತ್ವ ಗೊತ್ತುಂಡು ಇದಕ್ಕೆ ನಮ್ಮ ಸುಲಭ ಪನೋಲಿ ಇದು ಅಗತ್ಯ ಇಜ್ಜಿ ಕರ್ನಾಟಕ ಪನೋಲಿ ಎಂಕ್ಲೇದಲ್ಲ ಕನ್ನಡದ ಬಗ್ಗೆ ಎಂಕ್ಲೇದಲ್ಲ ತಾತ್ತರ ಮನೋಭಾವದ ಅಲೆಜ್ಜಿ ಹಣ ಹೇರಿಕೆ ಮನ್ಪುರ ತಪ್ಪು ಆಯ್ತಾ ಒಟ್ಟಿಗೆ ಇರೇಕ್ ಇನಿ ಯಾನು ಮುರಾಣಿ ಅವರ ಕೊನೊಂದಿತ್ತೆ ಈ ಕನ್ವರ್ಷನ್ ಒಂದು ಬೈದಾರೆ ಕನ್ವರ್ಟರ್ ಬಲ್ಲಿ ಎಂದು ಬಂದು ಇದು ಎಕ್ಕುಲಿನ ಮೊಕ್ಕಲ್ದಾದ ತುಳುಕಿನ ಕನ್ನಡ ಕನ್ವರ್ಟ್ ಬಂದ್ಪೇರ ಬಂದ್ಪೇರ ಕನ್ವರ್ಟ್ ಆಪನ ತಪ್ಪು ಒಂದು ಬಂದ್ಪೇರು ಅಪ್ಪಗಂಡ ಎಂಕುಲುಗಾಗಿ ಕನ್ನಡ ಒಂದು ಮಂತದ ಎಂಕುಲ್ತಾಯಿ ಕನ್ನಡ ಆವಡದು ಎಂಕ್ಲೇದಲ್ಲ ಮನಸ್ಸು ಅಲೆಜ್ಜಿ ಎಲ್ಲ ಎಂಕಲ್ನ ದಸರಾ ಎಂಕಲ್ನ ಪಿಲಿತ ಅತನ ಬೆತ್ತ ಕ್ರಮಕ್ಕೂನಿಲ್ಲ ಎಂಕಲ್ನಲ್ಲ ಅಂಬಾರಿಡ್ ಒಂದೇನು ಪತ್ತೊಂಬೈರಾಪನ ಮೈಸೂರದ ದಸರಾ ಮೂಲ ಬಂದ್ಪೇರಾಪನ ನಿಜ ಎಂಕಲ್ನ ಎಂಕಲ್ನ ಭಾಷೆ ಪೋಡುಂದಾಂಡ ಇಂಚಿನ ಆಚಾರ ವಿಚಾರ ಎಂಕಲ್ನ ಪದ್ಧತಿ ಎಂಕಲ್ನ ದಾದ ಎಂಕಲ್ನ ಉಂದುಂಡು ನಮ್ಮ ಪರ್ಪಾಲು ದಾದಲ್ಲ ಅವು ಪೂರ ಪೋಂಡತಿ ಇನಿ ಓಡೆ ಓಟ ಬೈದನಂದ ಕಂಡ ಎಂಕಲ್ನ ದೈವದೇವರ ಪುದರ್ಲ ಇನಿ ಕನ್ನಡ ఆయన అనువాదం అనుకున్నాను ಹುಟ್ಟವಾಗಿದ್ದು ಬೆದರೈತೆ ಪುದರ್ ರೀತಿ ಇಂಕಲ ರಕ್ತ ಸುಮಾದಿಬೋದು ದುಮಾತಿ ಕನ್ನಡೀಕರಣ ಕನ್ನಡ ಪುದರ್ಲು ದೈವಲ ಪುದರ್ಲು ಮಾತ್ರ ಕನ್ನಡೀಕರಣ ಮೂಲ ಸತ್ವದ ಇನಿ ಇತ್ತೆ ಎಂಕಲು ಈ ಆಲೋಚನೆ ಮಾಡ್ಕೊಂಡು ಇತ್ತೆ ಕೆಲವು ಸರ್ತಿ ಪ್ರಶ್ನೆ ಈ ಇಂಚಿನ ದೈವದೇವನ ಸಂದರ್ಭಡ್ ಬೇತೆ ಸಮಸ್ಯೆలు ಕೂಡ ಬರೋದಿಲ್ಲ ಬಟ್ ನಂಗೆ ಇತ್ತೆ ನಮ್ಮದಲ್ಲ ಇತ್ತೆ ಯಾನೆ ಪರ್ಸನಲ್ ಅದು ಬಂದ್ಬಿಡಿ ಅಂದಲ್ಲ ಮಲ್ಲ ಇತ್ತ ಬಗ್ಗೆ ಚಡಿ ಮಂತಿನ ಎತ್ತು ಇನಿ ಇತ್ತುಲೆ ಕುಡೊಂಜಿ ಇನಿ ಈತ ಶಾಸನ ಮುರಣೆ ನಮ್ಮ ಸುಭಾಷ್ ಸಂಪ್ರೊಂಜೋಡಿಗೆ ಶಾಸನದ ಬಗ್ಗೆ ಬಾರಿ ಒಂಜಿ ಸಂಶೋಧನೆ ಪುರ ಮಂದೇರು ಬುಕ್ ಕನೆದೇರು ಅಪ್ಪಗ ನಮ್ಮ ದೇವಸ್ಥಾನ ಡಿಕ್ಕಿನ ಸಂಶೋಧನೆ ತುಳುಲಿಪಿಡೆ ಬರೀತಿನ ಅವು ಇನಿ ದಾಯಿಗೆ ಬರೆಯೊಂದಿದ್ದೆ ನಮ್ಮ ದಯಪಂಡ ಎಂಕುಲು ಇತ್ತ ಆ ಲಿಪಿನ ಬುಡಿಯ ಇನಿ ಎಂಕ್ಲೆ ಮರತು ಬೋತುನು ಒಂದ ಸಮಯ ಎಂಕುಲು ಭಾಷೆನೆ ಬಿಡ್ಬ ಅಪ್ಪ ಪೋಡತೆ ತುಳು ಪನ್ಪುನ ಒಂಜಿ ಭಾಷೆನೆ ಉಪ್ಪುಜಿನ ನಿಜ ದಿಲ್ರಾಜ್ ಅವರೇ ಈ ಸಂದರ್ಭ ದಯಪಂಡಾಗ ನೆಟ್ ರಾಜಕೀಯ ಇಚ್ಛಾಶಕ್ತಿ ಕೊರತೆ ಉಂಡು ಗೊತ್ತಿತ್ತಿನ ವಿಚಾರ ಅಜನ ಈ ಸಲದ ಈ ಪೊರಂಬಾಟದ ದಯಪಂಡ ದುಂಬುಡು ದಿಂಚಲಕ್ಕೆ ಏನೊಂದಿಲ್ಲ ಅವೇತೋ ಟ್ವಿಟರ್ ಅಭಿಯಾನ ಸೋಷಿಯಲ್ ಮೀಡಿಯಾದ ಅಭಿಯಾನ ಮಾತ್ರ ನಡತದೆ ಈ ಸಲ ಸೋಮವಾರ ನಮ್ಮ ತುಳುತ ಜವಾನೀರು ಸೇರೊಂದು ಅಪ್ಪೆ ಭಾಷೆದ ಪೊರಂಬಾಟ ಮಂತದುಲ್ಲೆ ಒಂದು ಕೋಡಿ ಎತ್ತುವ ಪನ್ನಂಚಿನ ಪ್ರಶ್ನೆ ಈ ಸಲ ನೆಕ್ಕೊಂಜಿ ಇಂಜ ಕೋಡಿ ಎತ್ತುಲ ಕಾಪುಂಡ ದಯಪಂಡಾಗ ನೆಕ್ ಜಾಸ್ತಿ ಜನ ಸೇರುಜೇರು ತುಳುತ ಭಾಷೆದ ವಿಚಾರ ಹೋರಾಟ ಪನ್ನಾಗ ಬಾರಿ ಕಮ್ಮಿ ಜನ ಸೇರುವೇರು ಪನ್ನಂಚಿನ ಬಾರಿ ಮಲ್ಲ ಮಟ್ಟದ ಒಂಜಿ ಪಾತ್ರ ಉಂಡು ಆರೋಪ ಉಂಡು ದಾದ ಮನ್ಪರ ದಿಲ್ರಾಜ್ ಅವರು ಒಂದು ಇರೆಗ್ ಕೋಡಿ ಎತ್ತುಂಡ ಬುಡುಪುನ ಪ್ರಶ್ನೆ ಆಂಡ ಈ ಇಶ್ಯೂ ಉಂಡತೆ ಈ ಇಶ್ಯೂನು ಈ ಒಂದು ಸಬ್ಜೆಕ್ಟ್ ಜೀವಂತ ದೀಪ ನಡೆ ಮುಟ್ಟ ಎಂಕಲ ಜವನೇರು ತುಳುಗು ಹೋರಾಟ ಮನ್ಪುನ ಅಂಚಿನ ಜವನೇರಿನಿ ಆಯ್ತ ಪ್ರಯತ್ನ ನಿರಂತರವಾದ ಮಂತೊಂದುಲ್ಲೇರು ಇನಿ ಒಂಜಿ ವೇಳೆ ಆ ಜವನೇರು ಇಜ್ಜಿ ಬಂದಾಂಡ ಇನಿ ನಮ್ಮ ತುಳು ಭಾಷೆ ನಿಂತದು ಅತನ ನಮ್ಮ ಹಿರಿಯ ಕುಲು ದಾದ ಒಂಜಿ ಹೋರಾಟನ ಮಂತೊಂದು ಬೈದೇರು ಐದಾದ ಇನಿ ಸಬ್ಜೆಕ್ಟ್ ಜೀವಂತ ಅದು ಉಂಟು ಕುಡಲ ಅಂಚದುಪ್ಪನಾಗ ಇಲ್ಲಿ ಎಲ್ಲದ ಎಂಕಲ ಒಂಜಿ ಹೋರಾಟ ಎಂಕಲ್ ಕೋಡಿ ಮುಟ್ಟವನ್ನು ಪನ್ಪುನ ಎಂಕಲ್ ಪನಯ ಆಂಡ ಮಾತಾ ಸಂಘಟನೆ ದಕ್ಕಲ್ನ ಉದ್ದೇಶ ಇಂಚಿನುಂಡು ಕೇಂಡ ತುಳು ಒಂಜಿ ರಾಜ್ಯ ಭಾಷೆ ಅವಡು ತುಳು ಕೊಂಚ ಸ್ವಂತ ಲಿಪಿ ಉಂಡು ಇದನ್ನ ಪೂರ ಇತ್ತು ಬೇತೆ ಶಾಸನದ ವಿಷಯ ಬಣ್ಣಾಗ ನಮ್ಮ ಪೂರ ಸಾಹಿತ್ಯ ಸಂಶೋಧನೆ ಅವನುಂಡು ಅಂಚಾದುಪ್ಪನಾಗ ನಮಕ್ ನಮ್ಮ ಜವನೇರಿನಿ ದಾದ ಒಂಜಿ ಉದ್ದೇಶದಾದ ಕೇಂಡ ತುಳುನಾಡು ಅತನ ನಮ್ಮ ತುಲೆ ಹಿರೇ ಗೊತ್ತುಪ್ಪು ಆರಿನಿ ನಮ್ಮ ದಿವಂಗತ ಇದು ಮಾಜಿ ಸಚಿವರೇನ ನಮ್ಮ ಉಮೇಶ್ ಕತ್ತಿತ್ತೇರು ಮುರಾಣಿ ಇತ್ತೇರು ಆದ್ರೆ ಪ್ರತಿ ಸರ್ತಿ ಹಿರೇಗೆ ಪಣ್ಣಾಗ ಪನ್ನೊಂದಿತ್ತೇರು ಒಂದು
ಉತ್ತರ ಕರ್ನಾಟಕ ಪ್ರತ್ಯೇಕ ರಾಜ್ಯ ಆವಡನ್ನು ಬಂದ್ ಪ್ರತ್ಯೇಕ ರಾಜ್ಯ ಆವಡನ್ನು ಪಣ್ಣಾಗ ನಮ್ಮ ರಾಜ್ಯ ಸರ್ಕಾರದಕ್ಕೂ ಲೈಕ್ ವಿಶೇಷವೇನ ಧನ ಹತ್ತನ ಹಾಕ್ಲಿಕ್ಕೆ ಸಹಕಾರ ಮಂತೊಂದಿತ್ತೇರು ಬ್ಯಾಂಕ್ ಬಂದಿತ್ತೇರು ದಯಪಂಡ ಅಕ್ಕುಲಕ್ಕೆ ಪನ್ಪುನವೇನೆ ಅಕ್ಕಲು ಏಪ ನೆಗ್ಲೆಕ್ಟ್ ಮನ್ಪೇರು ಅಪ್ಪ ಈರಿಗೆ ಖಂಡಿತವಾದ ಅಕ್ಕಲು ರಾಜ್ಯಕ್ಕೆ ಕೇರಳ ಅಪ್ಪನು ಇದು ಎಂಕುಲ ಉದ್ದೇಶದ ಅಂತ ಕೇಂದ್ರ ಖಂಡಿತವಾದ ಎಂಕ್ಲಿಗೆ ರಾಜ್ಯ ಆಪನಂಗೆ ಮಾತಲ ಅರ್ಹತೆ ಉಂಟು ಅರ್ಹತೆ ಇಜ್ಜಿಂದಿಜ್ಜಿ ಅಂಡ ಅವೇನೇ ನಮ್ಮ ಹೋರಾಟ ಮನ್ಪಡಲ್ಲ ಪನ್ನೊಂದು ಅಂಟ ಭಾಷೆದ ಮಿತ್ತು ದಬ್ಬಾಳಿಕೆ ಮನ್ಪುನ ಮಲ್ಲ ತಪ್ಪ ಅವಲ್ಲ ನಮ್ಮಕ್ಕೂ ಮಂತ್ರ ಐದು ಮಲ್ಲ ತಪ್ಪೊಂದು ಮನ್ಪುನೆ ಎಸ್ ಸರ್ ಎಸ್ ಸರ್ ಸೊಲ್ಮೇಲೆ ದಿಲ್ರಾಜ್ ಹೇಳಿದ್ರೆ ಸೊಲ್ಮೇಲೆ ಆಯ್ತೊಟ್ಟಿಗೆ ಸುದರ್ಶನ್ ಲಾಸ್ಟ್ ಗಾದ್ ಈ ಸಂದರ್ಭ ಎಲ್ಲ ಅಂಜಿದ ಒಂಜಿ ಪ್ರತಿಭಟನೆ ಪೊರಂಬಾಟ ಈ ವಾ ದೇಕಿಡುಪುಂಡು ಎಂಚೊಪ್ಪುಂಡು ಪಲ್ಲೆ ಇತ್ತೆ ಈ ಸಮಗ್ರ ವಿಧೇಯಕದ ಆದುಂಡು ಐತ ಮುಖೇನ ಒಂದು ತುಳುವೇರ್ನ ಕಲೆನ ತುಳುವೇರ್ನ ಸಂಖ್ಯೆ ಇಜ್ಜಿ ಪನ್ಪುನೇನು ತೂಪಾಯರ ಮಲ್ದಿನ ಪಂದು ಒಂಜಿ ಪನ್ನರೆ ಮೂಲ ಕಾರಣ ಒಂದಕ್ಕೆ ಒಂಜಿ ರೀಸನ್ ದಾದ ಪನ್ನೊಂದುಲ್ಲ ಪಂದಂಡ ನಮಕ್ ಜನಗಣತಿದ ಟೈಮ್ ಅಡು ಮಾತೆರೆಗಳ ಒಂಜಿ ಅವಕಾಶ ಇತ್ತು ನಮ್ಮ ಮಾತೃಭಾಷೆ ಓದಾದ ಪಂದ ಕೆಂಡ ನಮಕ್ ತುಳು ಪಂದು ಮಲ್ಪರ್ ಮೆನ್ಷನ್ ಮಲ್ಪರ್ ಒಂಜಿ ಅವಕಾಶ ಇತ್ತು ಇತ್ತೆ ಎಕಡೆ ಪೊನ್ನ ಪೆರ್ ಬಂಡೇರ್ ಅದೇ ಕದ ಪನೋಡು ಬಂದಿತ್ತು ಅದೇ ಕದ ಮುಖೇನ 15 ವರ್ಷದ ಜಾಸ್ತಿ ಕರ್ನಾಟಕಡ್ ಕನ್ನಡ ಬರೆಯರ ಪಾತೆರ ಗೊತ್ತುಂಡು ಬಂದಂಡ ಅಕುಲು ಕನ್ನಡಿಗರ ಅಪೇರು ಅಪಂಡ ಎಂಕುಲು ಒಂದೇನು ಒಂಜಿ 2 ವರ್ಷದ ಮುಂಜೆ ಎಂಕುಲು ಒಂಜಿ ಕ್ಯಾಂಪೇನ್ ಮಲ್ಪರ ಸ್ಟಾರ್ಟ್ ಮಾಡ್ತಿತ್ತ ಆ ಜನಗಣತಿದ ಟೈಮ್ ಸರ್ಕಾರಿ ಅಧಿಕಾರಿಗಳು ಬತ್ತೇರು ಬಂದಂಡ ನಮ್ಮ ಮಾತೃಭಾಷೆನ ತುಳು ಪಂದು ಕಡ್ಡಾಯವಾದ ಒಂದು ಮಲ್ಪುಲೆ ಅಪಗ ತುಳುವೇರ್ನ ಜನಸಂಖ್ಯೆ ಏತುಂಡು ಬಂದು ಒಂಜಿ ನಮ್ಮ ಸರ್ಕಾರ ಗೊತ್ತಾಪುನು ದಯಪಂಡ ಇದ ಮುಟ್ಟ ತುಳುವೇರ್ನ ಜನಸಂಖ್ಯೆ ನಮ್ಮ ಸರ್ಕಾರದ ಒಂದೇಟು ಉಪ್ಪುನು ಭಾರಿ ಕಮ್ಮಿ ನಮ್ಮ 2.5 ಕೋಟಿ ಜನಗಳು ತುಳುಪಾತೆರ್ನಕ್ಲು ಇತ್ತ ಬಂದಾನಲ್ಲ ಆಯ್ತು ಜನಸಂಖ್ಯೆದ ಲಿಮಿಟ್ ತುಯರ್ಪಂಡ ಮಸ್ತ್ ಕಮ್ಮಿ ಇತ್ತನು ಮತ್ತೆ ಎಲ್ಲಂಜಿ 10 ತಾರೀಕಿಗೆ ದಾದ ಪಂಡ ಕಾಂಡ ಎಂಕುಲು ಫಸ್ಟ್ ಎಂಕುಲು ಆಲೋಚನೆ ಮಲ್ದಿನಿ ಸುರುಕಾದ ಆಲೋಚನೆ ಮಲ್ದಿತ್ತೀನಿ ಜ್ಯೋತಿ ಸರ್ಕಲ್ ಹಿಡ್ದು DC ಆಫೀಸ್ ಮುಟ್ಟ ಒಂಜಿ ನಮ್ಮ ತುಳು ಭಾಷಾ ಒಂಜಿ ಜವನೇರು ಏರ್ ಮಾತ ಸೇರ್ವೇರು ಮಾತೇರ್ಲ ಒಂಜಿ ಮೆರವಣಿಗೆ ಮುಖೇನ ಪೋದು DC ಆಫೀಸ್ ದಲ್ಪ ಪೋದು ಪ್ರತಿಭಟನೆ ಮಲ್ಪೋಡು ಬಂದಿತ್ತ ಅಂಚ ಪರ್ಮಿಷನ್ ದ ವಿಚಾರ ಬನ್ನಪ್ಪ ಅಲ್ಪ ಒಂಜಾತ್ ರೀಸನ್ಸ್ ಕೊರಿಯರ್ ಮೆರವಣಿಗೆದ ವಿಚಾರ ದಯಪಂಡ ಒಂಜಿನ ಎತ್ತ ಸೋಮವಾರ ಕಾಂಡ ಮಾತೇರ್ಲ ಆಫೀಸ್ ಪೋಪುನ ಟೈಮು ಅಂಚ ಅದು ಬಕ್ಕ ಆಮೆಟ್ ಅಲ್ಪ ರೋಡ್ದ ಬೇಲ ಒಂದುಂಡು ಪೀಕ್ ಅವರ್ಸ್ ಜನಕುಲು ಜಾಸ್ತಿ ಅಂಚಿಂಚಿ ತಿರ್ಗುನ ಪೊರ್ತು ಅಂಚದಲ್ಪ ಮೆರವಣಿಗೆ ಬರ್ರ ಅವಕಾಶ ಮಲ್ಪರ ಕೊರ್ಪು ಜನ ಸರಿ ಎಂಕುಲು ಒತ್ತೊಂಡ ಎಂಕಲೆ ಮೆರವಣಿಗೆ ಅವಕಾಶ ಬುರ್ಚಿ ಬಂದು ಸರಿ ಲಾಸ್ಟ್ ಕ್ಲಾಕ್ ಟವರ್ ಎದುರು ಜನಕುಲು ಉಂತುದು ನಿಕಲೆಗೆ ಪ್ರತಿಭಟನೆ ಮಲ್ಪರ ಅವಕಾಶ ಬಂದು ಬಂಡೇರು ಇತ ಎಂಕಲ್ನ ಒಂದೇತ ಮೂಲ ಉದ್ದೇಶದಾದ ಪಂಡ ತುಳು ಭಾಷೆಗೆ ಬೋಡಾಯಿನೆಂಚಿನ ಮಾನಾದಿಗೆ ಪಂಡ ರಾಜ್ಯದ ಅಧಿಕೃತ ಸ್ಥಾನಮಾನ ಆರ್ಟಿಕಲ್ 374 ದ ಪ್ರಕಾರ ಪ್ರತಿ ರಾಜ್ಯಡ್ಲು ಎತೋ ರಾಜ್ಯಡ್ಲು 10 ಜಾಸ್ತಿ ಅಧಿಕಾರಿನಂಚಿನ ಭಾಷೆಗಳ ಮಾನ್ಯತೆ ಉಂಡು ಜಾರ್ಖಂಡ್ ಸಿಕ್ಕಿಂ ಎನ್ಮಸಾರ ಜನಪಾತಿರ್ನ ಭಾಷೆಲ ಅಧಿಕೃತ ರಾಜ್ಯ ಭಾಷೆ ಅದುಂಡು ಅಪಾಂಡ ಕರ್ನಾಟಕಡು ಒಂಜಿ ರಾಜ್ಯಡು ಮಾತ್ರ ದಾಯಿಗು ಒಂಜೇ ಭಾಷೆಗೆ ಅವಕಾಶ ಈ ಪ್ರಶ್ನೆಯನ್ನು ತುಂಬುದು ಒಂದು ಕರ್ನಾಟಕಡ್ ತುಳು ಬಕ್ಕ ಪ್ರತಿಪನ್ನಪ್ಪ ಮನ್ಲಕನೆ ಕೊಡಗು ಭಾಷೆಗಳು ಒಂಜಿ ಮಾನ್ಯತೆ ಕೊರಡು ಪನ್ಪುನ ನಮ್ಮ ಸೈಡ್ ಹಿಡಿದ್ಲ ಕಲೆಗೆ ನಮ್ಮ ಸಪೋರ್ಟ್ ಅದು ಉಂಟು ಖಂಡಿತವಾದ್ಲ ಅಂದ್ರೆ ನಮ್ಮ ಇತ್ತ ಬೇಡಿಕೆದಾದ ಪಂಡ ತುಳು ಭಾಷೆನ ರಾಜ್ಯದ ಅಧಿಕೃತ ರಾಜ್ಯ ಭಾಷೆ ಮಲ್ಪೋಡು ಆ ರಾಜ್ಯದ ಅಧಿಕೃತ ರಾಜ್ಯ ಭಾಷೆ ಮಲ್ತಿ ಬಕ್ಕ ತುಳು ಪ್ರಾಧಿಕಾರ ಪನ್ಪುನವೇನು ಮಲ್ಪೋಡು ದಾಯಪಂಡ ತುಳು ಪ್ರಾಧಿಕಾರ ಮಲ್ತನ ಬಂದಾಂಡ ತುಳು ಭಾಷಾ ಸಂಸ್ಕೃತಿ ದೊಟ್ಟುಗು ಇತ್ತ ಕನ್ನಡ ಪ್ರಾಧಿಕಾರ ಪನ್ಪುನವು ಎಂಚೊಂಡು ಕನ್ನಡದ ಜನಪದ ಸಾಹಿತ್ಯ ಒಂದೇನು ಮಾತವರಿಪಾಯರ ಒಂಜಿ ಸಮಿತಿ ಬಂದು ಮಲ್ಪೇರು ಅಂಚೆನೆ ತುಳುತ ನಮ್ಮ ಸಂಸ್ಕೃತಿಯ ನೆಂಚಿನ ದೈವಾರಾಧನೆ ಅದುಪ್ಪು ಯಕ್ಷಗಾನ ಅದುಪ್ಪು ನಮ್ಮ ಆಚಾರ ವಿಚಾರದ ಅದನ್ನು ಒಂದಕ್ಕೆ ಮಾತೇಕ್ಲ ಒಂಜಿ ಪೂರಕವಾಯಿನಂಚಿನ ಕೆಲಸ ಸರ್ಕಾರ ಮಲ್ಪೊಡು ಪನ್ಪಿನಂಚಿನ ವಿಚಾರನು ದುಂಬುದಿ ಒಂದು ಎಂಕುಲು ಮಲ್ತೊಂದುಲ್ಲ ಬಕೊಂಜಿ ಸ್ಪಷ್ಟವಾದ ಪನೊಂದುಲ್ಲ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದ ಕುಲು ಏರ್ಲ ಕನ್ನಡ ಭಾಷೆನ ಇದ ಮುಟ್ಟ ವಿರೋಧ ಮಲ್ದಿಜೇರ್ ಕನ್ನಡನು ವಿರೋಧ ಮಲ್ದಿಜೇರ್ ದಾಯಪಂಡ ಇನಿಕ್ ಕರ್ನಾಟಕದ ಸರಿಯಾದ ಕನ್ನಡ ಒರಿದಿನ ಬಂದಾಂಡ ಐಕ್ ದಕ್ಷಿಣ ಉಡುಪಿ ಜಿಲ್ಲೆದ ಕುಲ್ ಪನ್ಪುನ ಯಾಪಗುಲ ಸತ್ಯ ದಾಯಪಂಡ ನಮ್ಮ ದಕ್ಷಿಣ ಉಡುಪಿ ಜಿಲ್ಲೆಡು ಗಂಡುಗಲೆ ಯಕ್ಷಗಾನಡು ಕನ್ನಡನು ಬಳಸದಿನಾತ್ ಇಡೀ ರಾಜ್ಯಡು ವಾ ಒಂಜಿ ಕಾರ್ಯಕ್ರಮ ಕನ್ನಡನು ಬಳಸುಜೇರ್ ಅಂಚಾದ ಒಂದು ಯಾಪಗುಲ ಕನ್ನಡ ವಿರೋಧದ ಕಾರ್ಯ ನಮ್ಮ ಮಾತೃಭಾಷೆ ಎಂಕುಲು ಪುಟ್ಟು ಬಲತಿನ ಅಪ್ಪ ಭಾಷೆಗೆ ಮಾನದಿಗೆ ಕೇಂದ್ರ ಒಂಜಿ ವಿಚಾರ ಯಾನ್ ಈ ಚಾನಲ್ದ ಮುಖೇನ ಈರ್ನ ಮುಖೇನ ಒಂಜಿ ಇನಿ ಮಾತ ತುಳು ಎರಡ ಕೈ ಮುಗಿದು ನಟ್ಟುಣದಾದ ಬಂಡ ಇತ ಇದ ಮುಟ್ಟ ದಾದ ಮಾತ ಆದಿತ್ತಂಡು ಮಾತೆರ್ಲ ಪನ್ನ ಭಗವನ್ ಪೇರು ರಾಜಕೀಯ ಇಚ್ಛಾಶಕ್ತಿ ಕೊರತೆ ಅವು ಒಂದು ಮಾತ ಬನ್ಪೇರು ತುಳುವೇರ್ನಕುಲು ಒಟ್ಟ ಪೂಜೆರ್ ಬಂದು ಎಲ್ಲಂಜಿ ಸೋಮವಾರ ದಾನಿ ಈ ಮಾತ ಪ್ರಶ್ನೆಲೆಗ್ಲ ಉತ್ತರ ತುಳುವೇರ್ನಕುಲು ಬತ್ತದು ಕೊರೋಡು ಮಾತೆರ್ಲ ಒಟ್ಟು ಸೇರಿದು ಮಲ್ಲ ಸಂಖ್ಯೆದ ಜನಕುಲು ಸೇರಿದು ಸರ್ಕಾರ ಗಾವಡು ಜನಪ್ರತಿನಿಧಿಲ ಗಾವಡು ತುಳು ಒಂಜಿ ಮಲ್ಲ ವಿಚಾರ ತುಳು ಭಾಷೆಗೆ ಈತ ಜನ ಒಟ್ಟ ಪೇರು ಪನ್ಪುನವೇನೆ ತುಳು ಎರ್ನಕಲು ತೂಪದ ಕೊರೋಡು ಓಕೆ ನಾವು ಕನ್ನಡ ವಿರೋಧಿಗಳಲ್ಲ ಕನ್ನಡವೇ ನಿತ್ಯ ಆದ್ರೆ ತುಳು ನಮಗೆ ಅಗತ್ಯ ಅನ್ನುವಂಥದ್ದು
ಸುದರ್ಶನ್ ಸುರತ್ಕಲ್ ಅವರು ಹೇಳ್ತಾ ಇರುವಂಥದ್ದು. ಜೊತೆಗೆ ಈ ಒಂದು ಏನು ಹೋರಾಟ ಇದೆ, ಈ ಒಂದು ಪೊರಂಬಾಟ ಏನಿದೆ, ಪ್ರಮುಖವಾದ ಕೇನು ಪಣ್ಣಾಗ ಒಂಜಿ ತುಳು ಅಧಿಕೃತ ರಾಜ್ಯ ಭಾಷೆ ಆವಡು ಪನ್ಪಣಂಚಿನ ವಿಚಾರ, ಜೊತೆಗೆ ಆಯ್ತು ಒಟ್ಟಿಗೆ ತುಳು ಪ್ರಾಧಿಕಾರ ರಚನೆ ಆವಡು ಪನ್ಪಣಂಚಿನ ವಿಚಾರ, ನೆತ್ತ ಒಟ್ಟಿಗೆ ಈ ಒಂಜಿ ಪೊರಂಬಾಟದ ಉಂಡು ಸೋಮವಾರ ನಡಪೆರ ಉಂಡು. ಆ ಒಂಜಿ ವಿಚಾರದಾರ ಪನ್ನಗ ನಮ್ಮ ಇಂಚಿನ ಬುಂಡ ನಮ್ಮ ಓಡೆ ಪೋಪ ನಮ್ಮ ಓಡೆ ಎತ್ತು ನಮ್ಮ ಒಂಜಿ ಭವಿಷ್ಯ ಪನ್ಪಣಂಚಿನ ಪ್ರಶ್ನೆ ಬಿಟ್ಟು ದಯಪನಾಗ ಈ ಜವನೀರ್ ಪುರ ಸೇರ್ಪಾದ ಒಂಜಿ ಪ್ರತಿಭಟನೆ ಮಲ್ಪುಗ ಬಂದು ದುಂಬ ಇದೆ. ಆ ಪ್ರತಿಭಟನೆ ಮಲ್ಪುಗ ಬನ ಓ ಪ್ರತಿಭಟನೆ ನಮ್ಮ ಕುಡ್ಲಾಡು ನಮ್ಮ ಊರುಡು ಪ್ರತಿಭಟನೆ ಮನ್ಪರ ಬಂದು ಮೊಕ್ಕಲು ದುಂಬ ಇದ್ದೀನಿ ಅಂಡ ಪ್ರತಿಭಟನೆ ಎಂಚ ಮೆರವಣಿಗೆ ಮಲ್ಪುಗ ಅವೇತೋ ಮೆರವಣಿಗೆ ನಮ್ಮ ಕುಡ್ಲ ತೂತುಂಡು, ಅವೆಂಚೆಂಚಿನ ಇನ್ನಂಚಿನ ಮೆರವಣಿಗೆ ನಮ್ಮ ಕುಡ್ಲ ತೂತುಂಡು, ಭೀಕರವಾಯಿನಂಚಿನ ಮೆರವಣಿಗೆ ನಮ್ಮ ಕುಡ್ಲ ತೂತುಂಡು, ಅವೇತೋ ಚಳವಳಿನ ಭೀಕರವಾಯಿನಂಚಿನ ಪ್ರೊಟೆಸ್ಟ್ ನಮ್ಮ ಕುಡ್ಲ ತೂತುಂಡು ನಿಕ್ಕುಲ ತೂತಾರೆ. ಆಡ ಈ ಸಲ ಮುಕುಲ್ ಮಲ್ಪುನು ನಮ್ಮ ತುಳು ಭಾಷೆಗೆ ನಮ್ಮ ಅಪ್ಪೆ ಭಾಷೆಗೆ ಮಾತ್ರ ಭಾಷೆಗೆ ಬೋಡಾದ ಮಲ್ಪುನಂಚಿನ ಒಂಜಿ ಪೊರಂಬಾಟ. ಈ ಪೊರಂಬಾಟ ಮಲ್ಪರ ಮೆರವಣಿಗೆ ಪೋರ ಬಲ್ಲಿಗೆ ಸಮಸ್ಯೆ ಆಪುಂಡು. ಅವೇ ಪ್ರೊಟೆಸ್ಟ್ ಮಲ್ಪನಾಗ ಚಳವಳಿ ಮಲ್ಪನಾಗಲ್ಲ ಅಲ್ಪಲ ಒಂಜಿ ಕಂಡೀಷನ್ ಪಾರ್ದೇರೆ ಇದಕ್ಕಿನ ಪ್ಲೇಸು ದುಂಬು ಬೇತೆ ಪ್ಲೇಸ್ ಡಿಸಿ ಆಫೀಸ್ ಬಂದು ಎನ್ನದಿತ್ತ ಡಿಸಿ ಆಫೀಸ್ ದಲ್ಪ ಪರ್ಮಿಷನ್ ಇಜ್ಜಿ ಬಂದಿರ್ ದಯ ಪಂಡ ಇತ್ತ ಕೋವಿಡ್ ಆಯ್ನ ಹಿಡಿದ್ಬೇಕು ಡಿಸಿ ಆಫೀಸ್ ದಲ್ಪ ಬಕ್ಕ ಅಲ್ಪ ರೋಡ್ ಮಾತ ಒಂದಾತಿನ ಅಲ್ಪ ಅವಕಾಶ ಇಜ್ಜಿ ಇತ್ತ ದಾದ ಎತ್ತುಂಡಲ ಅವು ಕ್ಲಾಕ್ ಟವರ್ ದಲ್ಪನೆ ಮಲ್ಪೋಡು ಪನ್ಪುನಂಚಿನ ರೂಲ್ಸ್ ಪಂತೇರ ಐಟ್ ಏತು ಸತ್ಯ ಉಂಡು ಏತು ಒಂದು ಮಂದಿ ಎಂಕಲೆಗ್ಲ ಗೊತ್ತು ಅಕುಲ್ ಪಂಡಿನ ಎಂಕುಲು ಸತ್ಯ ಬಂದು ಏನೋಡ ಸರಿ ಕ್ಲಾಕ್ ಟವರ್ ಎದುರು ಪ್ರತಿಭಟನೆ ಸೋಮವಾರ ಕಾಂಡೆ 10 ಗಂಟೆಗೆ ಒಂದು 7 ಜನ ಸೇರಿನ ನಿರೀಕ್ಷೆ ಉಂಟು ಸುದರ್ಶನ ಎನ್ನ ಮನಸ್ಸುಡು ಒಂಜಿ ಯಾನ್ ಸಂಖ್ಯೆದಾದ ಎನ್ನದ ಪಂದಾಂಡ ಇಂಕ್ ಯಾನ್ ತೂಯಿನ ಮಟ್ಟಗ್ ಮಾತೆರ್ಲ ಸ್ಟೇಜ್ ಉಂತುದು ಪನ್ಪೇರು ತುಳು ಭಾಷೆ ಎಂಕಲೆಗ್ ಅಂಚಾವಡು ಇಂಚಾವಡು ಪನ್ಪೇರು ತುಳು ಭಾಷೆ ಇಂಚಾಪುನು ಅಂಚಾಪುನು ಅನ್ಪೇರು ಐ ಕಾತು ಬೇನೋಡು ಈತು ಬೇನೋಡು ಅಂಡ ಏರ್ಲ ರೋಡುಗು ಜಪ್ಪಡು ಬಂದಪ್ಪಗ ಲೆಕ್ಕ ಕೈಟ್ ಲೆಕ್ಕ ಮಲ್ಪುನಾತು ಮಾತ್ರ ಜನಸಂಖ್ಯೆ ಸೇರುವೇರು ಇಜಿನ ಒಂಜಿ ನಿರ್ದಿಷ್ಟವಾಯಿನಂಚಿನ ಒಂಜಿ ಸಂಘಟನೆದಕ್ಕೂ ಸೇರಿಯರು ಬಂದನು ಒಂಜಿ ಈತು ಜನಸಂಖ್ಯೆ ಪನ್ಪುನವು ಸೇರುವೇರು ಅಂಡ ಎಂಕೊಂಜಿ ಆಸೆ ಉಂಡು ಒಂಜಿ ತುಳುವೇರ್ನ ಬೇನೆನ ಅರ್ಥ ಮೊದಲಿನ ಒಂಜಿ 500 ಜಾಸ್ತಿ ತುಳುವೇರು ಸೇರುವೇರು ಪನ್ಪುನವು ಎಂಕೊಂಜಿ ಆಸೆ ಉಂಡು. ಎಸ್ ಸರ್ ಸ್ವಲ್ಪ ಒಂದು ಸುದರ್ಶನ್ ಸುರತ್ಕಲ್ರು ಅಪ್ಪೆ ಭಾಷೆ ಪೊರಂಬಾಟ ತುಳುಕೂಟ ತುಳುನಾಡು ಮುಕುಲ್ಪುರ ಮಲ್ಪುನಂಚಿನ ಒಂಜಿ ಕಾರ್ಯಕ್ರಮದ ಉಂಡು ಆಯ್ತು ಒಟ್ಟಿಗೆ ದಯಮಲ್ತ್ ಕ್ಷಮಿಸೋಣ ಮಾತಾಡಲ್ಲ ನಮ್ಮ ತುಳುನಾಡದ ಮಾತಾ ವೀಕ್ಷಕರು ನಮ್ಮ ಕಾರ್ಯಕ್ರಮ ತೂವೊಂದುಲ್ಲರು ಸ್ವಾಭಿಮಾನದ ತುಳುವೇರು ತೂವೊಂದುಲ್ಲರ ಕಾರ್ಯಕ್ರಮ ಮಸ್ತ್ ಕಾಲ್ ಬರೋದು ನಾಡ ಸಮಯದ ಒಂಜಿ ಕೊರತೆ ಉಂಡು ಐಕಬೋಡದ ಕಾರ್ಯಕ್ರಮ ನಮ್ಮ ಮುಗಿಪವನಂಚಿನ ಸಮಯ ಬಾಯ್ದನ ಆಯ್ತೊಟ್ಟಿಗೆ ಸೋಷಿಯಲ್ ಮೀಡಿಯಾ ಮಸ್ತಿನ ಕಮೆಂಟ್ಸ್ ಮಾಡ್ತಾರೆ ಕಾಲ್ ದಾಯ್ತಾ ಗುಜಿ ಕಾಲ್ ಬಿಸಿ ದೀತಾರ ಅಂತ ಬಿಸಿ ದೀತ್ಜ ಬಟ್ ಸ್ಟಿಲ್ ಸಮಯ ಪನ್ಪನಂಚಿನ ಚೌಕಟ್ಟು ಉಂಡು ಪ್ರತಿಯೊಂದು ಕಾರ್ಯಕ್ರಮಗಳ ನಿಕ್ಲೆಗ್ ಹೆಂಗ್ ಗೊತ್ತುಂಡು ನಿಕ್ಲೆಗ್ ನಮ್ಮ ಭಾಷೆದ ಮಿತ್ ಅಪಾರವಾನಂಚಿನ ಒಂಜಿ ಮೋಕೆ ಉಂಡು ಅಪ್ಪೆ ಭಾಷೆ ಪನ್ಪನಂಚಿನ ಒಂಜಿ ಆ ಮೋಕೆಡುಲ್ಲರ ಆ ಮೋಕೆನಿ ಎಂಚ ತೂಪೋಡು ಪನ್ನಾಗ ಕಾರಿ ವಾಹಿನಿಗೂ ಕಾಲ್ ಮಲ್ತದ್ದು ಪಾತಿರ್ ನಡೆದ ಜಾಸ್ತಿ ಎಲ್ಲಂಜಿ ಸೋಮವಾರ 10 ಗಂಟೆಗೆ ಕುಡ್ಲದ ಕ್ಲಾಕ್ ಟವರ್ ದಾದುಂಡು ಅಲ್ಪ ಸೇರೋಡು ನಿಕುಲ್ ಮಾತ ಈ ಜವನ್ಯರ್ನ ಒಂಜಿ ಹೋರಾಟದಾದುಂಡು ಈ ಒಂಜಿ ಪೊರಂಬಾಟದಾದುಂಡು ನೆಕ್ ಪ್ರಾಮಾಣಿಕವಾಯಿನಂಚಿನ ಈ ಪೊರಂಬಾಟಗೆ ನಿಕುಲ್ ಮಾತೆರ್ಲ ಒಟ್ಟು ಸೇರಿದು ನಮ್ಮ ತುಳು ಭಾಷೆ ಮಾತೃಭಾಷೆ ಅಪ್ಪೆ ಭಾಷೆಗೆ ಒಂಜಿ ರಾಜಕೀಯ ಸ್ಥಾನಮಾನದೊಟ್ಟಿಗೆ ನಮ್ಮ ರಾಜ್ಯ ಭಾಷೆದ ಅಧಿಕೃತ ಸ್ಥಾನಮಾನ ತಿಕ್ಕೋಡು ಬಂದು ನಮ್ಮ ಕುಲ ಪೊರಂಬಾಟಗೆ ನಿಲಾತ ನಿಕುಲ ಶಕ್ತಿ ಕೊರಡು ಬಂದು ಎಂಕಲ್ಲ ನಮ್ಮ ಕುಲವಾದ ಮಾತಾ ವೀಕ್ಷಕರೆಲ್ಲ ಎಂಕಲು ಕೈ ಮುಗಿದಕ್ಕೆ ಏನೊಂದಿಲ್ಲ ಅಂಚಿನ ನಿತ ಕಾರ್ಯಕ್ರಮ ಎಂಕಲೊಟ್ಟಿಗೆ ಉಪ್ಪುನಂಚಿನ ರಡ್ ಜವನ್ಯರ್ ತುಳು ಭಾಷೆ ಪನ್ನಾಗ ಈ ಭಾಷೆ ಒರಿಯೋಡು ಪನ್ಪನಂಚಿನ ವಿಚಾರ ಪ್ರತಿ ಸಲ ಒಂಜಿ ಪೊರಂಬಾಟ ಮಲ್ತೊಂದು ಉಪ್ಪುನಂಚಿನ ರಡ್ಡ ಜವನ್ಯರು ಸುದರ್ಶನ್ ಸುರತ್ಕಲ್ ಅಂಚಿನ ಅಕ್ಷಯ್ ಪೇಜ್ ಅವರ ರಡ್ಜನಕ್ಲ ಸೊಲ್ಮೇಲು ರಡ್ಡ ಜನ ಒಂದು ಈ ಪೊರ್ತದ ವಿಶೇಷ ಅಂಚನೆ ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆಗೆ ತೂವೊಂದು ಪ್ಲೇ ನಮ್ಮ ಕುಡ್ಲ ಧನ್ಯವಾದ.